ಅಂಚನೆ ದೀಪರ್ಲಾದ ಕಾರ್ಯಕ್ರಮ ಉದ್ದೀಪನ ಮಲ್ಪರುಳ್ಳೇರು ಕರಿನ ತಿಂಗಳು ಈ ಗ್ರಾಮದ ನ ಭೂತೋ ನ ಭವಿಷ್ಯತ್ ಪನ್ಪೆನಂಚಿನ ಈ ಧರ್ಮ ದೈವಲೆನ ಒಂಜಿ ಅರಸು ಪೈಂದೋಷ್ಣ ಪುಸಭೂತ ಬಂಟ ದೇವಲನ ಆ ಕಾರ್ಯದ ಪೊರ್ಲು ಮಲ್ಪಯನಂಚಿನ ರೂವಾರೆ ನಂಚಿನ ಶ್ರೀಯುತ ಅಶೋಕ್ ರೈಕಲು ದೀಪ ಪ್ರಜ್ವಲನ ಮಲ್ಪೆರುಳ್ಳೇರು. ಅಂಚನೆ ಬೀನೇರಾದ ನಮ್ಮೊಟ್ಟಿಗೆ ಶ್ರೀಯುತ ಸುರೇಶ್ ಚೌಟ ಕಕ್ಕೆಮಜಲು, ಶ್ರೀಯುತ ರವೀಂದ್ರ ಬಂಗೇರ, ಶ್ರೀಯುತ ಗಂಗಾಧರ್ ಶಾಂತಿ, GR ಶೆಟ್ರ್ ಬೆಳ್ಮೆ ಬೆಲತ್ತಡಿ, ಗೌರವಾನ್ವಿತ ಅಶೋಕ್ ರೈಕಲು, ಅಂಚನೆ ಭಾಸ್ಕರ್ ಗುಡ್ಡೆಮಾರ್, ರಾಮಕೃಷ್ಣ ಪಟ್ಟೂರಿ, ಶ್ರೀಯುತ ವಿಶ್ವನಾಥ ನಾಯ್ಕರು, ಶ್ರೀಯುತ ವೆಂಕಪ್ಪ ಗೌಡರು, ಅಂಚನೆ ಧಾರ್ಮಿಕ ಉಪನ್ಯಾಸಕರು ಪಂಚಿನ ಸಹೋದರ ಅರುಣ್ ಉಳ್ಳಾಲ್ ಮಕ್ಕಳು ಮಾತ ಇತ್ತೇನೆ ನಮ್ಮೊಟ್ಟಿಗೆ ಸೇರೊಂದೇರು. ಸಮಿತಿದ ದೇವಸ್ಥಾನ ಅಂಚನೆ ಭಜನಾ ಮಂಡಲದ ಪದಾಧಿಕಾರಿಗಳು ಪೂರ ನಮ್ಮ ಬಿನ್ನೇರಿನ ಮೋಕೆಡು ಚಾವಡಿಗೆ ಲೆತೊಂಬರೋಡು ಪಣದ ಭಿನ್ನಯಮಂತಂದುಲ್ಲ. ಇನ್ನಿತ ಈ ಒಂಜಿ ಸಭಾ ಕಾರ್ಯಕ್ರಮದ ಗುರುಕಾರ್ಮಣಿ ಶ್ರೀಯುತ ಸೀತಾರಾಮ್ ಶೆಟ್ಟರ್ ನೆತ್ತಿಲ ಬಾಳಿಕೆ, ಅಂಚನೆ ದೀಪ ಪ್ರಜ್ವಲನ ಮಲ್ಪರಪ್ಪನಂಚ ಶ್ರೀಯುತ ಅಶೋಕ್ ರೈಕಲು, ಅಂಚನೆ ಧಾರ್ಮಿಕ ಉಪನ್ಯಾಸಕರಪ್ಪನ ಶ್ರೀಯುತ ಅರುಣ್ ಉಳ್ಳಾಲು, ಅಂಚನೆ ಬಿನ್ನೆರಾದ ಪಾಲ್ಪಡೆಪನಂಚಿನ ಶ್ರೀಯುತ ರವೀಂದ್ರ ಬಂಗೇರು, ಗಂಗಾಧರ್ ಶಾಂತಿಲು, GR ಶೆಟ್ರೇನು, ಭಾಸ್ಕರ್ ಗುಡ್ಡೆಮಾರ್, ವಿಶ್ವನಾಥ ನಾಯ್ಕ್, ಶ್ರೀಯುತ ವೆಂಕಪ್ಪ ಗೌಡ, ಸುರೇಶ್ ಚೌಟೇರು ಮಕ್ಕಳಿನ ಮಾತೇರೆಲ್ಲ ಮೋಕೆಡು ಈ ಒಂದು ಮಿತ್ತ ಚಾವಡಿಗೆ ಎದ್ಕೊಂಡು ಪಚ್ಚೆ ಪಜಿರದ ಭೂಮಿ ಅಪ್ಪೆನ ಈ ಒಂಜಿ ದಡಸು ಪನ್ಪೆನ ಈ ಪುಣ್ಯ ನೆಲಟ್ ಕಿರಣ 35-40 ವರ್ಷಡು ಆದಿಶಕ್ತಿ ಅಪ್ಪೆನ ಈ ಒಂಜಿ ಸಾನ್ನಿಧ್ಯದ ಜೀರ್ಣೋದ್ಧಾರ ಪನ್ಪನ ಅಂಗಲ ಪುಂದಿ ಒಂದು ಅಂಚನೆ ಬೊಳ್ಳಿ ಪರ್ಬದ ಈ ಭಜನಾ ಮಂಡಲದ ಒಂಜಿ ನೆಂಪುಗು ಬೋಡಾದು ಕಿರಣ 24 ದಿನಟು ಈ ಕ್ಷೇತ್ರಡು ಸಂಧ್ಯಾ ಭಜನೆ ನಡತದಿತ್ತಂಡು. ಅಂಚನೆ ಇನಿ ರವಿ ಪಂಡ ಸೂರ್ಯೋದಯ ಹಿಡ್ದು ಸೂರ್ಯ ಕಂತು ನಡೆ ಮುಟ್ಟ ಅರ್ಧ ಏಕ ಅದು ಭಜನೆಗೆ ಮುಗಿತಲ್ಲದ ಚುಕ್ಕೆಲದೀತೀರು 25 ವರ್ಷದ ಆ ಬೊಳ್ಳಿ ಪರ್ಬದ ನೆಂಪುಲ ಅಂಚನೆ ಈ ಕ್ಷೇತ್ರದ ಜೀರ್ಣೋದ್ಧಾರ ಪನ್ಪನ ಮಾಮಲ್ಲ ಅಂಗಲಾಪದೊಟ್ಟಿಗೆ ಈ ಒಂಜಿ ಕಾರ್ಯಕ್ರಮ ಅಂಚನೆ ದುರ್ಗಾ ನಮಸ್ಕಾರ ಪೂಜೆ ಅದು ದೇವರನ ಮಹಾಪೂಜೆ ಅದು ಮಾತ ಭಗವದ್ಭಕ್ತಿರಲ್ಲ ತನ್ಕುಲ್ನ ಬಂಜಿನ ತಂಪು ಮಲ್ತೊಂದು ಬೈದರು ಅನಂತ ಕೆಬಿನ ತಂಪು ಮಲ್ಪರೆ ಬೋಡಾದಿ ಒಂಜಿ ಸಭಾ ಕಾರ್ಯಕ್ರಮ ಅಟ್ಟಣೆ ಮಲ್ತದ ತಡ ಮಲ್ಪಂದೆ ನೇರವಾದ ಕಾರ್ಯಕ್ರಮದಂಚಿ ನಿಖಲ್ನ ಅನೂಕಿಯನೊಂದು ಪೋಂದುಲ್ಲ ಭಗವಂತನ ಒಂಜಿ ಆಶೀರ್ವಾದ ಇಜ್ಜಿಂದಾಂಡ ಒವೇ ಒಂಜಿ ಕೆಲಸ ಅವು ನಿರ್ವಿಘ್ನವಾದ ನಡಪರ ಸಾಧ್ಯನೇ ಜಂಚಾದು ದೇವರೆಲ್ಲ ಕಾಂಡ ಇನಿ ಭಜನೆ ಶುರುವಾನಗ ಪನಿ ಪಾರಾದೇರು ಅಪಗಲ ಪೋಡಿಗೆ ಆದಿತ್ತುಂಡು ಇತ್ತೆಲ್ಲ ಒಂಜಿ 5 ನಿಮಿಷಕ್ಕೆ ದುಂಬು 4 ಪನಿ ಪಾರಾದು ಆಶೀರ್ವಾದ ಮಲ್ತದೇರು ನಮ್ಮ ಇನ್ನೊಂದು ಕಾರ್ಯಕ್ರಮನು ಜೋಕಲ್ನ ಪ್ರಾರ್ಥನದ ಮುಖಾಂತರ ಶುರು ಮಲ್ಪರಲ್ಲ. ಲತಾಶ್ರೀ ಅನನ್ಯ ಬೊಕ್ಕ ಹಿತಾಕ್ಷಿ ದೇವರನ್ನ ಸುಗಿಪಿದೊಟ್ಟಿಗೆ ಈ ಒಂಜಿ ಧರ್ಮ ಚಾವಡಿದ ಕಾರ್ಯಕ್ರಮಗೂ ಚಾಲನೆ ಕೊರಡು ಬಂದು ಭಿನ್ನಯ ಮಲ್ತಂದಲ್ಲ. ವಿಜಯ ವಿನಾಯಕನೇ ಗಜಮುಖನೇ ಕರುಣಾ ಸಾಗರನೇ, ವಿಜಯ ವಿನಾಯಕನೇ ಗಜಮುಖನೇ ಕರುಣಾ ಸಾಗರನೇ, ಹರಿಹರ ಬ್ರಹ್ಮರು ಅನವರತ ಭಜಿಸುವ, ಹರಿಹರ ಬ್ರಹ್ಮರು ಅನವರತ ಭಜಿಸುವ ಮೂಜಗದೊಡೆಯ ಗಣೇಶನೇ, ವಿಜಯ ವಿನಾಯಕನೇ ಗಜಮುಖನೇ ಕರುಣಾ ಸಾಗರನೇ, ನೀನೆ ಮೊದಲು ನಿನ್ನಿಂದ ತಾನೇ ಆರಂಭ ಜಗದಲ್ಲೆಲ್ಲ, ಮೊದಲ ಪೂಜೆ ನಿನಗಾದ ಮೇಲೆ ಇನ್ನುಳಿದ ಪೂಜೆಯಲ್ಲ, ನೀನೆ ಮೊದಲು ನಿನ್ನಿಂದ ತಾನೇ ಆರಂಭ ಜಗದಲ್ಲೆಲ್ಲ, ಮೊದಲ ಪೂಜೆ ನಿನಗಾದ ಮೇಲೆ ಇನ್ನುಳಿದ ಪೂಜೆಯಲ್ಲ, ನೀನು ಹರಸಿದರೆ ಯಾವ ಕಾರ್ಯದಲ್ಲೂ ವಿಘ್ನವೆಂಬುದಿಲ್ಲ, ವಿಜಯ ವಿನಾಯಕನೇ ಗಜಮುಖನೇ ಕರುಣಾ ಸಾಗರನೇ, ಸುಲಭ ಪೂಜೆಗೆ ಕರುಣೆಯಿಂದ ನೀ ಬೇಗ ಒಲಿದು ಬರುವೆ, ಹುಲ್ಲುಗರಿಕೆಯ ಹೂವಿನಂತೆ ಸ್ವೀಕರಿಸಿ ವರವ ಕೊಡುವೆ, ಸುಲಭ ಪೂಜೆಗೆ ಕರುಣೆಯಿಂದ ನೀ ಬೇಗ ಒಲಿದು ಬರುವೆ, ಹುಲ್ಲುಗರಿಕೆಯ ಹೂವಿನಂತೆ ಸ್ವೀಕರಿಸಿ ವರವ ಕೊಡುವೆ, ಪ್ರೇಮದಿಂದ ನೆನೆದವರ ಮನದಿ ಸ್ಥಿರವಾಗಿ ಎಂದು ಇರುವೆ,
ವಿಜಯ ವಿನಾಯಕನೇ ಗಜಮುಖನೇ ಕರುಣಾ ಸಾಗರನೇ ವಿಜಯ ವಿನಾಯಕನೇ ಗಜಮುಖನೇ ಕರುಣಾ ಸಾಗರನೇ. ಎಡ್ಡೆಪ್ಪು ಬೈಕ್ಸಿನಿಂಚಿನ ಲತಾಶ್ರೀ ಅನನ್ಯ ಹಿತಾಕ್ಷಿ ಮಕ್ಕಳಿಗೆ ಸೊಲ್ಮೆ ಸಂದೆ ತಮ್ಮಂತಂದು ದಯಮಂತದ ನಮ್ಮ ಭಜನಾ ಮಂಡಲದ ಗುರುಕಾರ್ಯ ಜಯಪ್ರಕಾಶ್ ಮಿತ ಚಾವಡಿ ಬತ್ತು ಕುಲ್ಲೋಡು ಬಣದ ಭಿನ್ನಯಮಂತಂದುಲ ಬಂದುಲೆ ಕಾರ್ಯಕ್ರಮದ ದುಂಬತ್ತ ನಮ್ಮ ಬತ್ತಿನ ಮಾತ ಬತ್ ಬಿನ್ನೇರನು ಇಷ್ಟೇರನು ಬಂಧು ಮಿತ್ರನ ಮಾತ ಪ್ರೀತಿಡು ಅರ್ತಿ ಪಿತ್ತಿಡು ಮೋಕೆಡು ಇದ್ಕೊಂಡ್ರಲ್ಲಿ ಶ್ಯೂತ ಸುರೇಶ್ ಆಚಾರ್ಯ ಬೆಳ್ಮ ದೇಳಕಟ್ಟೆ ಬಿನ್ನರ ಅಂತ ಶ್ಯೂತ ವೆಂಕಪ್ಪ ಗೌಡ ಬತ್ತು ಸೇರೊಂದಿರು ಅಂಚನೆ ವಂತೆ ಪುರ್ತುಡು ನಮ್ಮ ಕರ್ನಾಟಕ ಗಣ ಸರ್ಕಾರದ ಸನ್ಮಾನ್ಯ ಸಭಾಧ್ಯಕ್ಷರೇನ ಶ್ಯೂತ UT ಖಾದರ್ಲ ಬತ್ತದ ಸೇರೋನವಿರು ಮಾಂತೆರೆಗಳ ಸೊಲ್ಮೇಲು ಶ್ರೀ ಆದಿಶಕ್ತಿ ದೇವಸ್ಥಾನ ಶ್ರೀ ಕ್ಷೇತ್ರ ದಡಸ್ ನೇತ ಕೊಡಿಯಡಿಟ್ಟು ಆದಿಶಕ್ತಿ ಭಜನಾ ಮಂಡಳಿದ ಬೊಳ್ಳಿ ಪರ್ಬ ಈ ಬೊಳ್ಳಿ ಪರ್ಬಡು ಅಟ್ಟನೆ ಮಂತಿನಂಚಿನ 24 ದಿನದ ಸಂಧ್ಯಾ ಭಜನೆ ಪಂಡ ಬಯ್ಯದ ಭಜನೆ ಪುರ್ತುದ ಈ ಪೊರ್ಲು ಪುಳಿಕೆಡು ಇನಿತಾನೆ ನಮ್ಮ ಅಕೇರಿದ ಒಂದು ಉಚ್ಚಯದ ಪುರ್ತುಡುಲ್ಲ ಆ ಪೊರ್ತುಡು ದೇವೇರು ಬೊಕ್ಕ ದೈವ ಒಂದು ನಮ್ಮ ಸತ್ಯಲು ಒಂದು ಬಂಡ ಹಿರಿಯಾಕ್ಲ ಮಂತಿನ ಪಾತೆರವು ಆ ಸತ್ಯದ ನಿಮಿತ್ತ ಸಾರ್ವಜನಿಕ ದುರ್ಗಾ ನಮಸ್ಕಾರ ಪೂಜೆ ನಡೆದು ಬರ್ತದೆ ಇಂದು ಗಂಗಾಧರ ಶಾಂತಿಲು ಮೀರಿನ ಪ್ರಧಾನ ಆಚಾರ್ಯ ನಡೆದು ಬರ್ತದೆ ಬತ್ತಿಂಚಿನಕ್ಲೆಗೆ ಅವೆಲೆಕ್ಕನೆ ಊರಿಗೂ ಅಂದು ಎಡ್ಡೆಪ್ಪನು ಮಾನಾದಿಗೆದ ಮಣಿಪುಡು ಅರ್ಚಕೆರು ಪನ್ನೊಂದು ಇನಿತಾನಿ ಒಂಜಿ ಪುರ್ಲು ಬರ್ತದ ಈ ಲೇಸದ ಪುಲಿಕೆಡ್ ನಮ್ಮ ಒಂಜಿ ಪಾತೆರ ಪನ್ಪ ಯಕ್ಷಗಾನದ ಸಾಮಾನ್ಯ ತುದುಪ ನಿಖಿಲ್ ಮಾತ ಅಕೇರಿಗೆ ದೈವಮಾತ್ಮೆ ಪಡು ಕ್ಷೇತ್ರ ಕಟಿ ಕ್ಷೇತ್ರ ಮಾತ್ಮೆ ಪಡು ಅಥವಾ ಲಲಿತೋಪಾಖ್ಯಾನ ಪ್ರಸಂಗವು ಪಡೈಟ್ ಆದಿಶಕ್ತಿ ಪಂಡಂದಾಂಡ ಆಲು ಮೂರ್ತ ಪುರ್ತದ ದೇವಿಯರಿಂದ ಪನ್ಪೇರು ಅಕೇರಿಗೆ ಆಲ್ ಪನ್ಪುಣ್ಯಾತೆ ಯುಗಗಳಲ್ಲೂ ಕೂಡ ನಿಮಗೆ ದರ್ಶನವನ್ನು ನಾನು ನೀಡುತ್ತೇನೆ ಅಂತೆ ಯುಗಗಳಲ್ಲೂ ನಾನು ನಿಮಗೆ ದರ್ಶನ ನೀಡುತ್ತೇರೆ ಪಂತಿನಿ ಪಂಡ ಆಲು ಇಂದ ದೇವತೆಯಲ್ಲಿ ಪಂತಿನ ಹತ್ತಾಲು ಆಲು ಅಕೇರಿ ಪನ್ಪಿನಿ ರಾಕ್ಷಸ ವಂಶ ಪಂಡದವು ವಿಭಿನ್ನ ಪ್ರಕಾರ ಒಂದು ಶಕ್ತಿಯನ್ನು ವಿರೋಧ ಮನ್ಪುರ ಆ ಶಕ್ತಿಲೇನು ಯಾನು ಒಂದು ನಿಕ್ಲ ಈ ಓ ರಾಕ್ಷಸ ಅಂದುಂಡ ಆ ಮನೋಭಾವನ ಮೀರ್ದು ನಿಕ್ಲೆ ಯುಗಗಳಲ್ಲೂ ನಾನು ದರ್ಶನವನ್ನು ನೀಡುತ್ತೇನೆ ಅಂತೇಳಿ ಅಂಚ ಪಂಡದು ಇನಿತಾನಿ ಯುಗ ದರ್ಶನ ಪಂಡದ ಈ ಓ ರಾಕ್ಷಸ ಪ್ರವೃತ್ತಿ ಉಂಡು ಆ ಪ್ರವೃತ್ತಿನ ನಾಶ ಮಂತದು ನಿಕ್ಲೆಗೆ ಪಂಡ ಸದ್ಭಕ್ತ ಬಂಧುಲೆಗೆ ಯಾನ ದರ್ಶನ ಕೊರ್ಪೆ ಅಂತ ಪಂಡಿನ ಅಭಯದಾಶ ಪಂಡದ ದೇವಿಯರು ಪಂಡ ಮಹಾಶಕ್ತಿ ಪಂಪನೆಗೆ ಒಂಜಿ ಉದಾಹರಣೆ ಮಾತ್ರ ಅಂಚ ಮನುಷ್ಯನ ಓ ವಿಭಿನ್ನ ಪ್ರವೃತ್ತಿನ ಪೂರಕವಾದ ಸಾತ್ವಿಕ ಮನೋಭಾವ ಕೊರ್ಪಲು ಪಂಪಿನಕ್ಕೆ ನಮ್ಮ ದೇವಸ್ಥಾನ ಪಂಡ ಆದಿಶಕ್ತಿ ದೇವಸ್ಥಾನ ಶ್ರೀ ಕ್ಷೇತ್ರ ಸಾಕ್ಷಿದಾಯ ಪಂಡ ನೇನು ಸುಮಾರು ಒಂಜಿ ಕರಿನ 37 ವರ್ಷದ ಪಿರಾಕಡು ದುಂಬು ಮಂಜಕ್ಕೆ ಪಂಪಿನರೆಗೆ ದೇವೇರು ಒಂಜಿ ಅರೆಗೆ ಅನ್ನ ಮನಸ್ಸು ಉಳಿದು ಬತ್ತಿಲೆಕ್ಕ ಅದು ಅರೆಗೊಂಜಿ ಆಶೀರ್ವಾದ ಕೊರ್ಪದೆ ಪಂಡ ಈ ಒಂಜಿ ಪುಣ್ಯದ ಮಣ್ಣು ನಮ್ಮ ಪನ್ಪದ ತುಳುನಾಡು ನಮ್ಮ ನಾಡು ಪುರ್ಲ ಪೊಲಿಕೆದ ಬೂರುಗೆ ಅಂತ ಅಂಚ ಈ ಪುರ್ಲ ಪೊಲಿಕೆದ ಬೂಡುಡು ಮಂಜಕ್ಕೆ ಪನ್ಪಿನರೆಗೆ ದೇವರೊಂಜಿ ಅನುಗ್ರಹ ಹಾಪುಂಡು ಯಾನು ಮೂಲ ಸಾನ್ನಿಧ್ಯ ನೆಲೆಯಪ್ಪೆ ಈಯನ್ನ ಪಾತ್ರಿಯಾದ ಈ ಮುನ್ನೆ ಸೇವೆ ಕರ್ತೊಂದು ಸ್ವಲ್ಪ ಭಕ್ತರಿಗೆ ಸಾಮಾನ್ಯ ಪಕ್ಕ ಬರೋದು ಮನ್ಪುರ ಶಕ್ತಿ ಹೆಂಗೆ ಅಂದ್ರೆ ಅಂಚ ಮಂಜಕ್ಕೆ ಪನ್ಪಿನರೆಗೆ ಒಂಜಿ ಪಾತ್ರಿಯಾದ ಆರು ಎಲ್ಲಿಯ ಮಟ್ಟದ ಒಂಜಿ ಸಾನ್ನಿಧ್ಯನ ಮಂತದ್ದು ಆ ನೆಟ್ಟು ಸಾನ್ನಿಧ್ಯಡ್ ಆ ದೇವೇರು ಸಣ್ಣ ರೂಪನ ತೋಚ್ಪ ಒಂದು ಉಪ್ಪೇರು ಆ ಪೊರ್ತುಡು 5 ಒಕ್ಕ ಅರ್ನ ಮೆಗ್ಗಿ ಗೋಪಾಲ ಪೂಜಾರ್ಲು ಅಕ್ಕನ ಕೈಂಕರ್ಯನು ದುಂಬತ್ತ ಕೊನೊಂದು ಎಲ್ಲಿಯ ಮಟ್ಟಡಿತ್ತಿನಂಜಿನ ಒಂಜಿ ದೇವರನ ಸಾನ್ನಿಧ್ಯನು ಒಂಚು ತಿತ್ತ ಅವಿಜಾಗಡ್ ತಿತ್ತ ನೇಟು ಮಲ್ಲ ಪ್ರಕಾರಡ್ ದೇವರಿಗೆ ಒಂಜಿ ಗರ್ಭಗುಡಿ ಮನ್ಪೇರು ಐದಕ್ಕ ಪರಿವಾರ ದೇವತೆಲಾದ ಗಣಪತಿ ದೇವರಿನ ಮಾತ ಸುಗಿಮಂತು ನಾಗದೇವರ ಮಾತ ಸುಗಿಮಂತೊಂದು ಸ್ತುತಿ ಮಂತೊಂದು ಒಂಜಾತು ಅಂದು ಭಕ್ತಿನ ಸೇರ್ಸಾನ ಪೊರ್ತುಗು ಈ ದೇವಸ್ಥಾನ ಮಿತ್ತೋರ್ಮದ ಮನೆಗೆ ಪೋಂದು ಉಪ್ಪುಂಡು ಅಂಚಿನ ಪೊರ್ತುಡು ಇನಿ ಗೋಪಾಲ ಪೂಜಾರ್ಲು ಪಾತ್ರಿಯಾದ ಕರಿದು ಪೋರ್ತಿತ್ತನಲ್ಲ ಅರ್ನ ಅರುವದೆ ಬೇಬೀಂದ್ರ ಪೂಜಾರ್ಲು ಇವೊಂಜಿ ಸೇವಾ ಕೈಂಕರ್ಯನ ದುಂಬತ ಕೊರ್ಪುನಲ್ಪ ಬಾರಿ ಮಲ್ಲ ಬೇಲೆ ನಡ್ತೊಂದುಂಡು ಗೋಪಾಲ ಪೂಜಾರ್ಲ ಒಂಜಿ ಆಶೆ ಇತ್ತಂದ ಪಂಡದಂಡ ಈ ದೈವಲ್ಯ ಅಕ್ಕನ ಕಾಲೋಡು ಎಲ್ಲಿಯ ಅಂಜಿ ಎಲ್ಲಿಯ ವ್ಯವಸ್ಥೆ ಇತ್ತಿನೇನು ಯಾನು ಒಂಚೂರು ಮಲ್ಲ ಮಂತಾರೆ ಆಂಡ ನಿರ್ದಲ ದೇವಸ್ಥಾನದ ಪ್ರಾಕಾರಾಗ ಬರೋಡು ಪಂಡದು ಅನ್ನದ ಗೋಪಾಲ ಪೂಜೆಯಲ್ಲಿ ಮನಸ್ಸಿಡ ಆಶೆ ಮಸ್ತ್ ಇತ್ತನರಡ ನೀಕು ಪೂರಕವಾದ ರಾಮನ ಶೆಟ್ಟು ಮಸ್ತ್ ಬೆಂತಿನಾರು ಎಂಡ ಎನ್ನ ಗೊತ್ತಿತ್ತು ಮಂಟ ರಾಮನ ಶೆಟ್ಟು ಭಾರಿ ಬೆಂತಿನಾರು ಅಂಚ ಈ ಪೊರ್ತುಡು ಬೇಬಿಂದ ಪೂಜೆ ಮನಸ್ಸುಂಡು ಎಂಡ ನೀನು ಅದು ದೇವಸ್ಥಾನ ಐತೆ నేను ದೈವಲ್ಯದ ಮಲ್ಲ ಮನೆಗೆ ಕೊನೋಡು ಪಂಡದು ನೀಕು ನಮ್ಮ ಪೂರ ಸಕಾಯ ಬೋಡು ನಮ್ಮ ಎಲ್ಲಿಯ ಮಟ್ಟಡೊಂಜಿ ಊದ ಪ್ರದೇಶ ಅಡಿತಂದಾಂಡ್ಲ ನೀಕು ಸಕಾಯ ಕೊರ್ಪುಂಡದಾಂಡ ಮಾತ ದೇವ್ರು ನಾವು
ನವದಾಲ ಪದ ಋಣಾನುಬಂಧ ರೂಪೇಣ ಪಶುಪತ್ನಿ ಸುತಾಲಯ ಪನ್ಲೆಕ್ಕಂದು ಪೂರ ಋಣಾನುಬಂಧ ಇತ್ತು ಆ ಒಂದು ಪೋಪುಂಡು ಅಂಚ ಮಲ್ಲ ಮಟ್ಟದ ದೇವಸ್ಥಾನ ಆಪುಂಡು ಮನ್ಪ ನಿರೀಕ್ಷೆ ನಮ್ಮಲ ಇನ್ನಿತಾನೆ ಅನೇಕ ಗಂಗಾಧರ ಶಾಂತಿಲು ಒಂದು ಪ್ರಧಾನ ಅರ್ಚಕಾರದ ಪೂಜೆ ಮನ್ಪನೊಟ್ಟಿಗೆ ನೇತ ದೇವಸ್ಥಾನ ಸುರೂತ ಪೊರ್ತುಡ್ಲ ನೇನು ಈ ದೇವಸ್ಥಾನದ ಉಚ್ಚಯನ ವಾರ್ಷಿಕ ಪರ್ವವನ್ನು ನೇತ ನಡಪಾದ ಕುರುಪು ಮಲ್ಲ ಬೇಲೆ ಮಂತಿನಾರು ಪ್ರಧಾನ ಆಚಾರ್ಯ ಒತ್ತಡ ವಿಠಲ ಶಾಂತಿಲು ಮಸ್ತ್ ಬೆನ್ನಿ ಬೆಂತಿನಾರು ಅರೆಲ್ಲ ಈ ಪೂರ್ತಿ ಇನ್ನೊಂದು ನೀತಾನೆದ ಈ ಪುರ್ತದ 24ನೇ ವರ್ಷದ ಒಂಜಿ ಸಂಧ್ಯಾ ಭಜನೆ ಬಯ್ಯ ಪುರ್ತದ ಭಜನಾ ಸಂಕೀರ್ತನ ಇಂಥ ನಡೆದು ಬರ್ತದೆ ಇಂಥ ಕೇರಿದ ಉಚ್ಚಯದಂಚುಲ್ಲ ದುರ್ಗಾ ನಮಸ್ಕಾರ ಪೂಜೆಯನ್ನು ಮಂತೊಂದು ಇನ್ನಿತಾಂದ ಸಭಾಲೇಸದ ಗುರ್ಖಾರಾದ ನಮ್ಮೊಟ್ಟಿಗೆಲ್ಲರು ಸೀತಾರಾಮ ಶೆಟ್ಟು ನೆತ್ತಿಲ ಬಾಲಿಕೆ ಮಾನಾದೇದ ಗುರ್ಖಾರು ಶ್ರೀ ಆದಿಶಕ್ತಿ ದೇವಸ್ಥಾನ ದಡಸ ಸೇಗೊಳ್ಳಿ ಅವೆಲೆಕ್ಕನೆ ಮೇರೆ ನಮ್ಮನೆ ಪುಗಾರ್ತೆದ ದೇವಸ್ಥಾನ ಅಯ್ಯಪ್ಪ ಸ್ವಾಮಿ ದೇವಸ್ಥಾನದ ಹೇಳಗಟ್ಟಿನೇತ ಆಡಳಿತ ಟ್ರಸ್ಟ್ ಒಂಜಿ ಪ್ರಧಾನವಾದ ಬೆಂತಿ ಬೇಲೆ ಮಂತಿನಾರು ಅವೆಲೆಕ್ಕನೆ ಮಲ್ಲ ಕೈಂಕರ್ಯದಾರು ಸಮಾಜ ಸೇವೆದಾರು ಒಂಜಿ ಅರ್ಥಂಡು ಸೀತಾರಾಮೇ ಪಂಡ ಮರ್ಯಾದಾ ಪುರುಷೋತ್ತಮನ ಪುದಾರಂದು ಅಂಚ ಆ ಮಾನಾದಿಗೆದೊಟ್ಟಿಗೆ ಆ ಅರ್ಹತೆಯನ್ನು ಆ ಸಾಧ್ಯತೆಯನ್ನು ಮಂತಿನಾರು ಸೀತಾರಾಮ ಶೆಟ್ಟಿ ನೆತ್ತಿಯ ಬಾಲಿಕೆ ನಮ್ಮೊಟ್ಟಿನಿ ಸಭಾಲೇಸಿದ ಗುರ್ಖಾರಾದುಲ್ಲೇರು ಅರೇನು ಕ್ಷೇತ್ರದ ಪರವಾದ್ಲ ಆದಿಶಕ್ತಿ ದೇವಸ್ಥಾನ ಸೇವಾ ಸಮಿತಿ ಮುಕ್ಲ ಪರವಾದ್ಲ ನಮ್ಮ ಮಹಾಂತೆಲ್ಲ ಪರವಾದ ಅರೆ ನೆದ್ಕೊಂಡಲ್ಲೆ ಮೇರೆಗಿನ ನಮ್ಮ ಗೋಪಾಲ್ ಪೂಜಾರ್ ಮಿತ್ತ ಚಾವಡಿಗೆ ಬತ್ತದು ಶಾಲ್ ಪಾಡ್ದು ನೆಂಪದ ಕಾಣಿಕೆ ಕೊರ್ದು ಬಚ್ಚಿರ ಬಜ್ಜೆ ಕೊದ್ದು ಅರಿನ ಅರ್ತಿ ಪ್ರೀತಿ ಎದ್ಕೊಂಡು ನಮ್ಮ ತುಳುವೇರಿನ ಸಂಸ್ಕೃತಿ ಬಚ್ಚಿರೆ ಪಂಡಂದಾಂಡ ಭವಿಷ್ಯದ ಭವಿತ್ಯ ತೋಜವನಿಗೆ ಒಂಜಿ ಕಣ್ಣದ ಬಜ್ಜಿ ಏಕ ದೃಷ್ಟಿಯಿಂದ ತೋಜ್ಪವನಿಗೆ ಆ ನಿಮಿತ್ತವಾದ ಒಂಜಿ ಪುರ್ಲುಡು ಅರೇನು ಎದ್ಕೊಂಡೇರು ಸಮಿತಿ ದಾಖಲೆ ಅರೆಗೆ ಸೊಲ್ಮೇಲೆ ಸಂದಾಯ್ತ ಮಂತೊಂದು ಇನ್ನಿತಾನೆ ತುಡರು ಅರಲ್ಪಾಯರೆ ದಯಪಂಡದಾಂಡ ಕತ್ತಲಿಂದ ಬೆಳಕೆ ದೀಪದಿಂದ ದೀಪವನ್ನು ಬೆಳಗಿಸುವ ಪನ್ಪಿನ ಹಿರಿಯಕ್ಕಲು ಪಂದಿನ ಪಾತೆರ ಆ ನಿಟ್ಟಿಡು ಇನ್ನಿತಾನೆ ನಮ್ಮ ಅಶೋಕ್ ರೈಕಲು ನಿನ್ನೆಯ ನಾಳೆಗಳು ನಮ್ಮದಲ್ಲ ಹಿಂದೆ ನಮ್ಮೆಲ್ಲ ಸಾಧನೆಗಳ ರಂಗಸ್ಥಳ ಅಂತ ಶಿವರಾಮಕಾರ ಅಂತೀರು ಬಂತೀರು ನೀನು ದಾಯ ಪಂಡೆ ಪಂಡದಂಡ ಮುರಣಿದಾನೆ ನಂಗೆ ಮಾತ ಗೊತ್ತಿತ್ಲೇಕನೆ ಅರಸು ಪೈಂದುಷ್ಣಾಯ ದೈವಸ್ಥಾನದ ಬಾರಿ ಪುರ್ಲದ ಒಂದು ಉಚ್ಚೆರಡು ಬ್ರಹ್ಮಕಲಶೋತ್ಸವ ಸುಮಾರು 400 ವರ್ಷದ ಪಿರಾಕಡದ ಬೊಕ್ಕ ಈ ಒಂಜಿ ಸಾಧನೆ ಆತರ ಮಂಡದು ನಂಗೆ ಮಾತ ಗೊತ್ತಿದ್ದ ವಿಚಾರ ಅವನು ಆ ಮಂತದು ಆ ಒಂಜಿ ವ್ಯವಸ್ಥೆಯನ್ನು ಬಾರಿ ಪುರ್ಲು ಮಂತದು ದಯಪಂಡ ಆತ ಜನಮಂದಿನ ಸೇರ್ಸಾವಡು ಈ ವ್ಯವಸ್ಥೆ ಮನ್ಪಡುದಂಡ ಆ ಭಂಡಾರದ ಇಲ್ಲದ ಮುಕ್ತೇಸರ್ ಅನ್ನವಾನ ಇಂಥ ಅಶೋಕ್ ರೈಕ್ಲು ನಮ್ಮೊಟ್ಟಿಗೆಲ್ಲರು ಅರೆಲ್ಲ ದೀಪ ಪ್ರಜ್ವಲನೆ ಪಂಡ ತುಡರು ಅರಲ್ಪವನ ಈ ಪುರ್ತುಡು ಅರೇನು ಕ್ಷೇತ್ರದ ಪರವಾದ್ಲ ಸೇವಾ ಸಮಿತಿ ಪರವಾದ ಎದ್ಕೊಂಡಲ್ಲೆ ಶ್ರೀತ ಅಶೋಕ್ ರೈಕ್ಲಿಗೆ ವಿಶ್ವಾಸ್ ಮಿತ ಚಾವಡಿಗೆ ಬರ್ತದೆ ಅರಿನ ಮೋಕೆಡು ಅರ್ತಿ ಪ್ರೀತಿ ಎದ್ಕೊಂಡು ಸೊಲ್ಮೇಲು ಅವೆಲೆಕನೆ ಇನಿ ತಾನಿದ ಸಭಾಲೇಸಿಡು ಧರ್ಮ ಚಾವಡಿದ ಸಭಾಲೇಸಿಡು ಧರ್ಮದ ಬಗ್ಗೆ ಪಾತೆರ ಕತೆ ನಡಪಾದು ಕೊರೊಂದುಲ್ಲೇರು ಡಾಕ್ಟರ್ ಅರುಣ್ ಉಳ್ಳಾಲ್ ಮೇರು ವಿಭಾಗ ಮುಖ್ಯಸ್ಥರು ರಾಷ್ಟ್ರೋತ್ಪನ್ನ ವಿದ್ಯಾಕೇಂದ್ರ ಕುಡ್ಲ ನಂಗೆ ಮಾತ ಗೊತ್ತಿದ್ಲಾಗನೆ ಸಂಘ ಪರಿವಾರದ ಒಂಜಿ ನಿಟ್ಟಿಡು ಒಂಜಿ ರಾಷ್ಟ್ರೋತ್ಪನ್ನ ವಿದ್ಯಾಕೇಂದ್ರ ನಂಗೆ ಭಾರತೀಯ ಸಂಸ್ಕೃತಿ ಬೊಕ್ಕ ಹಿಂದೂ ಧಾರ್ಮಿಕ ವಿಚಾರಣ ಪನ್ಪುನಂಚಿನ ಒಂಜಿ ಮಲ್ಲ ವಿದ್ಯಾಕೇಂದ್ರಂದು ಐತ ವಿಭಾಗ ಮುಖ್ಯಸ್ಥರು ಡಾಕ್ಟರ್ ಅರುಣ್ ಉಳ್ಳಾಲ್ ಉಲ್ಲೇರು ಮೇರೇನು ಪಾತೆರ ಕತೆ ಕಾತ್ರ ಎದ್ಕೊಂದುಲ್ಲೆ ಶ್ರೀತರಿಗೆ ಕೃಷ್ಣ ನರೇಕಳ ಮಿತ ಚಾವಡಿಗೆ ಬರ್ತದೆ ಅರ್ತಿ ಪ್ರೀತಿ ಮೋಕೆಡು ಅರಿನ ಎದ್ಕೊಂಡು ಅವೆಲೆಕನೆ ಮಲ್ಲ ಬಿನ್ನೆಸಾಲ್ಡ್ ಕರ್ನಾಟಕ ಗಣರಾಜ್ಯ ಸರ್ಕಾರದ ವಿಧಾನಸಭೆತ ಗುರ್ಖಾರರು UT ಖಾದರ್ ಸರ್ ನಮ್ಮೊಟ್ಟಿಗೆ ಪಾಲ್ದೊಯ್ತು ಪಂತೀರು ಅರೆಲ್ಲ ಎದ್ಕೊಂಡೊಟ್ಟಿಗೆ ಅವೆಲೆಕನೆ ಸಂಸದರ ಎಂಜಿನ ಕ್ಯಾಪ್ಟನ್ ಬ್ರಜೇಶ್ ಚೌಟೇರು ನಮ್ಮೊಟ್ಟಿಗೆ ಉರ್ಪೆ ಪಂತೀರು ಒಂತೆ ಪುರ್ತುಗಾಂಡು ಬರುವೇರು ಪಂಡ ವಿಶ್ವಾಸ ನಮ್ಮ ಅವೆಲೆಕನೆ ಭಾರತೀಯ ಜನತಾ ಪಕ್ಷದ ಸತೀಶ್ ಕುಂಪಳ ಜಿಲ್ಲಾಧ್ಯಕ್ಷರು ಸಂತೋಷ್ ಕುಮಾರ್ ರೈಗ್ ಬೋಳಿಯಾರ್ KT ಸುವರ್ಣೇರು ರವೀಂದ್ರ ಶೆಟ್ಟಿ ಉಳಿದಟ್ಟು ಅವೆಲೆಕನೆ ಮುಕ್ಕಲು ಮಾತ ಒಂಜಿ ಪೊರ್ತುಡು ನಮ್ಮೊಟ್ಟಿಗೆ ಪಾಲ್ದಿದ್ದ ಪಂದ ನಂಕೊಂಜಿ ಆಶೆಯನ್ನು ಕೊಡ್ತೇರು ಅಂಚ ಅಕ್ಲ ಆಶಯದ ಮದಿಪು ನಂಗೆ ಇಜ್ಜಿಂದ ಅಂಡ್ಲ ಅಕ್ಲು ಸೇರ್ತೇರು ಪನ್ನ ವಿಶ್ವಾಸ ನಮ್ಮ ಅಕ್ಲೆಲ್ಲ ಈ ಪೊರ್ತುಡು ಎದ್ಕೊಂಡೊಟ್ಟಿಗೆ ಮಲ್ಲ ಬಿನ್ನೆಸಾಲ್ಡ್ ಗೋ ವನಿತಾಶ್ರಮ ಟ್ರಸ್ಟ್ದ ಪಜೀರ್ ನೇತ ರವಿ ರೈಕುಲು ಪಜೀರ್ ಮೇರೆ ನಮ್ಮೊಟ್ಟಿಗೆ ಪಾಲ್ದೆತ್ತೊಂದು ರವಿ ರೈಕುಲ್ಲ ನಮ್ಮೊಟ್ಟಿಗೆ ಇದು ಪೂರ್ತಿ ಇಟ್ಟಿದ್ದಿಲ್ಲ ಅಂಡ ಒಂತೆ ಪೂರ್ತಿ ನಮ್ಮ ಸೇರುವನೆ ಪಂತೀರು ಅರೆಗಿಲ್ಲ ಎದ್ಕೊಂಡೊಟ್ಟಿಗೆ ಅವೆಲ್ಲಕನ ಚಂದ ಸಡ್ಡೆ ಅಂತ ಏರು ನಮ್ಮೊಟ್ಟಿಗೆ ಸೇರುವನೆ ಪಂತೀರು ಶ್ರೀ ಪ್ರಕಾಶ್ ಉಳ್ಳೇರ ಕಕ್ಕೆ ಮಜಲ್ ನಂಗೆ ಮಾತಾ ಗೊತ್ತಿತ್ತಲೇಕನೆ ನಮ್ಮ ಊರ್ದಾರು ಬಿನ್ನೆ ಪನ್ಪು ಲೆಕ್ಕೆಜ್ಜಿ ಬಿನ್ನೆ ಪಂಡಂದಾಂಡ ಪರ ಊರ್ದೇನ ಬಿನ್ನೆ ಎಂದು ಪನ್ಪುನಿ ಮೇರು ನಮ್ಮರೆ ನಮ್ಮೊಟ್ಟಿಗೆ ಪಾತ್ರ ಕತೆ ನಡಪವನಾರು ಮೇರೆ ಇತ್ತೆ
ಬಂಟರ ಸಂಘ ಉಳ್ಳಾಲ ವಲಯದ ಗುರ್ಕಾರ್ ಮಾತ್ರತ್ ಒಂಜಿ ಭಾರತೀಯ ಜನತಾ ಪಕ್ಷ ಪನ್ಪಿನಂಚಿನ ರಾಷ್ಟ್ರೀಯ ಪಕ್ಷದ ಒಂಜಿ ಪ್ರಧಾನ ವ್ಯವಸ್ಥೆಡ್ಲ ಬೆನ್ನಿ ಬೆನ್ನೊಂದುಲ್ಲೇರು ಸನ್ಮಾನ್ಯ ಸುರೇಶ್ ಚೌಟ್ರು ಸಮಾಜ ಸೇವಕರು ಮಾತ್ರ ಧಾರ್ಮಿಕ ಉಚ್ಚೇಡ್ ಪಾಲ್ದೇತು ನಾಂಜಿ ಮಲ್ಲ ಬಿರ್ಸಾದಿಗೆದ ನರಮಾನಿ ಸನ್ಮಾನ್ಯ ಸುರೇಶ್ ಚೌಟ್ರೇನು ಈ ಪೊರ್ತುಡು ಸೇವಾ ಸಮಿತಿ ಕ್ಷೇತ್ರದ ಪರವಾದ ಬೊಕ್ಕ ನಮ್ಮ ಮಾತಿನ ಪರವಾದ ಎತ್ಕೊಂಡುಲ್ಲೆ ಸುರೇಶ್ ಚೌಟರಿಗೆ ವಿಜಯ್ ಕುಮಾರ್ ಬತ್ತದ ಅರ್ತಿ ಪ್ರೀತಿಡಾರಿನ ಶಾಲ್ ಪಾಡ್ದು ಬಚ್ಚರ ಬಜ್ಜೆ ಕೊರದು ಸ್ವಾಗತ ಮಲ್ಪಡೋದು ಕೇನೊಂದಿಲ್ಲ. ಅವೆಲೆಕನೆ ಮಲ್ಲ ಬಿನ್ನೇಸಾಲ್ಡ್ ಶ್ರೀ GR ಶೆಟ್ರ್ ಬೆಳ್ಮ ಪೆಳತಡಿ ಮೇರೆ ಸೇವಾಶ್ರಮ ಟ್ರಸ್ಟ್ ನೇತಾ ವ್ಯವಸ್ಥಾಪಕರು ಒಂಜಿ ಪನ್ಪನಮ ಹುಲ್ಲಾಗು ಬೆಟ್ಟದಡಿಯಲ್ಲಿ ಮನೆಗೆ ಮಲ್ಲಿಕೆಯಾಗು ಕಲ್ಲಾಗು ಕಷ್ಟಗಳ ಮಳೆ ಸುರಿ ಎಲ್ಲರಲ್ಲಿ ಒಂದಾಗು ಮಂಕುತಿಮ್ಮ ದಯ ಪಂಡೆ ಪಂಡನಾಂಡ ಮೇರೆ ಒಂಜಿ ಸೇವಾ ಟ್ರಸ್ಟ್ದ ಆಶ್ರಮಡ್ ಮಾತೆರೆಲ್ಲ ಸೇರ್ಪಾದು ಒಂಜಿ ಇಟ್ಲ ನಮ್ಮ ಹಿರಿಯಾಕಲು ಅಂದರೆ ಪ್ರಾಯ ದಂಗಿನ ಹಿರಿಯ ಜೀವಗಳಿಗೆ ಒಂಜಿ ಪುರ್ಲುದ ಸಕಾಯ ಅಂತ ಪಂಡ ಎತೋ ಇಲ್ಲಲು ಪ್ರಾಯದ ದಂಗಿನ ಒಂಜಿ ಆಶ್ರಯ ತಿಕ್ಕುನ ಕಡಿಮೆ ಅಂಚ ಆಶ್ರಯಗೆ ಪೂರಕವಾದ ಇನ್ನಿತಾನಿ ಬೆನ್ನಿ ಬೆನ್ನೊಂದು ಮಲ್ಲ ಒಂಜಿ ಸೇವಾಶ್ರಮಗೆ ಆಶ್ರಯ ಆದುಲ್ಲೇರು ಶ್ರೀ GR ಶೆಟ್ರ್ ಬೆಳ್ಮ ಬೆಳತಡಿ ಮೇರೇನು ಸೇವಾ ಸಮಿತಿ ಬೊಕ್ಕ ನಮ್ಮ ಕ್ಷೇತ್ರದ ಪರವದು ನಮ್ಮ ಮಾಂತ್ಯನ ಪರವದು ಎದ್ಕೊಂಡುಲ್ಲೆ. ಗೌರವಾನ್ವಿತ GR ಶೆಟ್ರಿಗೆ ನಾರಾಯಣರ ಬತ್ತದ ನೆಂಪುದ ಕಾಣಿಕೆ ಕೊರ್ದು ಶಾಲದ ಬೆಪ್ಪು ಕೊರ್ದು ಬಚ್ಚರ ಬಜ್ಜೆ ಕೊರ್ದು ಅರ್ತಿ ಪ್ರೀತಿಡ ಎದ್ಕೊನೋಡು. ಅವೆಲೆಕನೆ ಬಿನ್ನೇರಂದತ್ತು ನಮ್ಮೊಟ್ಟಿಗೆ ಬೆನ್ನಿ ಬೆಂತದು ಈ ದೇವಸ್ಥಾನದ ಕಜ್ಜೋಡು ಪೂರ್ತಿಯಾದ ನಿಚ್ಚಲ ಪಾಲ್ದೆತ ಪಂಡದಾಂಡ ರಾಮಣ್ಣ ಶೆಟ್ರು ಬೆಳ್ಮ ಗುಡ್ಡೆಮಾರು ಹಿರಿಯಾರು ನಮ್ಮ ಎನ್ನನೇ ಪ್ರಾಯ ಪಂಡದಾಂಡ್ಲ ಎಂಕೊಂಜಿ 50 ವರ್ಷ ಆಂಡದಾಂಡ್ಲ ಈ 50 ವರ್ಷ ಹೊಡೆದಿಂಚಲ ಯಾನರೆಂದು ತೂಯ್ತಿತ್ತು ರಾಮಣ್ಣ ಶೆಟ್ಟಿ ಅಂತ ತೂಯಿನಾಯಿ ರಾಮಣ್ಣ ಶೆಟ್ರು ನಂಗೆ ಗೊತ್ತಿದ್ದ ಲೆಕ್ಕ ನಂಗೆ ಮಾತ ನಮ್ಮ ತುತ್ತೈದ ಕುಂಡು ಅಂಗಿ ಕುಂಡುದು ಒಂದು ಪಂಚಿನ ಒಂಜಿ ಟೈಲರ್ ಅದು ಬೆನ್ನಿ ಬೆಂತಿನಾರು ಅಂಡ ಟೈಲರ್ ಆದು ಬೆನ್ನಿ ಬೆಂದಂಡ್ಲ ಅವು ಪಂಡ ಸಾಮಾಜಿಕ ವ್ಯವಸ್ಥೆಡ್ ಒಂಜಿ ಪೊರ್ಲು ಪೊಳ್ಳಿಕೆ ದಯ ಪಂಡದಾಂಡ ಎತೋ ಜನಕ ಭಾಗ್ಯದ ಅಂಡ ಕುಂಟುನು ಸೀದಾ ಪಾಟುಂಡ್ರೆ ಆಪುಜಿ ಅವನು ಪೊಲ್ಲೋಡು ಅಂಡ ಐಕು ಟೈಲರ್ ಬೋಡು ಅಂಡ ದೇವರ ಐಕೆ ದೇವರು ಪಂಡ ಅರೇನು ಒದಗಾಯನಿ ಪಂಡ ಕಾಲಿ ಯಾನ್ ಈತೆ ಕುಲ್ನತ್ತಿ ಏನಲ್ಲ ಒಂಜಿ ಪೊರ್ಲು ಪೊದಿಗಡಿ ಕುಲ್ಲಾವಡು ಪನ್ಪಿನ ನಿಟ್ಟೆಡು ರಾಮಣ್ಣ ಶೆಟ್ರು ಇನ್ನಿದೆ ದೇವಸ್ಥಾನ ಮಲ್ಲ ಬೆನ್ನಿ ಬೆನ್ಪಿನಾರು ಇನ್ನಿತಾನಿ ಶ್ರೀ ಆದಿಶ್ಯ ದೇವಸ್ಥಾನದ ಅಡಸ್ಸ ಗುರುಕಾರದ ಬೆನ್ನಿ ಬೆನ್ನೊಂದುಲ್ಲೇರು ಮೇರೇನು ಕ್ಷೇತ್ರದ ಪರವಾದ್ಲ ಸೇವಾ ಸಮಿತಿ ಅವೆಲ್ಲ ನಮ್ಮ ಮಾಂತ್ಯಲ ಪರ ಎತ್ಕೊಂಡುಲ್ಲೆ. ಬೇರೆಗೆ ಪ್ರಸಾದ್ ಮಿತ ಚಾವಡಿಗೆ ಬರ್ತದೆ ಅರೇನು ಅರ್ತಿ ಪ್ರೀತಿಡು ಎದ್ಕೊನೋಡು. ಅವೆಲೆಕನೆ ಬೇಬೀಂದ್ರ ಪೂಜಾರ್ಲು ಕ್ಷೇತ್ರದ ಆಡದ ಮುಕ್ತೇಸರ್ ಮಾಂತ್ರತೆ ದೇವರನ್ನ ಕೈಂಕರ್ಯ ಮಂತೊಂದು ಒಂಜಿ ಪಾತ್ರೆ ಪಂಡದಾಂಡ ಎನಡ್ದೆ ಇಲ್ಲಿ ಅಂಚ ಉಪ್ಪು ಪುಟ್ನ ಮೆಗ್ಗೆ ಲೆಕ್ಕ ಕ್ಷೇತ್ರಡು ಮಲ್ಲ ಪ್ರಧಾನ ಅರ್ಚಕೆ ಮಾತ್ರತ್ ಬತ್ತಿಂಚಿನಂಚಿನ ಸದ್ಭಕ್ತ ಬಂಧುಲೆಗ್ ಸಾಮಾನ್ಯ ದೇವಸ್ಥಾನ ಬಂದಾಗ ನಮ್ಮ ದೇವರಡು ಒಂಜಿ ದಾದಾಂಡ್ಲ ಒಂಜಿ ಮನ್ನನೆ ಕೇಂದ್ರ ಬರ್ಪುಣರು ಆ ಮನ್ನನೆ ದೇವರಿಗೆ ಮುಂದೆ ಮಧ್ಯಾರ್ಥಿ ಬೋರ್ಡ್ ಒಂದು ಹತ್ತು ಬಂದ್ಬಿಟ್ಟು ನಮ್ಮ ದೇವರಿಗೆ ನೇರವಾದಕ್ಕೇನು ಅಡ ಶಾಸ್ತ್ರೀಯವಾಗಿ ಕೆಲವು ಪದ್ಧತಿ ಉಂಟು ಶಾಸ್ತ್ರೀಯವಾದ ಆಗಮಶಾಸ್ತ್ರವಾದ ಮಂತಿನಂಚಿನ ದೇವಸ್ಥಾನ ದೇವರಿಗೆ ಪೂರಕ ಅವದಿಂಚನೆ ಪ್ರಾರ್ಥನೆ ಮನ್ಪೋಡು ಒಂದು ಅಂಚ ಆ ಪ್ರಾರ್ಥನೆ ನಿಟ್ಟು ಮಂತೊಂದು ನಂಗೆ ಮಾಂತಿರೆಗ್ಲ ಎಡ್ಡೆಪ್ಪುನು ಬಯಸುನಂಚಿನ ಶ್ರೀ ಬೇಬೀಂದ್ರ ಪೂಜಾರ್ಲು ಮೇರೆಲ್ಲ ಕ್ಷೇತ್ರದ ಪರವಾದ್ಲ ಸೇವಾ ಸಮಿತಿ ಪರವಾದ ನಮ್ಮ ಮಾಂತಿಲ ಪರ ಎತ್ಕೊಂಡುಲ್ಲೆ. ಮೇರೆಗೆ ನಮ್ಮ ಹಿರಿಯರಾಯನ ಮುದರಣ್ಣೆ ಮಿತ ಚಾವಡಿಗೆ ಪೋದರಣ ಅರ್ತಿ ಪ್ರೀತಿಡು ಎದ್ಕೊನೋಡು. ಅವೆಲ್ಲ ಪ್ರಸಾದ್ ರೈಕಲು ಸಂತೋಷ್ ಶೆಟ್ರು ಪುಲ್ಲು ರಮನಾಥ ಶೆಟ್ರು ಮುಕುಲ್ ಮಾತ ನಮ್ಮೊಟ್ಟಿಗೆ ಪಾಲ್ದೆತ್ತು ನೋಡಿತಾನು ಅಂತೆ ಪುರ್ತುಗು ಸೇರೋ ನೀರನ್ನು ಕಂಡು ಒಂದೇನು ಮಲ್ಲ ಬಿನ್ನೇಸಾಲ್ಡ್ ಕೆ ಭಾಸ್ಕರ್ ಗುಡ್ಡೆಮಾರ್ ಗುರ್ಕಾರ್ ಕೊರಗಜ್ಜ ಗುಲಿಗಜ್ಜ ಸೇವಾ ಸಮಿತಿ ಅಸೇಗೋಳಿ ನಂಗೆ ಮಾತ ಗೊತ್ತಿರ್ಲಾಗನೆ ಎಲ್ಲ ಕ್ಷೇತ್ರ ಬದಿದ್ಕೊಂದುಲ್ಲೆ. ರಾಮಕೃಷ್ಣ ಪಟ್ಟೋರಿ ಉಲ್ಲಿರ ರಾಮಕೃಷ್ಣ ಪಟ್ಟೋರಿ ಮೇರ್ಲ ಅನಿವಾರ್ಯ ಬರೊಂದಿಜ್ಜೇರು ಅರೆಲ್ಲ ಇದ್ಕೊಂಡೊಟ್ಟಿಗೆ ವಿಶ್ವನಾಥ್ ನಾಯ್ಕ ಅಸೇಗೋಳಿ ಮಲ್ಲ ಬಿನ್ನೇಸಾಲ್ಡ್ ಮಾನಾದೆ ಗುರ್ಕಾರ್ ಶ್ರೀ ಆದಿಶಕ್ತಿ ದೇವಸ್ಥಾನ ದಡಸ ವಿಶ್ವನಾಥ್ ನಾಯ್ಕ ಅಸೈ ನಿಕ್ಲೆ ಮಾತ ಗೊತ್ತು ದಯಪಂಡ ಕ್ಷೇತ್ರ ಬತ್ತಿನಕ್ಲಿಗೆ ಅರ್ನ ಮಸ್ತ್ ಪರಿಚಯ ಉಂಟು ವೇ ಪುರ್ತುಡು ನಿಚ್ಚಲ ವಾಂಜಿ ಸೇವಾ ಕಾರ್ಯಕ್ರಮ ಅಲ್ಪ ಏಪಲು ಉಪ್ಪೇರು ಸನ್ಮಾನ್ಯ ವಿಶ್ವನಾಥ್ ನಾಯಕ್ ಅಸೈ ಮೇರೆಲ್ಲ ಕ್ಷೇತ್ರ ಪರವಾದ ದೇವಸ್ಥಾನ ಪರವಾದ ನಮ್ಮ ಮಾಂತ್ಯಲ ಪರ ಎತ್ಕೊಂಡಲ್ಲ. ಶ್ರೀತ ಜಗದೀಶ್ ಮಿತ ಚಾವಡಿಗೆ ಬರ್ತದೆ ವಿಶ್ವನಾಥ್ ನಾಯ್ಕರಿಗೆ ಬೆಪ್ಪು ಶಾಲದ ಪಾಡ್ದು ಅಂಚನೆ ಬಚ್ಚಿರ ಬಜ್ಜೆ ಕೊರ್ದು ನೆಂಪದ ಕಾಣಿಕೆ ಕೊರ್ದು ಸ್ವಾಗತ ಮಲ್ಪಡು. ಉಂಡು ಪುದರುಂಡು
చంద్రాస కులాలు లేదా ಮಲ್ಲ ಬಿನ್ನೆರಾದು ಚಂದ್ರಾಸ ಕುಲ್ಲಾಲ್ ನಮ್ಮೊಟ್ಟಿಗೆ ಪಾಲ್ಗೊಡಿದ್ದಾರೆ ಕುಲಾಲ್ ಅಂಡ ಅನಿವಾರ್ಯ ಕಾರಣ ಅರೆ ಬರಿಯರಾದಿ ಅದೆಲ್ಲ ಕ್ಷೇತ್ರಪರ ಎತ್ಕೊಂಡುಲ್ಲೆ ಅವೇ ಮಲ್ಲ ಬಿನ್ನೆಸಾಲ್ಡ್ ಬ್ರಹ್ಮಶ್ರೀ ಬಿಲ್ಲವ ಸೇವಾ ಸಂಘ ಪೆಲತಡಿ ನೇತ ಗುರ್ಕಾರ್ ಸುರೇಂದ್ರ ಪೂಜಾರ್ಲು ಜವ್ವನೆ ಬಿನ್ಪುನಂಚಿನ ಮಲ್ಲ ಮೋನೆದ ಪುರ್ಲು ತೆರಿಕೆದ ಮೋನೆ ಮೇರ್ನ ಅರೆ ಸುರೇಂದ್ರ ಪೂಜಾರ್ಲು ಅವರೆಲ್ಲ ಕ್ಷೇತ್ರದ ಪರವಾದ ಸೇವಾ ಸಮಿತಿ ಇವಾಗ ನಮ್ಮ ಮಾಂತಿನ ಪರವಾದ ಎತ್ಕೊಂಡುಲ್ಲೆ ಮೇರೆಗೆ ನಮ್ಮ ದಯಾನಂದನೆ ಮಿತ ಚಾವಡಿ ಬತ್ತರಣ ಅರ್ತಿ ಪ್ರೀತಿಡು ಎದ್ಕೊನೋಡು ಅವೆಲ್ಲಕನೆ ಗೋಪಾಲ ಪೂಜಾರ್ಲು ಕಾರಂಗಿಲ ಉದ್ಯಮಿರು ಆರು ಒಂತೆಪುರತ ಸೇರುವನ್ನು ಬಂತೇರು ಅರೆಗ್ಲ ಎದ್ಕೊಂದುಲ್ಲೆ ಅವೆಲೆಕನೆ ನಾರಾಯಣ ಗುರು ಸೇವಾ ಸಂಘ ಗ್ರಾಮ ಚಾವಡಿ ಗುರುಕಾರ್ ರವೀಂದ್ರ ಬಂಗೇರರು ಬಹುಶಃ ಮಿರ್ನಾ ಪುದರ್ಲ ನಂಗೆ ಮಾತ ಗೊತ್ತಿತ್ತಾನೆ ದಯಪಂಡ మీరు ಕಾಂಟ್ರಾಕ್ಟರ್ ಅಂದು ಉದ್ಯಮಿಲ ಅಂದು ಅವೆಲೆಕನೆ ಒಂಜಿ ಧಾರ್ಮಿಕ ಸೇವಾ ಸಮಿತಿ ಬೆನ್ನಿ ಬೇರ್ಪನೊಟ್ಟಿಗೆ ಒಂಜಾತ ಸಕಾಯ ಕೇಂದ್ರಂಡ ಅವೇನು ನೇರವಾದ ಪನ್ಪುನಾರ ಪಂಡ ನಿಕ್ಲೆ ಸರ್ಕಾರ ವ್ಯವಸ್ಥೆ ಹೋಗೋಣ ತಿಕ್ಕೊಂಡು ಇಂಚೆ ಇಂಚೆ ಪೋನ್ಲೆ ಅಂಡ್ ಇಂಕ ಅನುಭವ ಉಂಡು ಇಂಕ್ಲೆ ವಿಶ್ವಕರ್ಮ ಸಂಘಟ ಒಂದು ಪಾತ್ರನಾಗ ಅರಡಿಕೆ ಅನ್ನಾಗ ಇಂಚೆ ಇಂಚೆ ಪೋನ್ಲೆ ಎಂದು ಸಾಧಿ ಮಾರ್ಗ ಅಂಚ ಈ ತಾದಿನು ತೋಚ್ಪವನಾರು ಎಡ್ಡೆ ಮನಸ್ಸು ದಯಪಂಡ ಕೆಲವು ಜನಕ್ಕೆ ಅಂಚೆ ಮನಸ್ಸು ಪೂಜಿ ನೇ ಸಾಧಿಸಿ ತೋಚ್ಪಾಗ ನಂಚಿನ ವಿಶಾಲ ಮನೋಭಾವದ ಮನಸ್ಸು ರವೀಂದ್ರ ಬಂಗೇರ್ ನಮ್ಮೊಟ್ಟಿಗೆ ಅರೆಲ್ಲ ಕ್ಷೇತ್ರ ಪರವಾದ ಸೇವಾ ಸಮಿತಿಯ ಪರವಾದ ಇವಾಗ ನಮ್ಮ ಮಾಂತ್ರಿ ಪರ ಎತ್ಕೊಂಡಲ್ಲ ಮೇರೆಗೆ ಚಂದ್ರಹಾಸ್ ಮಿತ ಚಾವಡಿಗೆ ಬತ್ತದು ಬಚ್ಚಿರ ಬಜ್ಜೆ ಕೊರದು ನೆಂಪದ ಕಾಣಿಕೋದು ಶಾಲ್ದ ಬೆಪ್ಪುಡು ಅರಣ ಮೋಕೆಡೆ ಎದ್ಕೊನೋಡು ಮಲ್ಲ ಬಿನ್ನೇರ ಸಾಲ್ಡ್ ಪ್ರವೀಣ್ ಕುಮಾರ್ ಅಸೇಗೋಳಿ ಉದ್ಯಮಿಲು ಮೇರೆ ನಮ್ಮೊಟ್ಟಿಗೆ ಪಾಲ್ದೆ ತೊಂದಲೇರು ಮೇರೆಲ್ಲ ಕ್ಷೇತ್ರದ ಪರವಾದ ಸೇವಾ ಸಮಿತಿ ಪರವಾದ ನಮ್ಮ ಮಾಂತಿರ ಪರವಾದ ಎತ್ಕೊಂಡಲ್ಲ ಶ್ರೀತ ಪ್ರವೀಣ್ ಮೇರೆಗೆ ಕಿರಣ್ ನರೇಕಳ ಮಿತ್ತ ಚಾವಡಿಗೆ ಬತ್ತದು ಅರಣ ಮೋಕೆಡೆ ಎದ್ಕೊನೋಡು ಅವೆಲೆಕನೆ ಮಲ್ಲ ಬಿನ್ನೆಸಾಲ್ಡ್ ನಮ್ಮೊಟ್ಟಿಗೆ ಹಿರಿಯರು ವೆಂಕಪ್ಪ ಗೌಡ್ರುಲ್ಲೇರು ಮೇರೆಲ್ಲ ಕಿಟಲ್ ಮೆಮೋರಿಯಲ್ ಸ್ಕೂಲು ಗೋರಿಗುಡ್ಡೆ ನೇತೊಂಜಿ ಶಿಕ್ಷಕರಾದ ಬೆನೊಂದುಲ್ಲೇರು ಅರೆಲ್ಲ ಕ್ಷೇತ್ರ ಪರವಾದ ಸೇವಾ ಸಮಿತಿ ಪರವಾದ ನಮ್ಮ ಮಾತೆ ಪರವಾದ ಎತ್ಕೊಂಡುಲ್ಲೆ ಮೇರೆಗೆ ವರುಣ್ ಮಿತ್ತ ಚಾವಡಿಗೆ ಬತ್ತದು ಸ್ವಾಗತ ಮಲ್ಪಡು ಜಯಪ್ರಕಾಶ್ ಅವೇಲೆಕನೆ ಈ ಪುರ್ತುಡ ಪುರ್ಲು ಪುರ್ತದ ಪುಲಿಕೇಡು ಉಪಸ್ಥಿತಿಡುಲ್ಲೇರು ಜಯಪ್ರಕಾಶ್ ಹಸಿಗೋಳಿ ಮೇರೆ ಭಜನಾ ಮಂಡಳಿದ ಗುರುಕಾರ್ ಮೇರೆಲ್ಲ ಕ್ಷೇತ್ರ ಪರವಾದ ಸೇವಾ ಸಮಿತಿ ಪರವಾದ ನಮ್ಮ ಮಾತಿನ ಪರವಾದ ಎತ್ಕೊಂಡಲ್ಲ ಆವಡ ಅಂಚ ಯತ್ರು ನಾರ್ಯಸ್ಥ ರೂಪೇಣ ರಮಂತೆ ತತ್ರ ದೇವತಾ ಅಂದು ಯೋಗಲು ನಮ್ಮ ಶಾಸ್ತ್ರಗಳು ಪಂತಿನ ಪಾತ್ರ ದಯಪಂಡ ಓಲು ಪುಂಜೋಲು ಅಂದು ಜಾಸ್ತಿಯಾದ ಗೌರವಂತೆ ತೊನ್ವೇರ ಅಲ್ಪ ದೇವೇರು ಸಾನ್ನಿಧ್ಯ ಹಾಕೊಂಡು ಪಂಡ ದಂಚ ಇನಿ ಒಂಜಾತ್ ನಮ್ಮ ಪಲ್ದಿಯಲ್ಲು ಮೆಗ್ದಿಯಲ್ಲು ಮರ್ಮಲಲ್ಲು ಮಾತ ಸೇರೊಂದೇರು ಎಂಕ್ ಬಾರಿ ಖುಷಿ ಪಂಡ ನಿಕ್ಲು ಮಾತ ಅದಂಡ ಈ ವ್ಯವಸ್ಥೆ ಮಹಿಳೆಯರು ಏತು ಪಾಲ್ದೆ ತೊಗೊಂಡಂದ ಆತ ಒಂಜಿ ವ್ಯವಸ್ಥೆನ ಉತ್ತಂಗದ ಮನೆಗೆ ಪೋಪುಂಡು ಒಂದು ಅಂಚಿ ಪುರ್ತು ನಿಕ್ಲು ಮಾತ ಸೇರ್ನಕ್ಕಾದ್ರೆ ನಿಕ್ಲೆ ಬೊಕ್ಕರ ಕೂಡ್ದಿ ಮಾಂತ ಪರ ಊರ್ದ ಬಿನ್ನೇರೇನು ಸಭಾ ವ್ಯವಸ್ಥೆ ಪಾಲ್ದಿನ ಗುರುಕಾರ್ರೇನು ಮಲ್ಲ ಬಿನ್ನೇರೇನು ಮಾಂತ ಮೊಕ್ಕರ ನಿಕ್ಲೆ ಎದುಕೊಂದಂಚಿನ ಈ ಲೇಸಿಗೆ ಮುಗಿತಲ್ಲ ಚುಕ್ಕಿದೆ ಒಂದಲ್ಲೇ ಸೊಲ್ಮೇಲು ನಮಸ್ತೆ ಈ ಎರಡು ಪ್ರಾಸ್ತಾವಿಕದ ಪಾತೆರಡು ಪಣದು ಅಭಿನಯ ಮಂತಂದಲ್ಲ ಗುರುಬ್ರಹ್ಮ ಗುರುವಿಷ್ಣು ಗುರುದೇವೋ ಮಹೇಶ್ವರ ಗುರು ಸಾಕ್ಷಾತ್ ಪರಬ್ರಹ್ಮ ತಸ್ಮೈ ಶ್ರೀ ಗುರವೇ ನಮ ಗ್ರಾಮದೇವರ ಅಂಚಿನ ಸೋಮಣದೇವರನ ಪಾದನು ಪಟ್ಟೊಂದು ಗ್ರಾಮದೇವ ಅಂಚಿನ ಅರಸು ಪೈಂದೂಷ್ಣ ಪಸಭೂತ ಬಂಟದ ದೀವಲಿಗೆ ಅಡ್ಡಬೂರೊಂದು ಯಾನ್ ನಿತ್ಯ ಆರಾಧನೆ ಮನ್ಪುನ ಜಗನ್ಮಾತೆ ಶ್ರೀ ಆದಿಶಕ್ತನಪ್ಪೆಗೆ ಸಾಷ್ಟಾಂಗ ಅಡ್ಡನು ಬೂರೊಂದು ಮಿತ್ತ ಚಾವಡು ಕುಲ್ದಿನ ಪ್ರತಿಯೊಂಜಿ ಮಲ್ಲ ವ್ಯಕ್ತಿಗಳಿಗ ವಂದಿಸೊಂದು ಐತೊಟ್ಟಿಗೆ ಎದುರುಡು ಆಸನಾಯನ ಎನ್ನ ಸರ್ವ ಭಕ್ತರಿಗಳ ವಂದಿಸೊಂದು
ಪ್ರಾಸ್ತಾವಿಕ ಭಾಷೆನೂ ಎಲ್ಲಿಯ ಮಟ್ಟಡ್ಯಾನು ಪಣೇರೆ ಇಚ್ಛೆ ಮಂತೊಂದುಲ್ಲೆ 1984 ಈ ಸಾನ್ನಿಧ್ಯದ ಭಕ್ತರಾಯನಂಚಿನ ಸುಮತಿ ಶಂಭು ನಾಯ್ಕರು ದಾದನ ಒಂಜಿ ಕಷ್ಟದ ಪೊರ್ತುಗು ಆರು ಒಂಜಿ ಎನ್ನ ದೊಡ್ಡಮ್ಮಾಯಿನ ಶ್ರೀಮತಿ ಮಂಜಕ್ಕು ಪನ್ಪುನಾರೆಡ ದಾದನ ಒಂಜಿ ಕಷ್ಟ ವಿಷಯ ಪಡೋದು ಆರೇನು ಈ ಸಾನ್ನಿಧ್ಯಗೆ ಲೆತ್ತದು ಕಷ್ಟ ಮಾತ ಪರಿಹಾರ ಆವಡು ಪನ್ಪುನ ಒಂಜಿ ಉದ್ದೇಶದ ಸಾನ್ನಿಧ್ಯಗೆ ಲೆಪ್ಪಯರು ಲೆಪ್ಪದ ಆರು ಆ ದರ್ಶನ ಮುಖೇನ ಆ ಅಭಯನ ಮಾತು ಕೊಡ್ದು ಸಾಧಾರಣ ಎಂಕು ಗೊತ್ತಿತ್ತು ಲೆಕ್ಕ ಆರನ ಕಷ್ಟ ಮಾತ ನಿವಾರಣೆ ಆತನು ಅಪಗಾರ ಪಂಡ್ಯರಿಗೆ ಈ ಸಾನ್ನಿಧ್ಯೋಡಿ ಆ ಪೊರ್ತುಡು ಈ ಜಾಗು ಮಾತ ಆರನ ಕೈಟಿತ್ತನು ಆ ಪ್ರಕಾರ ಈ ಸಾನ್ನಿಧ್ಯೋಡಿ ಒಂಜಿ ದೇವಿ ಸಂಕಲ್ಪ ಉಂಡು ಆ ಐಕು ಬಾಡದು ಒಂಜಿ ಈ ದುಂಬಾಗ ಈ ಸಾನ್ನಿಧ್ಯೋಡು ಒಂದು ದೇವಿ ಅಪ್ಪ ನಿಲಯಾತೇರು ಈ ಜಾಗಡೆ ಉದ್ಭವನ ಶಕ್ತಿ ಆ ಪ್ರಕಾರ ದುಂಬಾತ ಈ ಒಂಜಿ ಜಾಗ ಒಂಜಿ ದೇವಸ್ಥಾನ ರೂಪಡು ಆಯರಂಡು ಪನ್ಪುನ ಒಂಜಿ ಸಲಹೆನ ಆರೆ ಕೊರಿಯರಿಗೆ ಅಪಗ ಆರು ಪಂಡರಿಗೆ ಎನ್ನಾಡ್ದು ದಾದಾ ಹುಡುಗಿರಿಗೆ ಅಪಗ ಏನ ಈ ಪನ್ಲಕ್ಕೆ ಏನ ನಡಪವೇ ಪನ್ಪುನ ಒಂಜಿ ಪಾತಿರಿನ ಆರು ಪಂಡರಿಗೆ ಪಂಡ ಇಂಕುಲ ಅಪಗ ಯಾನಪ್ಪ ಎಲ್ಲಿ ಆದಿತ್ತೆ ಅಪಗ ಆರು ಪಂತನ ಪಾತಿರನೇ ಆನಿತ್ತೆ ಪಣೊಂದುಲ್ಲೆ ಆ ಪ್ರಕಾರ ಅಪಗ ಒಂಜಿ ಇಂಕೊಂಜಿ ಇಲ್ಲು ಮಂತು ಕೊರಡು ಪಂಡೇರಿಗೆ ಆ ಪ್ರಕಾರ ಆವಡೆ ಯಾನೊಂಜಿ ಈರೆಗ ಇಲ್ಲುನು ಮಂತು ಕೊರ್ಪೆ ಪಂಡದು ಆ ಇಲ್ಲುನು ಮಂತು ಕೊರಿಯರು ಐಟಾರು ದೇವಿನ ನಂಬೊಂದೊಂಜಿ ಪಟೋದಿದು ನಂಬೊಂದು ಬತ್ತೇರು ಆ ತೋರ್ತನಾಗ ಈ ಸಾನ್ನಿಧ್ಯಗೂ ಭಕ್ತರು ಮಾತ ಹೆಚ್ಚಿನ ಸಂಖ್ಯೆಡು ಬರಿಯರು ಸುರಾಯರು ಐದು ಬಕ್ಕ ಬತ್ತಿಂಚಿತನ ಭಕ್ತರನ್ನ ಆ ದರ್ಶನ ಮುಖೇನೋಡು ಇಷ್ಟಾರ್ಥಲ ನೆರವೇರ್ದು ಬತ್ತನು ಆ ತೋರ್ತನಾಗ ಎನ್ನ ಸಹೋದರ ಸಮ್ಮಲಾಯನ ಗೋಪಾಲ ಪೂಜೆರು ಆರ್ನೊಟ್ಟಿಗೆ ಸೇರೊಂಡೇರು ಆರ್ಲ ಪಂಡೇರು ಈಲ ಬಲಂಬೆ ಎನ್ನೊಟ್ಟಿಗೆ ಎನ್ನ ಸೇವೆನ ಮಾತ ಮನ್ಪು ಬಂಡು ಒಂಜಿ ಉದ್ದೇಶದಿದು ಆರಿಲ್ನಲ್ಲಿ ಎತ್ತೇರು ಆ ಪಡ್ತಗು ಆರ್ಲ ಆರ್ನೊಟ್ಟಿಗೆ ಸೇರೊಂಡೇರು ಸೇರೊಂದು ಆರ್ನ ಆಶೀರ್ವಾದ ಮಾತ ಪಡೆಯದು ಆರು ಪಂಡೇರು ಮಂಜಕ್ಕು ಪನ್ಪುನಾರು ಮೂಲತಃ ಕೇರಳದಾರು ಆ ಪ್ರಕಾರ ಇಂಕಲ್ಪ ದೇವಸ್ಥಾನ ಮಾತೊಂಡು ಆ ಪ್ರಕಾರ ದುಂಬಾತಗು ಈ ಸಾನ್ನಿಧ್ಯನು ಈ ನಡಪಾವುದು ಪೋಲಾ ಪಂಡದ ಒಂಜಿ ಆಶೀರ್ವಾದ ಕೊಡ್ದು ಆರು ತನ್ನ ತವರೂರೋದ ಕೇರಳವು ಪೋಯರು ಐದು ಬಕ್ಕ ಎನ್ನ ಸಮ್ಮಲ್ನೊಟ್ಟಿಗೆ ಯಾಲ್ನ 10-12 ವರ್ಷ ಒಪ್ಪನಾಗ ಆರ್ನೊಟ್ಟಿಗೆ ಒಂಜಿ ಚೀರಾಬತ್ತೊಂದಾರ ಪಿರವಡ್ಯಾನ್ ಬೈದಿನ ಭಕ್ತಿ ಆ ಪ್ರಕಾರ ಆರ್ನ ಆಶ್ರಯದ ಮುಖೇನ ಆರು ದರ್ಶನಡು ಎಡ್ಡೆ ರೀತಿಡು ಪಂಡ ಅಪ್ಪೆನ ಆಶ್ವಾದ ಹೆಜ್ಜೆಂದ ಆರೆಗ್ಲ ಅವೊಂಜಿ ನುಡಿ ಕೊರಿಯರೆ ಸಾಧ್ಯಜ್ಜಿ ಆ ಇಲ್ಲಿಡು ಎಡ್ಡೆ ನುಡಿನು ಕೊಡ್ದು ಆರಾಧನೆ ಮಂತೊಂದು ಬತ್ತೇರು ಬೋಡನಾಥ್ ಭಕ್ತಿರಾಜ ಸಾನ್ನಿಧ್ಯಗೂ ಬರೊಂದು ಬತ್ತನ ಭಕ್ತರನ್ನ ಮಾತ ಅಪ್ಪೆ ಇಷ್ಟಾರ್ಥನ ಮಾತು ಈಡೇರಿಸ್ಕೋಗ್ಯರು ಐತೊಟ್ಟಿಗೆ ಆ ಸಂದರ್ಭಡು ಸುಮತಿ ಶಂಭು ನಾಯ್ಕರು ಪ್ರತಿಯೊಂದು ಸಂಕ್ರಮಣಗಳ ಬರೊಂದಿತ್ತೇರು ಆರಡ ಅಪ್ಪೆ ಚರ್ಚೆ ಮಂತೊಂದಿಲ್ಲೇರು ಯಾನ್ ಮಿತ್ತಿತ್ತನಲ್ಲ ಎನ್ನ ಸಾನ್ನಿಧ್ಯ ತಿರ್ತುಂಡು ಆ ತಿರ್ತಿಡು ಇಂಕೊಂಜಿ ದೇವಸ್ಥಾನ ಮನ್ಪೊಡು ಒಂದು ಸಂಕಲ್ಪ ಅಂತೇರು ಆ ಪಡ್ತಾಗ ದೇವಸ್ಥಾನ ಮನ್ಪೊಡಂಡ ಆತೆ ಖರ್ಚಿಲೊಂಡು ಭಕ್ತರ್ಲ ಬರೋಡು ಅಣ್ಣ ಭಕ್ತರ್ಲ ಮಾತ ಅಪ್ಪೆ ನುಡಿ ಕೊರಿಯರು ನಿಕ್ಲ ಮಾತೆಲ್ಲ ಕೈ ಸೇರಿದಾನಾಗ ಆ ದೇವಸ್ಥಾನ ಆಪುಣು ಬಂಡದು ಐತೆ ದೇವಸ್ಥಾನ ಇತ್ತನ ಆ ಒಂಜಿ ಪುಂಚದ ಮಿತ್ತೆ ಉಪ್ಪುನ ದೇವಸ್ಥಾನ ದಯಪಂಡ ಒಂಜಿ ಉದ್ದೋಗೊಂಜಿ ಪದವದಲಕೈತು ಪದವಂಡ ಒಂಜಿ ಮಿತ್ತೆ ಎತ್ತರದ ಒಂಜಿ ಪಡ್ಪುದಲಕೈತು ಆಯ್ತು ಮಿತ್ತಿಗೆ ಆ ಗರ್ಭಗುಡಿ ಇತ್ತೆ ಉಂಡು ಆಯ್ತು ನಡುಟು ಪುಂಚೆ ಎತ್ತನು ಯಾಂತು ಏನ ಮಟ್ಟಿಗೆ ಆ ಪ್ರಕಾರ ಆ ಪುಂಚದ ಮಿತ್ತೆ ಆ ದೇವಸ್ಥಾನ ಉಂಡು ಆ ಪ್ರಕಾರ ಅಪ್ಪೆ ಬಂಡೇರು ನಿಕ್ಲು ಮಾತ ಒಂಜಿ ಕಮಿಟಿ ಮಂತದು ಅಜ್ಜಿ ಆ ದೇವಸ್ಥಾನ ಹೋಗಿ ಜಪ್ಪಲೇಂದು ಅಪಗ ಶ್ರೀಯುತ ಇತ್ತೆ ದೇವರನ ಪಾದ ಸೇರ್ನಲ್ಲ ಸಂಕಪಣ್ಣನು ದುಂಬಾತಾರನು ಸ್ಮರಣೆ ಮಂತೊಂದಿಲ್ಲ ಆ ಪೊರ್ತುಗ ಆರೊಂಜಿ ಐತ ಅಧ್ಯಕ್ಷ ಆದಿತ್ತೇರು ಅಧ್ಯಕ್ಷ ಆದು ಐತೊಟ್ಟಿಗೆ ರಾಮಣ್ಣ ಸೆಟ್ರಲ್ಲ ಹಿರಿಯರೇನ ಎನ್ನ ಸಮ್ಮಲೆ ಪೋಂಡಲ್ಲ ದೇವರ ಪಾದ ಸೇರ್ನಲ್ಲ ಯಾ ನಿತ್ಯಲ ಆರೆಗು ಎನ್ನ ಸಮ್ಮಲೆನ ಗೌರವನಾರೆ ಕೊರೊಂದಿಲ್ಲ ಆ ಪ್ರಕಾರ ಅಪಗೊಂಜಿ ಕಮಿಟಿ ಆದು ನಮ್ಮ ಆ ಜೀರ್ಣೋದ್ಧರಗು ಜತ್ತ ಆ ಒಂಜಿ ದೇವಸ್ಥಾನಗೂ ಜತ್ತದೊಟ್ಟಿಗೆ ಆ ಮಾತೆಲ್ಲ ಭಕ್ತರು ಸೇರಿದು 1997 ಆ ದೇವಸ್ಥಾನ ಆಂಡು ದೇವಸ್ಥಾನದೊಟ್ಟಿಗೆ ಆ ಮೇರೆ ನಮ್ಮ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರು ಸಮ್ಮನಾಯಗಿರು 5 ಸೆಂಟ್ಸ್ ಜಾಗ ಐತೊಟ್ಟಿಗೆ ಒಂಜಿ ಗಣಪತಿ ದೇವಸ್ಥಾನ ಐತೊಟ್ಟಿಗೆ 38,000 ರೂಪಾಯಿನ ಆರು ದೇಣಿಗೆ ಅದು ಭಕ್ತರು ಕೊರಿಯರು ಕೊಡ್ದಾಯಕ ನಿತ್ಯ ಸೇವೆ ಮಾತನಾಡ್ತು ಬತ್ತನು ಆ ಪೊರ್ತುಗು ಶುಕ್ರವಾರ ಮಂಗಳವಾರ ದರ್ಶನ ಇತ್ತನು ಬಾಕಿ ದಿನಟು ಮಧ್ಯಾಹ್ನದ ಒಂಜಿ ಪೊರ್ತು ನಿತ್ಯ ಸೇವೆ ಇತ್ತನು
ಅಂಚೆನೆ ಈ ಸಾನ್ನಿಧ್ಯಗೂ ದೂರ ದೂರದ ಭಕ್ತರು ಮತ್ತು ಬರೆಯಸು ಅಂತೇರು ಪಂಡಂಡ ಬೆಂಗಳೂರು ಮೈಸೂರು ಅಂಚೆನೆ ಕೊಡಗು ಅಲ್ಪಡ್ದ ಮಾತ ಭಕ್ತರು ಬತ್ತದು ತನ್ನ ಕಷ್ಟವನ್ನು ಮಾತ ನಿವಾರಣೆ ಮಂತಂತೇರು ಅಂಚೆನೆ ಏತೋ ಜನ ಅಮಲ್ ಪದಾರ್ಥ ಸೇರ್ನ ಸೇವಂದಿತ್ತಿನ ಭಕ್ತರು ಬತ್ತದು ಮೂಲ ಪ್ರಸಾದ 48 ದಿನವ ಅಯ್ಯಪ್ಪ ಸ್ವಾಮಿನ ಎಂಚ ಋತ ಮನ್ಪಣ ಅಂಚೆನೆ ಅಪ್ಪೆನ ನಡಿಟುಂತು ಬತ್ತದು ಎಂಕ್ಲು ಆ ಮದ್ಯಪಾನನು ಬುಡಿಯರ ಪೂಜಿ ಅಪ್ಪೆಗೆ ಆಶೀರ್ವಾದ ಮನ್ಪೊಡು ಪಣ್ಣು ಒಂಜೇ ಉದ್ದೇಶದ ಇದು ಅಪ್ಪೆಡ ಕೈ ನಟ್ಟದು ಬೇಡೊಂದಿತ್ತೇರು ಆಪಗ ಅಪ್ಪೆ ಬಣ್ಣಂತೇರು ಯಾನು ಪ್ರಸಾದ ಕೊರಿಯಂದಾಂಡ ಅವು ನಿತ್ಯ ಈರು ನಿಕ್ಲು ದೆತ್ತೊಂದಾಂಡ ನಿಕ್ಲು ಖಂಡಿತ ಅವು ಸರಿಯಾಪುಂಡು ಆಂಡ ಪ್ರಸಾದ ಗೆತ್ತೊಂದು ಪಿರ ಪರಿಹರಿಸುರು ಅಂತಾರನ ಐತ ಡಬ್ಬಲ್ ನಿಕ್ಲೆ ಐತ ಕಷ್ಟ ಬರ್ಪುಣ ಉದ್ದೇಶ ಇದು ಸುರುಟೆ ಅಭಯ ಕೊಡ್ದು ಕೊರೋಂತೇರು ಕೆಲವು ಜನ ಭಕ್ತರು ದುಂಬು ನಮ್ಮ ಐತೊಟ್ಟಿಗೆ ಎನ್ನ ಗುರುಕುಲಾಯನ ಅರ್ಚಕರು ಆ ವಿಠಲ್ ಶಾಂತಿಲ ಇತ್ತೇರು ಆರೆಲ್ಲದು ಯಾನು ಇತ್ತ ಈ ಸಂದರ್ಭಡು ಸ್ಮರಣೆ ಮನ್ಪಡಾಪುಂಡು ಆರು ಬೇಣೊಂದಿತ್ತನಲ್ಲ ಆರು ಒಂದು 10 ಪೈಸೆ ಈ ಸಾನ್ನಿಧ್ಯಡು ಕೊಂದೋಯ್ತನ ಭಕ್ತಿ ಎತ್ತು ಆರು ತನ್ನ ಕೈಡ್ದು ಕಿಸೆ ಹಿಡ್ದು ಕಡ್ಚಿ ಮಂತದ್ದು ಈ ಸಾನ್ನಿಧ್ಯ ಬತ್ತದು ಅಪ್ಪನ ಸೇವೆ ಮಂತಂತೇರು ಆ ಪ್ರಕಾರ ಅಂಚಿನ ಎತೋ ಜನ ಭಕ್ತರು ಒಂಜಿ ಸುತ್ತು ಮಡಸ್ಥಾನ ಆವಡ್ದಂಡ ಭಕ್ತರನ್ನ ಒಂಜಿ ಸುತ್ತು ಮಾತಾ ಭಕ್ತರು ಮದ್ಯಪಾನ ಬುಡ್ನಾಕಲು ಈ ಸಾನ್ನಿಧ್ಯರು ಬರಂತೇರು ಇತ್ತೆ ಮಾತ ಕಮ್ಮಿ ಆತನ ಇತ್ತೆ ಒಂಜಿ ಹಾಜಿ ಜನಕ್ಕೆ ಎತ್ತದನು ಕೆಲವರು ದೇವರ ಪಾದ ಸೇರಿದೇರು ಕೆಲವರಿಗೆ ಬರಿಯರ ಪೂಜಿ ಆ ರೀತಿಡು ಅಂಡ್ ಅಪ್ಪನ ಆಶೀರ್ವಾದ ನಿತ್ಯ ಹಾಕ್ಲಿಗೆ ಉಪ್ಪುಂದು ಎನ್ನೊಂದು ಆಶೀರ್ವಾದ ಐದು ಬಕ್ಕ ಈ ಸಾನ್ನಿಧ್ಯಡು ನಿತ್ಯ ಆ ಮಂಗಳವಾರ ಶುಕ್ರವಾರ ದರ್ಶನದೊಟ್ಟಿಗೆ ಎಷ್ಟೋ ಜನ ಭಕ್ತರು ಬರ್ತದು ರಾತ್ರಿ ಕುಳ್ಳುದು ಕಾಂಡೆ ಪೋಂದಿತ್ತೇರು ಆಂಡ ಕೆಲವು ಸಮಯ ರಾತ್ರಿ ಅನ್ನಾಗ ಇಂಕ್ಲೆ ಒಣಸು ಸತೇಜ್ ಇಂಕ್ಲಿಲ್ಲ ಆಪಾಗ ನಮ್ಮ ಗಾಡಿ ಮತ್ತೆ ಜನ ನಡ್ತಂದೆ ಪೋಡ್ತಾನೆ ಈ ಸಾದಿಡೆ ಆ ಪೊರ್ತುಡು ಇಂಕ್ಲು ಇಲ್ಲಡೆತ್ತನಾಗ 1 ಗಂಟೆ ರಾತ್ರಿ ಆತನಲ್ಲು 2 ಗಂಟೆ ರಾತ್ರಿ ಆತನಲ್ಲುಂಡು ಪಂಡ ಮೂಲು ದರ್ಶನ ಶುರು ಆನಾಗ ಕ್ರಮೇಣ ಒಂಜಿ ರಾತ್ರಿ 8 ಗಂಟೆ ಆವಂತನು ಆ ಸಭೆಟ್ಟು ಮೂಲು ಹೊರ ಇಂಕ್ಲೆಗೆ ಉಂತ್ಯರ ಜಾಗಿಜ್ಜನ ಆತು ಭಕ್ತರಿತ್ತೇರು ಅಕ್ಲ ಮಾತ ಕಷ್ಟ ನಿವಾರಣೆ ಆದ ಅಕ್ಲೆ ಪಿರ ಅಕ್ಲೆ ಒಣಸು ಮನ್ಪದು ಜೆಪ್ಪದು 5 ಬಕ್ಕ ಇಂಕ್ಲು ಬಿದಾಡ್ನಿ ಅಂಚ ಮಾತ ಬತ್ತನ ಮಾತೇರ್ನ ಭಕ್ಷಣ ಈ ಸಾನ್ನಿಧ್ಯಡು ಈಡೇರಿಸಿದನು ಅಂಚಾದ ಉಪ್ಪನಾಗ ಈ ಸಾನ್ನಿಧ್ಯಡು ನಮ್ಮ ಫೆಬ್ರವರಿ 18-19 ಇರುವ ದರ್ಶನ ಮುಖ್ಯ ನಡೆ ಜಾತ್ರೆ ನಡುತ್ತಂತನು ಅಂಚನೆ ಗಣಪತಿವರೆಗೂ ಆ ಚೌತಿ ಪೂಜೆ ನಡುತ್ತಂತನು ಐತೊಟ್ಟಿಗೆ ಇತ್ತೆ ಆ ನಮ್ಮ ವರಲಕ್ಷ್ಮಿ ಪೂಜೆ ಎಲ್ಲ ನಡ್ತೊಂದುಂಡು ಈ ಸಾನ್ನಿಧ್ಯ ಇತ್ತೆ ಅಜೀರ್ಣಾದುಂಡು ಈ ನಮ್ಮ ಭಕ್ತರೊಂಜಿ ಈ ಸಾನ್ನಿಧ್ಯಡು ಭಜನೆ ಸಂಕೀರ್ತನೆ ಮಂತೇರು ದುಂಬಾಂಡ ಶುಕ್ರವಾರ ಮನ್ಪುಣಿಂದು ಭಜನೆ ಸಂಕೀರ್ತನೆ ಮನ್ಪುಣಿ ಬಂಡದು ನಿಘಂಟು ಬಂತದು ಐಕ್ಯ ಜತ್ತಿತ್ತ ಆಂಡ ಶುಕ್ರವಾರ ದಿನ ತಾನಿ ಮೂಲ ದರ್ಶನ ಇತ್ತನ ಕಾರಣ ಆ ಭಜನೆ ಸಂಕೀರ್ತನೆ ಮನ್ಪೇರು ಆಪುಜಿ ಬಂಡದು 5 ಮಾತ ಇಂಕ್ಲು ಮಾತು ಸೇರ್ದು ಅಪ್ಪನ ನೈಟೊಂದು ಪ್ರಾರ್ಥನೆ ಮಂತ ನಾನು ಇಂಕ್ಲು ಗುರುವಾರ ಮಂತೊಂದು ಪೋಪ ಬಂಡದು ಅಂಚ ಗುರುವಾರ ಆ ಮಂತೊಂದುಲ್ಲ ಇತ್ತೆ ಆಯ್ತಾಕ್ಲ ಅವನಿ ಬೊಲ್ಲಿ ಪರ್ಬದ 20ನೇ ವರ್ಷದ ಈ ಶುಭ ಸಂದರ್ಭಡು ಕೋಡೆಮುಟ್ಟ 24 ಅಂತ ಸಂಧ್ಯಾ ಭಜನೆ ಎಡ್ಡೆ ರೀತಿಯ ಅಪ್ಪೆ ನಡಪಾದು ಕೊರಿಯರು ಐತೊಟ್ಟಿಗೆ ಭಕ್ತರನ್ನ ಸಹಕಾರ ಇತ್ತು ಭಜನೆ ಮಂಡಳಿದ ಭಕ್ತರ್ಲ ಬತ್ತು ಎಡ್ಡೆ ರೀತಿಯ ಇಂಕ್ಲ ಕೈಟು ಮನ್ಪಾಯರು ಇನ್ನಿತದಿಂತ ನೀ ಸೂರ್ಯ ಉದಯಗ ಭಜನೆ ಆರಂಭ ಆದ 5 ಬಕ್ಕ ಸೂರ್ಯಾಸ್ತಗೂ ಮಂಗಳಾದ ಅಪ್ಪೆ ಜಗನ್ಮಾತೆನ ಆ ಸಾನ್ನಿಧ್ಯಡು ದುರ್ಗ ನಮಸ್ಕಾರ ಪೂಜೆ ಮಾತ ನಡೆದು ಬತ್ತನು ಮತ ಭಕ್ತರು ಬತ್ತದು ಆ ಸೇವೆನ ಮಾತ ಮನ್ಪಾಯರು ಅಂಚನೆ ಈ ಸಾನ್ನಿಧ್ಯ ದುಂಬಾತ ಜೀರ್ಣೋದ್ಧಾರ ಆಡೋಣ ಸಂಕಲ್ಪ ಇಂಕ್ಲ ಮಾತೇನ ಕೈಟ್ಲುಂಡು ದಯಪಂಡ ಆ ಒಂಜಿ ಪೊರ್ತು ಆ ಇತ್ತೆ ಮಾತ ಭಕ್ತರುಳ್ಳರು ಎಲ್ಲೆರ್ದು ಬಕ್ಕ ಯಾಲ್ನ ಅಪ್ಪೆಲ್ಲ 2 ಜನ ಉಪ್ಪುಡು ತೋಜೋಡು ದಯಪಂಡ ಈ ಸಾನ್ನಿಧ್ಯಡು ಬರ್ಪುಣ ಒಂಜಿ ವ್ಯವಸ್ಥೆ ಮೂಲ ವ್ಯವಸ್ಥೆ ಇಜ್ಜಿ ಬರಿಯರ ಮಾತ್ರೆಗಳ ಆಸೆ ಉಂಡು ಅಡೆ ಬರಡು ಆಂಡ ಬರ್ಪುಣ ಒಂಜಿ ಇತ್ತದ ರಪ್ಪ ಬತ್ತದು ಪೋಪುನಕ್ಲೆ ಉಪ್ಪುಣಿ ಉಂತುನಾತು ಪುರ್ಸತು ಏರೆಗ್ಲ ಉಪ್ಪುಜಿ ಆಂಡ ಒಂಜಿ ವ್ಯವಸ್ಥೆ ಬರ್ಪುಣ ಒಂಜಿ ವ್ಯವಸ್ಥೆ ಇತ್ತಂದಾಂಡ ಜನಕ್ಲೆ ಒಂಜಿ ಬರಿಯರಂದುಂಡು ಆಂಡ ಹೊರ ಇಂಕ್ ಮನಸ್ಸು ತೋಜಿನು ಪೋದು ಅಪ್ಪ ಈ ಗುಡ್ಡೆಡು ಕುಲ್ದೇರ ಮನ್ಪುಣ ಒಂಜಿ ಎನ್ನ ಮನಸ್ಸುಡ ಒಂದು ದಯಪಂಡ ಒಂಜಿ ಪಿದಾಯಡು ಒಂಜಿ ಗಂಟೆ ಬೊಟ್ಟುನ ಭಕ್ತರೆಲ್ಲ ಉಪ್ಪುಜರು ಹೊರ ಇತ್ತೆ ಅಂಡಲ ನಡಪುಂಡು ಆ ಮರ್ಯಾದ ಪೊರ್ತುಡು ಯಾಳ್ನ ಅಪ್ಪೆಲ್ಲ 2 ಜನ ಉಪ್ಪುನಿ ದಾಣ ಅಪ್ಪೆನ ಆಶ್ವಾದ ಇತ್ತಂಡ ದಾಳ ಆಪೂಜಿ ಮನ್ಪುಡು ಒಂಜಿ ವಿಶ್ವಾಸ ಇಂಕ್ಲ ಉಂಡು ಅಂಚಾದ ಆರ್ನ ಸೇವೆನ ಮಂತಂದುಲ್ಲೆ ದಯಪಂಡ ಯಾನು ಇತ್ತೆ ಈ ಪೂಜೆ ಕುಲ್ಲೋದೊಂಜಿ 4-5 ವರ್ಷ ಐನಾತ್ರಿ ಯಾನು ಸ್ವಲ್ಪ ತೇಲೆಟೆ ಮೀನು ಮಾಸ ಬುಡ್ದು ಅಪ್ಪೆನ ಸೇವೆಗೆ ಯಾನು ಉಂತುದನೆ ಭಕ್ತಿ ಆ ಪ್ರಕಾರ ದಾದನ ಎನ್ನ ವಿಠಲ್ ಶಾಂತಿ ಪಂತಿರು ಅಪಗಣೆ ಇಂಕೊಂಜಿ ಆಶೀರ್ವಾದ ಕೊಡ್ದಿತ್ತೇರು ಈ ವೈದಿಕ ಲೈನ್ ಕಲ್ಪು ಈ ಎಡ್ಡೆ ಅಪ್ಪ ವನ್ಪ ಆಂಡ ಆರ್ನ ಒಂಜಿ ಪಾತಿರನೆ ಯಾನು ಅಪ್ಪೆನ ನೋಡಿಲ್ನ ದಾದನಪ್ಪ ಜೋಕ್ಲಾಟಿಗೆ ಅದು ಪೋಣು ಅಂಚಾದಪ್ಪನ ಗ್ಯಾನ ಇನ್ನು ಆತೊಂಜಿ ದುಂಬು ವರ್ಷದ ಕೊಂದೇಜಿ ಆರು ಒಂಜಿ ಪಾತ್ರ ಬಂತೇರು ಇನ್ನಿಯತ್ತು ಎಲ್ಲ ಆಂಡಲ ನಿನ್ನ ನಾಲಿಗೆ ಬರ್ಪುಣು ಒಂದು ತುಲಾ ಪಂತೇರು ಆಂಡ ಅಂಚೆನೆ ಈ ಸಂದರ್ಭಡವು ಎನ್ನ ನಾಲಿಗೆ ಬೈದಂಡು ಆ ಪ್ರಕಾರ ಯಾನೈನು ನಿಷ್ಠೆಡೈನು ಮಂತೊಂದುಲ್ಲೆ
ಎನ್ನಾಡ್ದಾಲ ತಪ್ಪಿತ್ತಿನ ಅಪ್ಪ ಶ್ರಮ ಕೊರುಪುರೊಂದು ಉದ್ದೇಶ ಅಂಚೆನ ಮಿತ್ತೆ ಚಾವಡಿತ್ತಿನ ಮಾತಾ ಭಕ್ತರಲ್ಲಿ ಆನಂದ್ ವಿನಂತಿ ಬಂದಾದಂಡ ನಮ್ಮ ಮಾತೆಲ್ಲ ಒಂದು ಸೇರ್ದು ದುಂಬಾತ ಈ ಸಾನ್ನಿಧ್ಯ ಒಂಜಿ ಜೀರ್ಣೋದ್ಧಾರ ಆಪುನ ಒಂಜಿ ಯೋಗಣ್ಣ ಇಂಕ್ಲು ನಂಗೆ ಕೊರಾಡು ನಮ್ಮ ಮಾತ ಐಕ್ಲು ಸಹಕಾರ ಮನ್ಪುಗ ಅಂಚನೆ ಏರು ಮಾತ ಈ ಸಂದರ್ಭಡು ಬೆಂತೆರ ಅಕ್ಲೆ ಮಾತ ಆರೋಗ್ಯಗರಡು ವಿದ್ಯಾಬುದ್ಧಿ ಕೊರಡು ನನಾತು ಸೇವೆ ಅನ್ಪುಣ ಯೋಗಾಭಾಗ್ಯನ ಕೊರಡು ಅಂಚನೆ ದುಂಬು ಮಾತ ಅವೊಂಜಿ ದೇವಸ್ಥಾನ ಆಡಾಂಡ ಈ ಕೆಲವು ಜನ ಭಕ್ತರು ಬೆಂತೇರು ಹಿರಿಯಕ್ಕಳು ಮಾತ ಇತ್ತೇರು ಅಣ್ಣ ಮಾತೆರೆಲ್ಲ ಪುದಾರು ಪಣೇರಾಪುಜಿ ಬಂಡ ಸಂಕ ಬಣ್ಣಿ ನೇತೃತ್ವಡು ಅವೊಂಜಿ ಹಸುಗಳ ಸೈಟದ ಪ್ರತಿಯೊಂಜಿ ಭಕ್ತರ್ಲ ಹಿರಿಯಕ್ಕಳು ಮಾತ ಬತ್ತು ಬೆಂತೇರು ಐತೊಟ್ಟಿಗೆ ಈ ಸಾನ್ನಿಧ್ಯದ ಕೈತಲಿತ್ತಿನ ಪ್ರತಿಯೊಂದು ವ್ಯಕ್ತಿಲ ಹಿರಿಯಕ್ಕಳು ಬೆಂತೇರು ಅಕ್ಳಿಗೆ ಮಾತ್ರ ಯಾನು ಈ ಸಂದರ್ಭಡು ಸೊಲ್ಮೆಣ್ಣು ಸಂದವದು ದುಂಬಾತ ಈ ಸಂಘದ ಸರ್ವ ಸದಸ್ಯರೆಲ್ಲ ಈಗ ಆಶೀರ್ವಾದ ಮನ್ಪುಲೆ ಭಕ್ತರೆಲ್ಲ ಆಶೀರ್ವಾದ ಮನ್ಪುಲೆ ಈ ಒಂಜಿ ಕೈಟ್ ನಮ್ಮ ಕೈಟ್ ಅಪ್ಪೆನ ಒಂಜಿ ಜೀರ್ಣೋದ್ಧಾರ ಆವಡು ಪನ್ಪುಣ ಒಂಜಿ ಆಸೆನೆ ಅಂದಿ ಒಂದೆ ಅವು ಆಪುಣೊಂದು ಪನ್ಪುಣ ಒಂಜಿ ಆಸೆಲ ಇಂಕೊಂಡು ಮಿತ್ತ ಚಾವಡಿತ್ತಿನ ಮಾತಾ ಬಿನ್ನೆರ್ಲ ಐಕೆ ಒಂಜಿ ಸಹಕಾರ ಕೊರಡು ದುಂಬಾತ ಈ ಸಾನ್ನಿಧ್ಯ ಎಡ್ಡಾದ ಬಲಗಡು ಬೇರು ಮಾತ ಭಕ್ತಿಡು ಈ ಸಾನ್ನಿಧ್ಯ ಬರ್ಪೆರ ಅಕ್ಲ ಮಾತ ಇಷ್ಟಾರ್ಥನಪ್ಪ ಈಡೇಸು ಕೊರಡು ದುಂಬಾತ ಆರೋಗ್ಯ ಕೊಡ್ದು ಈ ಸೇವನ ಯೋಗಾಭಾಗ್ಯನ ಕೊಡ್ದು ಎನ್ನ ಎಲ್ಲೇ ಒಂಜಿ ಸಾಪ್ತಾಹಿಕ ಆ ಭಾಷಣವನ್ನು ಮುಗಿತೊಂದುಲ್ಲೆ ಜೈ ಹಿಂದ್. ಅಪ್ಪೆನ ಚಾಕಿರಿನ ಕರಿನ 35-40 ವರ್ಷೋಡು ಮಲ್ತೊಂದು ತಾನು ಬತ್ತಿನ ಕಷ್ಟ ಅಂಚನೆ ಕ್ಷೇತ್ರೋಡ ಆಯ್ನಂಚಿನ ಕಾರ್ಣಿಕದ ಬಗ್ಗೆ ಎಡ್ಡೆ ಪೊಲಬುಕೋದು ಪ್ರಾಸ್ತಾವಿಕದ ಪಾತ್ರ ನಂಚಿನ ಶ್ರೀಯುತ ಬೀಬೀಂದ್ರ ಪೂಜಾರ್ಲಿಗೆ ಸೊಲ್ಮ ಸಂದೇತ ಮಂತಂದು ಕಾರ್ಯಕ್ರಮ ದುಂಬತ್ತ ಪೋಂದುಲ್ಲ ಇನ್ನತೆ ಈ ಧರ್ಮ ಚಾವಡದ ಈ ಕಾರ್ಯಕ್ರಮ ತೊಡರ್ ಅರ್ಲಾದು ಉದೀಪನ ಮಲ್ಪೋಡು ಪಂಡದ ನಿಖಲ ಮಾತೇರ್ನ ಪರವಾದ ಭಿನ್ನಾಯ ಮಂತಂದುಲ್ಲ ಶ್ರೀಯುತ ಅಶೋಕ್ ರೈಕಲು ಆಡಳಿತ ಮುಕ್ತೇಸರು ಶ್ರೀಯುತ ಅರಸು ಪೈಂದೋಷ್ಣಾಯ ಪೊಸಭೂತ ಬಂಟ ದೈವಲನ ಈ ಒಂದು ಕ್ಷೇತ್ರದ ಯಾನ್ ಎಕಡೆ ಪನಲೆಕ್ಕನೆ ಕೆರಿನ ತಿಂಗಳ ಐನಂಚಿನ ಬ್ರಹ್ಮ ಕಲಶನ ಭೂತೋನ ಭವಿಷ್ಯತೆ ಅಂಚಿನ ಒಂದು ಕಾರ್ಯಕ್ರಮನು ಮಾತೇರ್ನ ಸಾಕಾರದೆತ್ತನ ಮಲ್ತಿನಂಚಿನ ಅಶೋಕ್ ಅನ್ನೆ ಬಕ್ಕನೆ ವೇದಿಕೆ ಉಡುಪನ ಮಾತೇರ್ಲ ಕೈ ಜೋಡಿಸ ಒಂದು ತುಡರ್ ಅರ್ಲಾದ ಈ ಕಾರ್ಯಕ್ರಮಗೂ ಚಾಲನೆ ಕೊರಡು ಪಣದು ಇಂಕಲು ಭಿನ್ನಯ ಮಂತಂದುಲ್ಲ ಚಾವಡಿಡುಪ್ಪನ ಮಾತ ಗಣ್ಯ ಬಿಣ್ಣೇರು ಸೇರೊಂದು ಅಶೋಕ್ ರೈಕಲು ದೀಪ ಪ್ರಜ್ವಲನ ಮಂತಂದುಲ್ಲೇರು ಈ ಕಾರ್ಯಕ್ರಮ ಮಾತ್ರತ್ ದಾದ ಕನಕಟ್ಟದೇರ ಈ ದೇವಸ್ಥಾನದ ಜೀರ್ಣೋದ್ಧಾರ ಆವಡು ಪಣದು ಐನಪ್ಪ ಆದಿಶಕ್ತಿ ಅಂಚನೆ ಈ ಮಣ್ಣುಡುಪನ ಮಾತ ಶಕ್ತಿ ಇಲ್ಲ ಐನಾತೆ ಬೇಗ ಐನು ನಡಪಾದು ಕೊರಡು ಈ ಕಾರ್ಯಕ್ರಮಲ ಯಶಸ್ವಿ ಆವಡು ಪ್ರಾಸ್ತಾವಿಕಡು ಪಂಡಿಲಕನೆ ದಾದ ಮಾತ ಕಷ್ಟಲುಂಡ ಆ ಕಷ್ಟದ ದಿನಕಲು ಮಾತ ಪೋದು ಸುಖದ ದಿನಕಲು ಬರಡು ಲೋಕ ಸಮಸ್ತ ಸುಖಿನೋ ಭವಂತು ಸಮಸ್ತ ಸನ್ಮಂಗಳಾನಿ ಭವಂತು ಕಾಲ ಕಾಲಗೂ ಬರ್ಸ ಬರಡು ಉಳೆಸಲೆ ಬೆಳಗಡು ಸನಾತನ ಹಿಂದೂ ಧರ್ಮ ಒರಿಯಡು ಪಂಪನ ಅಂಗಲ ಪುನದಿ ಒಂದು ದೀಪ ಅರ್ಲೈನಂಚಿನ ಮಾತ ಗಣ್ಯರಿಗೆಲ್ಲ ಅಂಚಿನ ವಿಶೇಷವಾದ ದೀಪ ಪ್ರಜ್ವಲಂತನ ಅಶೋಕ್ ರೈಕಲಿಗೆಲ್ಲ ಮಾತೆರ್ನಲ್ಲ ಪರವಾದ ಸೊಲ್ಮ ಸಂದೇಹ ತಮ್ಮಂತಂದುಲ್ಲ ಕಾರ್ಯಕ್ರಮ ಯಶಸ್ವಿಯಾದ ಈ ಪರ್ಲವ ನಮ್ಕಾಂತರ ಉದೀಪನ ಮಂತದೇರು ಸೋಮನಾಥ ದೇವನ ಸುಗಿತೊಂದು ತುಳುವೇರ್ನ ದೇವರ ಬೆಮ್ಮೆರೆನ ಅಡ್ಡ ಬುರೊಂದು ಆಪೆ ಆದಿಶಕ್ತಿನ ಅನುದೆತ್ತೊಂದು ನಮ್ಮ ಗ್ರಾಮ ದೇವಲು ಅರಸು ಪೈಂದೋಷ್ಣ ಪಸಭೂತ ಬಂಟ ದೇವಲು ಅನುದೆತ್ತೊಂದು ಆದಿಶಕ್ತಿ ದೇವಸ್ಥಾನದ ಸೇವಾ ಸಮಿತಿ ಮೆಕ್ಕಲ್ನ 24 ದಿನದ ಭಜನಾ ಕಾರ್ಯಕ್ರಮ ಬೈಯಡ ಮುಗಿದು ಇನಿ ನಮ್ಮ ಮುಕ್ತಲದಲ್ಲಿ ಹೆಸರುಲ್ಲ ಐಟು ವೇದಿಕೆಡು ಸೇರಿದ ಮಾತ ಬೆನ್ನೆರೆಗೆ ವಂದಿಸ ಒಂದು ಎದುರುಡಿತ್ತಿನ ಭಕ್ತರು ಅಂಚನೆ ಮಾತ ಅಪ್ಪೆಲ್ಲೆಗೆಲ್ಲ ವಂದಿಸ ಒಂದು ಇತ್ತೆ ಬೇಬಿ ಪಂಡಿರು ನೆಟ್ಟು ಭಾರಿ ಬೆಂತನ ಅಂದು ಹಿರಿಯ ವ್ಯಕ್ತಿ ಯಾನ್ ಭಾರಿ ಮುಟ್ಟೊಡುತು ಇನ್ನೇ ಗೋಪಾಲ್ ಪೂಜಾರ್ಲು ದೊಡ್ಡಸ್ಪಂಡ ಆರು ನಿಜವಾದ ಒಂಜಿ ಈತ ನಮ್ಮ ಪೂರ ಪಣಪ ಒಂಜಿ ಜವಣಿಯರೇನು ಸೇರ್ಸಾದು ಒಂಜಿ ಗೋದ ಶಾಲೆ ಬಂಡ ಒಂಜಿ ತಾಲೀಮು ಶಾಲೆ ಮಲ್ತಂತೀರು ಐದು ಒಕ್ಕ ಆರು ಈ ಕ್ಷೇತ್ರಕ್ಕೆ ಬರ್ತೀನಿ ಅವಾಗ ಆ ತಾಲೀಮುಡು ಯಾಲ್ನಾರು ಒಂದು ಶಿಷ್ಯ ಆದಿತ್ತು ಪೆಲತಾಡ್ತಾ ಒಂಜಿ ಒಲಸಾರದ ಜಾತ್ರೆದಾನಿ ಎಂಕ್ಲು ಮಾತಾ ಸೇರ್ದು ಆರು ನಮ್ಮ ತಾಲೀಕೇಡು ತಾಲೀಮ್ದ ಸೇವೆಯೆಲ್ಲ ಮಲ್ತಿತ್ತ ಐದೊಕ್ಕ ಆರು ಈ ಕ್ಷೇತ್ರಗೆ ಬರ್ತದು ದೈವದ ಒಂಜಿ ಅಕ್ಲಿಗೆ ಆರೆಗೆ ಒಂಜಿ ದೈವದ ಒಂಜಿ ಭಾರಿ ಭಕ್ತಿ ನಮ್ಮ ಅರಸು ಪೈಂದೋಷ್ಣ ಹೊಸಪುರ ದೈವಲ್ನ 2004 ಎಲ್ಲಿ ಒಂಜಿ ಗೋಪುರ ಮಲ್ತಿದ್ದೆ ಎಂಗ್ಲು ಐಟ್ ಒಂಜಿ ಉಳ ಒಂಜಿ ಗೂಯಲ್ದ ವ್ಯವಸ್ಥೆ ಆ ಸಮಯಡು ಒಂಜಿ ಅಜ್ಪ ಸಾರ ಬಂಡ
ಒಂಜಿ 4 ಲಕ್ಷ ರೂಪಾಯಿದ ಒಂಜಿ 50,000 ರೂಪಾಯಿ ಒಂಜಿ ಗುವಿಲ್ನಾರು ದೈವಸ್ಥಾನದ ನಂಗೆ ಗ್ರಾಮ ದೇವಗೂ ಆರ್ನ ಪ್ರೀತಿಪೂರ್ವಕ ಭಕ್ತಿಪೂರ್ವಕ ಅದು ಮಲ್ತು ಕೊಡ್ತೇವೆ. ಅಂಚನೆ ಇತ್ತೆ ಅವೇ ಬ್ರಹ್ಮಕಾಲದ ಟೈಮ್ಡು ಆ ಗುವೆಲ್ನು ಭಾರಿ ಪೊರ್ಲುಡು 660 ಬೇಬೇಂದ್ರ ಪೂಜಾರ್ಲು ಪಿರ ಒಂಜಿ 50,000 ರೂಪಾಯಿ ಖರ್ಚು ಬಂತದ್ದು ನಂಗೆ ಗ್ರಾಮಗೂ ಬುಡ್ದು ಕೊಡ್ತೇವೆ. ಅಂಚ ಈ ಅಪ್ಪೆ ಆದಿಶಕ್ತಿನ ಸೇವೆ ಯಾರು ಪಣ್ಲೆಕ್ಕನೆ ಭಾರಿ ಬಂಗೋಡು ಏನು ತೂಂತೆ ಎಂಕ್ಲ ದೈವ ಆ ಪೈಂದುಷ್ಟಾನ ಕೊಪ್ಪರಿಗೆ ದಟ್ಟೆ ಬರ್ಪುಂಡು ಈ ಜಾಗಲ ಅಕ್ಲನ ಆರು ಅಲ್ತ ಸೇವೆ ಮಲ್ತು ಅರೆಗಿಲ್ಲ ಉಲ್ಲ ದೈವದ ಉಲ್ಲ ಸೇವೆ ಉಂಡು ಆ ಸೇವೆಯನ್ನು ಮಲ್ತದ್ದು ಆರು ಮುಲ್ತು ಮಲ್ತದ್ದು ದರ್ಶನ ಸೇವೆ ಕೊರಂತೀರಿ. ಇನಿ ಆರು ಬೇಗ ದೇವರನ್ನ ಪಾದ ಸೇರ್ತೀರಿ ಅರೆಲ್ಲ ನೆನವರಿಕೆ ಮನ್ಪೋಡು ಅಂಚನೆ ಹಿಡ್ದು ಪಂಡಿರಾರು ಸಂಕಪ್ಪನ್ನೇ ಆರ್ಲ ಒಂಜಿ ದೈವದ ದೇವರನ್ನ ಐತನ ಬಾರಿ ಮಲ್ಲ ಕ್ಷೇತ್ರ ಅಂಡು ನಮ್ಮ ಆ ಮುಲ್ತ ಅಜ್ಜನ ಐಟ್ಲ ಸಂಕಪ್ಪಣ್ಣನ ಸೇವೆ ಬಾರಿ ಮಲ್ಲ ಆರ್ಲ ಮಾತ ಊರ್ದಕ್ಲಿನ ಸೇರ್ಸಾದು ಇತ್ತೆ ಆ ಒಂಜಿ ಬ್ರಹ್ಮಕಲಶಾಲ ಆಂಡು ಸೇವೆ ಆರ್ಲ ಬಂಗವೈದಿನಾರು ಅಂಚನೆ ನಮ್ಮ ಏಪಲ ಈ ವಾ ಕೆಲಸ ಮಲ್ಪಲ ದುಂಬುದ ಬೆಂತಿನ ಅಕಲ್ನ ಬೆಗರು ಐನು ನಮ್ಮ ನೆನೆಪುತಿಯೊಡಿಗೆ ಐನು ಬೇಬೇಂದ್ರನ್ನೇ ಪಂಡೇರು ಅಂಚಾದು ಯಾನು ಹೆಚ್ಚು ಪಾತ್ರ ಪೋಪುಜಿ ಈ ಕ್ಷೇತ್ರ ಜೀರ್ಣೋದ್ಧಾರ ಅವಡು ಅಂಚನೆ ಈ ಜಾಗದಾರು ನಮ್ಮ ಜಾಗದ ವ್ಯವಸ್ಥೆ ಮಾತ ಆರ್ನ ಕೊಡುಗೆ ಜಾಸ್ತಿ ಉಂಡು. ನಮ್ಮ ಅಯ್ಯಪ್ಪ ಸ್ವಾಮಿ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರರು ಸೀತಾರಾಮ್ ಶೆಟ್ರು ಎಂಕ್ಲಿಗೆ ಬ್ರಹ್ಮಕಲಸ ಟೈಮ್ಡು ಮಾರಿ ಮಲ್ಲ ದೇಣಿಗೆ ಕೋರ್ನಾರು ಸೀತಾರಾಮ್ ಶೆಟ್ರು ಆರೆ ಇನ್ನು ಅಧ್ಯಕ್ಷತೆ ವಹಿಸೊಂದಿಲ್ಲ ಅಂಚನೆ ಐದೊಕ್ಕ ಐತೆ ನಮಗೆ ಧಾರ್ಮಿಕ ಸಭೆಟ್ಟು ನಮ್ಮ ಐನಾಥ್ ಆರ್ನ ಅರುಣೇರ್ನ ಪಾತ್ರ ಕೇಂದ್ರಲ್ಲ ಆರೊಂಜಿ ಯಾನು ಯೂಟ್ಯೂಬ್ಡು ಕೇಂದ್ರ ರಣಿ ನಮ್ಮ ಮಾತ ಒಂಜಿ ಬ್ರಹ್ಮಕಲಶ ಮಲ್ಪ ಭಾರಿ ಲಾಯ್ಕಾತಂಡಿ ಒಂಜಿ 6,000-7,000 ಜನ ಒಣಸಮಂತ ಪೋಪೇರು ಆಂಡ ಐದು ಬುಕ್ಕದ ವ್ಯವಸ್ಥೆ ಇಂಚ ನಮ್ಮ ಜೋಕ್ಲಿಗೆ ನಮ್ಮ ಧರ್ಮದ ಬಗ್ಗೆ ಇಂಚ ತೆರಿವನು ಅವು ನಿಜವಾದ ಯಾನಾರ್ನ ಸ್ಪೀಚ್ ಕೇಂದ್ರ ಯೂಟ್ಯೂಬ್ಡು ನಿಜವಾದ ಸತ್ಯ ನಮ್ಮೈತೆ ದೈವದ ಕಲೊಟ್ಟು ಪೋಂಡ ನಮ್ಮೊಟ್ಟಿಗೆ ದೈವದ ಕೆಲವು ಕಟ್ಟುಪಾಡುಂಡು ಐಕಿಲಿಲ್ಲೇ ಪರ್ವ ಐಕಿಲ್ ಎತ್ತೊಂದು ಬತ್ತನ ಜೋಕ್ಲಿಗೆ ಗೊತ್ತಾಪಣು ಈ ತೆಂಕಲ್ನ ಎಲ್ಲಂಜಿ ಯಾಪನ ಸೇವೆ ಉಂಡು ಐನ ಆಜೆಕ್ ಕಡೆಕಂದೆ ಸೇವೆ ಸಾಂದಯನ ಒಂದೇ ಕೊಪ್ಪರಿಗೆ ತಟಪ್ಪನ ಸೇವೆ ಇದು ಮಾತ ಮೂಲ ಜವಣಿರುಲ್ಲೇರು ಮಾತ ಆಯನ ಸೇವೆ ಮಂತ್ರಗಳು ನಿಜವಾದ ಅವರು ಏರು ಕೃಷ್ಣ ಬೇರುಲ್ಲೇರು ದೈವಗೂ ಭಾರಿ ಮುಟ್ಟ ಕೃಷ್ಣಪ್ಪ ಕುಲಾಲ್ ದೈವದ ಆವಾರ ಬಂಡ ಅವು ಆತ ಶುದ್ಧೋಡ ಅವಡಿಗೆ ಆ ರೀತಿ ಪಂಡೇರು ಏರು ಬೇಬಿಂದ್ರೇರು ಅಮಲು ಪದಾರ್ಥ ಬಂಡ ನಮ್ಮ ಒಂಜಿ ಹಿಂದೂ ಧರ್ಮಗಳು ನಮಕೊಂಜಿ ಶಾಪನಾದ ಅನ್ನ ಗೊತ್ತಿಜ್ಜಿ ಅವು ದಾಯಿಗೆ ನಮಗೆ ಅಂಟದ್ರಿಂದೇ ಗೊತ್ತಾಬಜಿ ಆ ಅಮಲು ಪದಾರ್ಥ ಸೇರಿಸ ನಮ್ಮ ಜವಣಿಯರು ನೆಟ್ಟು ಏತ್ತು ಹಾಳ ಒಂದಲೇರು ಪಂಡ ನಮ್ಮ ಪಣ್ಪ ಆ ಸಂಘ ಈ ಸಂಘ ಆಂಡ ನಿಕ್ಕ ಏರ್ಲ ಒಂಜಿ ವ್ಯವಸ್ಥೆ ಅನ್ಪುಜಿರತ್ತ ನಮ್ಮ ಹಿಂದೆ ಪಂಡಿರ್ತಾರೆ ಇಂಚಿನ ದೇವಸ್ಥಾನ ಜೀರ್ಣೋದ್ಧಾರ ಅದು ಈ ಕ್ಷೇತ್ರಕ್ಕೆ ಬತ್ತಂಡ ಅಕ್ಕಲ ಒಂಜಿ ಮನಸ್ಸು ಪರಿವರ್ತನೆ ಅದು ನನಾತ್ ಈ ಕ್ಷೇತ್ರ ಜೀರ್ಣರಾದ ಬೆಳಗಡು ನನಾತ್ ಈ ಕ್ಷೇತ್ರ ನನ್ನ ಬೇಲೆ ಬೇವಿಂದ್ರ ಪಂಡಿರಿ ನಮ್ಮ ಮಾತ ಎಂಚೆಂಚನ ಎಂಕ್ಲಿ ಎಣ್ಣೆ ಅಂದೆ ಒಂಜಿ ಕಾಲಿ 4 ತಿಂಗಳು ನಮ್ಮ ದೈವದ ಆತ ಮಲ್ಲ ಕ್ಷೇತ್ರ ನಮ್ಮ ಎಣ್ಣೆಂದೆ ಆತ ಶೋಕಡು ಬೆಳಗಂಡು ಮಣಿ ಕುಟ್ಟತ್ತಾಜಿದ ಕ್ಷೇತ್ರ ಬಣ್ಣ ಅಪ್ಪೆಲ್ಲೂ ಕೆಲವು ಎಂಕ್ಲು ಪೋದಿತ್ತೇನೆ ಮಲ್ಲ ಕ್ಷೇತ್ರ ಅಪ್ಪೆ ಉಳ್ಳಾಲ್ತಿನ ಕುಟ್ಟತ್ತಾಜ ಕ್ಷೇತ್ರ 400 ಜನ ಒಂಜಿ ಕರಸೆ ಮಲ್ಪುನಾಗ ಒಂಜಿ ಅಪ್ಪೆಲ್ಲು ಒಂಜಿ 40 ದಿನ ಬರ್ತದೆ ಅಡಿಗೆ ಮಂತದ ಪಾಡ ದಕ್ಲಿ ಪೂರ ಊರ್ದ ಪುಣ್ಯಕ್ಕೆ ಬರ್ತದೆ ನಿಜವಾದ ಶ್ರೀಶಕ್ತಿ ನಂಗೆ ಬಲ ಜಾಸ್ತಿ ಮುಲು ಶ್ರೀಶಕ್ತಿ ಜಾಸ್ತಿ ಉಳ್ಳೇರು ಅಕ್ಕಲು ಮೆಕ್ಲಿ ನಮ್ಮ ಊರ್ದ ಜವಣಿ ಲಕ್ಕದು ನೆನ್ನು ಜೀರ್ಣೋದ್ಧಾರ ಮಾಡ್ಕೊಂಡು ಪುಣ್ಯನಕ್ಲು ಜತ್ತನೇ ಈ ಕೆಲಸ ಆಯ್ನಾತ್ ಬೇಗ ಅಪ್ಪೆ ಆದಿಶಕ್ತಿನ ಜೀರ್ಣೋದ್ಧಾರ ಕೆಲಸ ಆಪಣ ಪಣೊಂದು ಹಿಂಗೆ ಅವಕಾಶ ಕೊರ್ನಿಗೆ ಒಂದಿಸ ಒಂದು ಸೊನ್ಮೇಲೆ ಸಂದ ಒಂದು ಬೆಳಗಡು ಅಂಚೆ ನೆನಿಕಲ್ನ ನಮ್ಮ ದೈವದ ಸಂಕಲ್ಪ ಪೂರ ಈಡೇರಿಸಂದು ಎಡ್ಡೆ ಮದಿಪು ಕೊರ್ನಂಚಿನ ಶ್ರೀಯುತ ಅಶೋಕ್ ರೈಕಲೆಗೆ ಸೋಲ್ಮೆ ಸಂದಾಯಿತ ಮತ್ತೊಂದು ಬಂಧುಳೆ ಬಿನ್ನೇರ್ನ ಸ್ಥಾನಡು ಶ್ರೀಯುತ ರವೀಂದ್ರ ಬಂಗೇರ್ಲು ಎಕಡೆ ಪ್ರಾಸ್ತಾವಿಕಡು ಪನ್ಲೆಕ್ಕನೆ ಬ್ರಹ್ಮಶ್ರೀ ನಾರಾಯಣ ಗುರು ಸೇವಾ ಸಂಘ ಗ್ರಾಮ ಚಾವಡಿ ಸರ್ಕಾರದ ಅನುದಾನದ ಪುನಿಂಚ ಅಂದ ಪಂಡ ರವೀಂದ್ರ ನಡಿಗೆ ಅಂತ ಕಲ್ಪೋಡು ಎಕಡೆ ಪಂಡಿರು ಸತ್ಯನೇ ಅಂಚಿನ ರವೀಂದ್ರನ ಒಂಜಿ ರಡ್ಡು ಗುರುಕಾರ್ಮದ ಮದಿಪ ಕರುಡು ಬಂದು ಕೇನಂದಿಲ್ಲ ಮಾಗಣದ ಸೋಮನಾಥ ದೇವರಿಗೆ ಅಡ್ಡ ಬೋರೊಂದು ಈ ಊರು ಈ ಜಾಗದ ಅಪ್ಪೆ ಉಳ್ಳಾಲ್ದಿ ಬೊಕ್ಕ ಪರಿವಾರ ದೇವರನ್ನು ಮನಸಾರ ಎನ್ನೊಂದು ಶ್ರೀ ಆದಿಶಕ್ತಿ ದೇವಸ್ಥಾನ ಸೇವಾ ಸಮಿತಿ ಒಂದೆತ್ತ ಭಜನಾ ಮಂಡಳಿದ 25ನೇ ವರ್ಷದ ಬಯ್ಯದ ಈ ಲೇಸದ
ಗುರ್ಕಾರಮ್ಮನ ವಹಿಸಿನಂಚಿನ ನಮ್ಮ ಈ ದೇವಸ್ಥಾನದ ಗೌರವ ಅಧ್ಯಕ್ಷನಂಚಿನ ಶ್ರೀ ಸೀತಾರಾಮ ಶೆಟ್ಟಿ ನೆತ್ತಿಲ ಬಾಲಿಕೆಂಬೆರೆ ಅಂಚನೆ ಚಾವಡಿತ್ತಿನಂಚಿನ ಪೂರ ಬಿಣ್ಣೆರೆ ಅಂಚನೆ ಈ ಕ್ಷೇತ್ರದ ದೇವಸ್ಥಾನ ಈ ಒಂಜಿ ದೇವಸ್ಥಾನ ಸುಮಾರು 40 ವರ್ಷದಿಂಚ ಅಪ್ಪೆ ಮೂರು ನೆಲೆ ಊರ್ದು ಭಕ್ತರನ್ನ ಕಷ್ಟ ಕಾರ್ಪಣ್ಯಗೂ ಸ್ಪಂದಿಸದೆ ಕಷ್ಟ ಕಾರ್ಪಣ್ಯನು ಮರೆಮಾಚಿನಂಚಿನ ದೇವಿ ಆದಿಶಕ್ತಿ ನಮ್ಮಲ ಮಸ್ತ್ ವರ್ಷದಿಂಚ ಈ ಅಪ್ಪೆನ ಭಕ್ತರಾದ ಬರ್ತದೆ ಅಪ್ಪೆನ ಕಿನ್ನೆ ಮಟ್ಟದ ಸೇವೆ ನಮ್ಮ ಮಲ್ತೊಂದುಲ್ಲ ಆಂಡ ಈ ಒಂಜಿ ದೇವಸ್ಥಾನ ಈತೆ ಮಲ್ಲ ಮಟ್ಟಕ್ಕೆ ಬುಲೆವಡಾಂಡ ಐತ ಪಿರವಡು ಬೆಂತಿನಕಲ ನೆನಪುನ ನಮ್ಮ ಆದ್ಯ ಕರ್ತವ್ಯವಾದುಂಡು ಇತ್ತನೇ ಪ್ರಸ್ತಾವನೆ ನಮ್ಮ ಬೇಬೇಂದ್ರ ಪೂಜಾರ್ಲು ಪನ್ಲಕನೆ ಸುರುಕಾದ ನಂಗೆ ಆ ಅಪ್ಪೆ ಮಂಜಪ್ಪಕ್ಕೆ ಅಕ್ಕ ಅಂಚನೆ ಆ ಸಂದರ್ಭಡು ಈ ಜಾಗನ ಕೊರ್ದು ಅಪ್ಪೆ ನೆಲವರಿಯರೆ ಸಹಕಾರ ಮಲ್ತಿನಂಚಿನ ಸಂಬುನಾಯಿಗಿರ ಬೊಕ್ಕ ಆರ್ನ ಧರ್ಮಪತ್ನಿ ಅವಿರದ ಬೊಕ್ಕ ಈ ಜಾಗನ ಬಲಗಾಯನಂಚಿನ ಶ್ರೀ ದೇವಿ ಪಾತ್ರೆಯನಂಚಿನ ಶ್ರೀ ಗೋಪಾಲ ಪೂಜಾರ್ಲು ಅವಿರದ ಬೊಕ್ಕ ಈ ಕ್ಷೇತ್ರವನ್ನು ಬೆಲಗಾಯನಂಚಿನ ಎಕಡೆ ಪಲ್ನಕನೆ ನಮ್ಮ ಸಂಕಪ್ಪ ಕರ್ಕೇರ್ ಅವಿರದ ಬೊಕ್ಕ ವಿಠ್ಠಲ ಶಾಂತಿ ಎನ್ನ ಮಾಮು ಆರ್ಲ ಮುಲ್ಪ ಸೇವೆ ಮಲ್ತನಾರು ಅಕ್ಲಿನ ಪೂರ ನಮ್ಮ ಈ ಸಂದರ್ಭಡು ಎನ್ನೊಂದು ಅಕ್ಲು ಪಾಂಡಂಚಿನ ಆ ನೆತ್ತಿರ ಬೆಗರಡು ನಮ್ಮ ಮುಳುಲ್ಲ ಅಂಚಾದ ಅಕ್ಲು ನಮ್ಮ ಊರು ಅಕ್ಲು ಪರವು ಅವಳು ಇಜ್ಜೇನಲ್ಲ ದೈವಾದಿನ ರಾತ್ರಿನಲ್ಲ ಅಕ್ಲಿನ ನನವರ ನಮ್ಮ ನೆನವರಿಕೆ ಮಲ್ತೊಂದು ಅಕ್ಲು ಪಾಂಡಂಚಿನ ಸಾಧಿಡೆ ಪೋಪಿನಂಚಿನ ಕರ್ತವ್ಯ ನಂಕೊಂಡು ಈ ಒಂಜಿ ದೇವಸ್ಥಾನದ ಭಜನಾ ಮಂಡಳಿ 25 ವರ್ಷ ಈ ಒಂಜಿ ಅಪ್ಪೆನ ನಿತ್ಯ ಸೇವೆಯನ್ನು ಮಲ್ತೊಂದು 24 ಸಂಧ್ಯಾ ಭಜನೆ ಬಾರಿ ಪೊರ್ಲುಡು ಮಲ್ತದು ಊರ ಪರ ಊದ ಪೂರ ಭಕ್ತರೆಲ್ಲ ಲೆತ್ತದು ಒಂಜಿ ದೀಪ ಅರ್ಲಾವಣಂಚಿನ ಒಂಜಿ ಕೆಲಸವನ್ನು ಮಲ್ತದು ನಿತ್ಯ ಅನ್ನದಾನ ಮಲ್ತದು ಬರ್ಪಿಂಚಿನ ಭಕ್ತರ್ನ ಒಂಜಿ ಅನ್ನ ದಾಸನ ಕುರ್ನಂಚಿನ ಭಕ್ತರು ಐತೊಟ್ಟಿಗೆ ಇನಿ ಕಾಂಡಿರ್ದು ಬಯ್ಯ ಮುಟ್ಟ ಆ ಭಜನಾ ಸಂಕೀರ್ತನೆ ಮಲ್ತದು ಆ ದೇವಿನ ಸಂತೃಪ್ತಿ ಮಲ್ದೇರು ಐತ ಅಂಗವಾದ ಬೈಯಾಡು ಅಪ್ಪೆಗೆ ದುರ್ಗಾ ನಮಸ್ಕಾರ ಪೂಜೆ ನಡತ್ತದು ಬಾರಿ ಪೊರ್ಲುದ ಪ್ರಸಾದನ ನಂಗೆ ಪೂರ ಕೊರ್ತೇರು ನಿಮಿತ್ತವಾದ ಧಾರ್ಮಿಕ ಸಭೆಯನ್ನ ನಮ್ಮ ಮೂಲ ಮಲ್ದೇರು ಅಂಚಾದ ಐತೊಟ್ಟಿಗೆ ಐದು ಬೊಕ್ಕ ಮುಲ್ತ ಒಂಜಿ ಸೇವೆ ಮಲ್ಪಂಚಿನ ಬೇಬೇಂದ್ರ ಪೂಜಾರ್ಲ ದುಪ್ಪು ಪೂರ ನಮ್ಮ ಈ ಒಂಜಿ ಸಮಿತಿದ ಬೊಕ್ಕ ದೇವಸ್ಥಾನದ ಭಕ್ತರನ್ನ ಒಗ್ಗಡುವಿಕೆಡು ಈತ ಪೊರ್ಲುದ ಕೆಲಸ ಈ ಒಂಜಿ ಜಾಗೃ ನಮ್ಮ ಆತಂಡು ಅಂಡ ಮುಲ್ಪ ಇತ್ತೆ ನಮ್ಮ ಮುಖ್ಯ ಉದ್ದೇಶದಾದ ಪಂಡ ಈ ಜಾಗ ದೇವಸ್ಥಾನನು ಜೀರ್ಣೋದ್ಧಾರ ಮಲ್ತದು ಮಲ್ಲ ಮಟ್ಟದ ಒಂಜಿ ದೇವಸ್ಥಾನ ಮಲ್ಪಡ ಮಂಚಿನ ಇರಾದೆ ನಮ್ಮ ಪೂರ ಭಕ್ತರೆಲ್ಲ ಇತ್ತನ ಎಂಕ್ ತೆರ್ಲಕಣೆ ಕೆಲವು ಸರ್ತಿ ಮುಲ್ಪ ಕೆಲವೊಂಜಿ ಪ್ರಶ್ನೆಲಾದ ತಾಂಬೂಲ ಪ್ರಶ್ನೆ ಅಷ್ಟಮಂಗಲ ಪ್ರಶ್ನೆ ಅದು ದೇವಸ್ಥಾನನು ಮಲ್ಪಣಂಚಿನ ವ್ಯವಸ್ಥೆಗೆ ನಮ್ಮ ಬಿದಾಡ್ದಿತ್ತ ಅಂಡ ದಾದನ ಕಾಲ ಕೂಡ್ದು ಬೈದಜಿಯಿಂದ ಹಿಂಗೆ ತೋಜುಂಡು ಅಂಡ ಯಾನ್ ಈತೆ ಪನ್ಪೆ ಯಾಕಡೆ ನಮ್ಮ ಅಶೋಕಣ್ಣೆ ಪಲ್ನಕಣೆ ನಮ್ಮ ಕೈತಲ್ದ ಆ ಒಂಜಿ ದೇವೇರ್ನ ಆ ಒಂಜಿ ದೇವಸ್ಥಾನ ಬಾರಿ ಮಸ್ತ್ ವರ್ಷದಿಂಚ ಅವು ಆದ ಜನ ಅಂಡ ಮುರಾಣಿ ಕೆಲವೇ ತಿಂಗಳು ಲಕ್ಷಾಂತರ ರೂಪಾಯಿ ಖರ್ಚು ಮಲ್ತದ ಆ ದೇವಸ್ಥಾನ ಆತಂಡು ನಮ್ಮ ದೇವಸ್ಥಾನ ಆತನ ದೇವಸ್ಥಾನ ಪಿದಣ್ಣಗ ನಮ್ಮ ಲಕ್ಷಗಟ್ಟಲೆ ಕಾಸಿನ ಕೈಟ್ ಬತ್ತದ ಪಿದಂಡ ಖಂಡಿತ ಆಪುಜಿ ನಮ್ಮ ಜತ್ತಂಡಾಂಡ ಭಕ್ತರು ಖಂಡಿತ ಸಹಕಾರ ಕೊರಪೇರು ಆ ಮುಖಾಂತರ ದೇವಸ್ಥಾನ ಖಂಡಿತ ಆಪುಂಡು ಯಾನ್ ಈ ಸಂದರ್ಭ ಪನ್ಪೆ ನಮ್ಮ ಇತ್ತೆ ಈ ಒಂಜಿ ಜಾಗದ ಆಡಳಿತ ಅಂಚನೆ ಗೌರವಾಧ್ಯಕ್ಷರಾಯನಂಚಿನ ಶ್ರೀ ಸೀತಾರಾಮ ಶೆಟ್ಟಿ ನೆತ್ತಿಲ ಬಾಲಿಕೆ ಬೇರ್ನ ಮುಂದಾಲೊತ್ತೋಡು ಈ ದೇವಸ್ಥಾನ ಖಂಡಿತ ಆಪುಂಡು ದಯಮಲ್ತದಾಡಯನು ವಿನಂತಿನ ಮಲ್ತೊಂದುಲ್ಲೆ ನಮ್ಮ ಸೀತಾರಾಮ ಅಣ್ಣ ಇರು ದಯಮಲ್ತ ಜಪ್ಪುಳೆ ನಿಕ್ಲೊಟ್ಟಿಗೆ ಖಂಡಿತ ಎಂಕ್ಲು ಉಲ್ಲ ನಮ್ಮ ಏಪ ಎನ್ನದಾನ ಆ ಟೈಮಗೂ
ಆ ದೇವಸ್ಥಾನದ ಬ್ರಹ್ಮ ಕಲಸ ಈರ್ನ ಒಂಜಿ ಉಸ್ತುವಾರಿ ಆವಡ್ ಐಕ್ ಎಂಕಲ್ ಖಂಡಿತ ಸಹಾಯ ಸಾಕ ಕೊರ್ಪ ಆತ ಮಾತ್ರ ತಂದೆ ಮುಲ್ಪ ಇನಿತ ಸಭೆಟ್ ನಮ್ಮ ಮಸ್ತ್ ರಾಜಕೀಯ ವ್ಯಕ್ತಿಗಳು ನಮ್ಮ ಪಾಡ್ದಿತ್ತ ಬಹುಶಃ ಅಕ್ಳು ಬೈದಿ ಜರ ನಿತ್ತನಲ್ಲ ಸರ್ಕಾರದ ತಿಕ್ಕೊಂಡು ಅಂಚಿನ ಸಹಾಯ ಸವಲತ್ತು ಖಂಡಿತ ಅಕ್ಳು ಕೊರ್ಪೇರು ಅಕ್ಳನ ಕೈತಡೆ ನಮ್ಮ ಹೊರತ್ ರಡ್ಡತ್ 10 ಸರ್ತಿ ಪೋದಾನ್ಲ ಅಕ್ಳನೆ ಬೆರಿ ಬಿಡಂದೆ ಅಕ್ಳು ನಮ್ಮ ಕೇಂಡ ಖಂಡಿತ ಅಕ್ಳು ಸಹಾಯ ಸಾಕ ಕೊರ್ಪೇರು ಅಂಚಾದ ಅಕ್ಳಿನ ನಮ್ಮ ಪೋದು ಕೇನೋಡು ನಂಗೆ ಮುಲ್ಪ ಒವೇ ಜಾತಿ ಒವೇ ಪಕ್ಷ ಒವೇ ಧರ್ಮ ಮುಖ್ಯ ಆತು ನಂಗೆ ಒಂಜೆ ಆ ಅಪ್ಪನ ಸೇವೆ ಅಂಚಿನ ನಮ್ಮ ಆ ಒಂಜಿ ಚಿಂತನೆ ನಮ್ಮನ ಗುರಿ ಇಪ್ಪೋಡು ಅಂಚಾದ ಆ ಅಪ್ಪನ ಸೇವೆ ಮಲ್ಪನ ನಂಪುರ ಒಟ್ಟಿಗೆ ಹಾಕ ಆ ಮನ ಬರ್ಪಿನ ಒಂಜಿ ವರ್ಷದೊಲೈ ಆ ಅಪ್ಪನ ಒಂಜಿ ಪೊರ್ಲ ಪೊಳಿಕಿದ ದೇವಸ್ಥಾನ ಕಟ್ಟುನಂಚಿನ ಯೋಗ ಭಾಗ್ಯನು ನಮ್ಮಂಚಿನ ದೈವ ದೇವಿಯರು ಹಿರಿಯಕ್ಕಲು ಪೂರೆಲ್ಲ ಕೊರಡು ಪಂಡೊಂದು ಯಾನು ಹೆಚ್ಚ ಪಾತ್ರಂದೆ ಎಂಗೆ ಅವಕಾಶ ಕೊರ್ನೆಕ್ ಒಂದನೇ ಮಲ್ತೊಂದು ನಣರ ಅಪ್ಪೆನ ಕಾರ್ ಗಡ್ಡ ಪೂರೊಂದು ಯಾನ ಪಾತ್ರೆ ನಡೆದಾಲ ಹೆಚ್ಚು ಕಮ್ಮಿ ತಿನ್ನಡ ಕ್ಷಮೆ ಕೊಡು ಕೇಳೊಂದು ಎನ್ನ ಪಾತ್ರೆ ಮುಕ್ತೊಂದುಲ್ಲ ಈ ಪಾತ್ರೆ ಅಪ್ಪೆನ ಚರಣಾವಣೆ ಹೋಗಿ ಯಾನು ಒಂದು ಅರ್ಪಣೆ ಮಲ್ತೊಂದುಲ್ಲ ಬಾಲೆ ಬುಲಿತಂಡ ಮಾತ್ರ ಅಪ್ಪೆ ಬಡವು ಕೊರ್ಪಲ್ಗೆ ಅಂಚ ನಮ್ಮ ಮನಿಪಂದಕುಲ್ನ ಒವೇ ಕೆಲಸ ಸಾಧ್ಯ ಇಜ್ಜಿ ನಮ್ಮ ಜನಕುಲ್ನ ಕೈತಡೆ ಪೋಡು ಈ ಕ್ಷೇತ್ರನು ಒಂಜಿ ಜೀರ್ಣೋದ್ಧಾರ ಮಲ್ಪೆರೆ ನಮ್ಮ ಮಾತೆರ್ಲ ಪತ್ತಪ್ಪೆ ಜೋಕುಲು ಒಗ್ಗಟ್ಟಾದ ಬೆನ್ಕ ಅಂದ್ಕೊಂಡು ಎಡ್ಡೆ ಮದಿಪು ಕೊರಂಚಿತ ರವೀಂದ್ರ ರೈಕಳಿಗೆ ರವೀಂದ್ರ ಬಂಗೇರಿಗೆ ಸೊಲ್ಮೆ ಸಂದೇತ ಮಂತಂದು ನನ್ನ ದುಂಬುಗು ಹಿರಿಯರೈನ ನಮ್ಮ ಈ ಬೊಳ್ಮ ಗ್ರಾಮಡು ಒಂಜಿ ಜಾತಿ ಜನಕುಲಿಗೆ ಆಶ್ರಯ ಕೊರೊಂದು ಪುನಶ್ಚಿತ GR ಶೆಟ್ರು 2 ಪಾತೆಯೋಡು ಬಣದು ಬಿನೆ ಮಂತಂದುಲ್ಲೆ ಕ್ಷೇತ್ರ ಆದಿಶಕ್ತಿಗೆ ಒಂದನೇ ಮಂತದ್ದು ವೇದಿಕೆ ಉಪ್ಪರ 13 ಎಂಕೆಲ್ಲ ಅಶೋಕ್ ರೈಕುಲೆ ಅಂಚನೆ ವೇದಿಕೆ ಉಪ್ಪರ ಮಾತಾ ಬಂದುಲೆ ಅಂಚನೆ ವೇದಿಕೆ ದುಂಬುಪ್ಪರ ಮಾತಾ ಬಂದು ಬೆಳಗಿನಿಯದೆ ಈ ದಿನ ನಿಖಲೆ ಮಾತೆಲ್ಲ ಇತ್ತೆ ಮಾತೆಲ್ಲ ಪಂಡೇರು ಓ ಕಾರಣಗೋಸ್ಕರ ಮಂತೊಂದುಲ್ಲ ಒಂಜಿ ಮೂಲೊಂಜಿ ಫಸತ್ ಒಂಜಿ ದೈವ ಜೀರ್ಣೋದ್ಧಾರ ಆವೋಡು ಬಂಡದು ಒಂದು ಖಂಡಿತ ಆವಡ ಕೆಲಸ ಒಂದೇಕ ಒಂದು ಎಂಕಲು ಮಾತ ಸಹಕಾರ ಮಲ್ಪ ಸಹಕಾರ ಆವಡು ಬಂಡ್ಪುನ ಒಂಜಿ ದೇವರಡ ಭಿನ್ನವ ಮಂತೊಂದುಲ್ಲೆ ಖಂಡಿತವಾದ ನಿಖಲ್ನ ಆಶೆ ಈ ಒಂಜಿ ವರ್ಷದ ಉಲೈ ಒಂಜಿ ಜೀರ್ಣೋದ್ಧಾರ ಆದಿ ಒಂಜಿ ಬ್ರಹ್ಮಕಳಸ ಆವಡು ಬಣ್ಣದು ಹಾರೈಕೆ ಮಂತೊಂದುಲ್ಲೆ ಬಂದುಲೆ 24 ದಿನ ಭಜನೆ ಮಂತೇರು ಇಂಕಲ ಹಿಂದೂ ಧರ್ಮನ ಇತ್ತೆ ದಾಲ ಇಜ್ಜಿ ಬಂಡಲ ಪನೋನಿ ದಯ ಬಣ್ಣ ಕೋಡೆ ಒಂಜಿ ಸೇರಿದಿನ ಸಭೆಟ್ ಆತ ಜನಕುಲು ಸೇರಿಯರಿಗೆ ಅಂಡ ಎಂಕಲ ಸಭೆಗೆ ಈತ ಜನಕುಲು ಬರ್ಪುನಿ ಒಂದು ಎಂಕಲ ಹಿಂದೂ ಧರ್ಮ ಅಂಡ ಈ ಹಿಂದೂ ಧರ್ಮೋಡು ಇನಿ ಒಂತ್ಯಾಂಡಲೆ ದುಂಬು ಎಂಕಲು ಜೋಕುಲು ಉಪ್ಪುನಾಗ ಎಂಕಲ ಇಲ್ಲಡೆ ರಾತ್ರಿ ವನಸ್ ಮಲ್ಪೋಡು ಅಂಡ ದುಂಬು ಭಜನೆ ಮಲ್ತದ್ದು ಬಕ್ಕ ವನಸ್ ಮಲ್ಪೋಡು ಆತ ಕಂಡೀಷನ್ ಇಲ್ಲಡೆ ಎಂಕಲಿಗೆ ಸಾಕೋದಿತ್ತೇರು ಅಂಡ ಇತ್ತೆ 100% ಇಲ್ಲಡೆ ಭಜನೆ ಇಜ್ಜಿ ಈ ಭಜನೆ ಒಂಜಿ ಮಾತೆಲ್ಲ ಒಟ್ಟು ಮಲ್ಪನ ಒಂಜಿ ಮಾತೆಲ್ಲ ಒಂಜಿ ದೇವರನ ಒಂದು ಸನಾತನ ಧರ್ಮದ ಒಂಜಿ ನೆನಪದ ಶಕ್ತಿಗೆ ಇಂಕಲ ಮಲ್ತೊಂದಿಲ್ಲ ಇಂಚಿನ ಒಂಜಿ ಉತ್ತಮ ಈ ಕಾರ್ಯನ ಮಲ್ತಿನ ಈ ಆದಿಶಕ್ತಿ ಭಜನಾ ಮಂಡಳಿಯ 25 ವರ್ಷದ ಮಲ್ತೊಂದಿಲ್ಲ ಬಣ್ಣ ನಿಜವಾದ ಶ್ಲಾಘನೀಯ ವಿಚಾರ ನಿಖಲಿಗೆ ದೇವರು ನನಲ ಎಡ್ಡೆ ಮಲ್ಪಡು ಈ ಕ್ಷೇತ್ರ ನನ್ನೆಲ್ಲ ಮಿತ್ತು ಬರೋಡು ಬಂದ್ಪನ ಒಂಜಿ ಹಾರೈಕೆ ಅಂಚನೆ ಎಂಕ್ಲೆಗಿತ್ತೆ ಭಾಷಣ ಮಲ್ಪರೆ ಮಾತಾಡಿದ್ರೆ ಹೆಚ್ಚ ಅರುಣ್ ಉಳ್ಳಾಲು 6 ಪಾತ್ರೆನಾಗ ಎಂಕ್ಲೆಗೆ ದಾಲ ಒಂದಿಜ್ಜಿ ಅಂಡ ಯಾನ್ ಇತ್ತೆಲ್ಲ ಈತೆ ಪನ್ಪುಂಡು ನಿಕ್ಕಲು ಮಾತೆಲ್ಲ ಸೇರ್ದು ಒಂಜಿ ಎಂಕ್ಲ ಸಂಸ್ಕೃತಿ ಉರಿಪಾಲೆ ಎಂಕ್ಲ ಸಂಸ್ಕೃತಿ ಉರಿಯಾಡು ಅಂಚನೆ ನಿಕ್ಲೆಗೆ ಏರಾಂಡಲ ನನ ಒಂಜಿ ಎನ್ನ ಪರ್ಸನಲ್ ಬಂಡ ಏರೆಗಾಂಡಲ ಈ ಊರುಡ ಆವಡು ನಿಕ್ಲ ನೇಬರ್ಸ್ ಆವಡು ಏರೆಗ್ಲ ಗತಿ ಇಜ್ಜಂದನೆ ಇತ್ತಂಡ ಅಂಡ ಅಕ್ಲೆಗೆ ಜೋಕುಲು ಇಜ್ಜಾಂಡ ಜೋಕುಲು ಏರ್ಲ ಇಜ್ಜಂದೆ ಇತ್ತಂಡ ಅಂಚಿನ ಅಪ್ಪೆ ಅತ್ ಅಂಜೋನಕ್ಲು ಇತ್ತಂಡ ಜೋಕುಲು ಅಕ್ಲ ಸಂಬಂಧಕ್ಲು ಏರ್ಲ ಇಜ್ಜಂಡ ಎಂಕಲ ಅನಾಥಾಶ್ರಮ ಸೇವಾ ಭಾವ ಚಾರಿಟೇಬಲ್ ಟ್ರಸ್ಟ್ದ ಸೇವಾಶ್ರಮ ಯಾಪನ್ಲ ನಿಕ್ಲಿಗೆ ಓಪನ್ ಅದು ಉಪ್ಪುಂಡು ಅಂಚಾದ ದಯಮಂತ ನಿಕ್ಲು ಏರೆಗ್ಲೇ ಆವಡು ಬಂಡ ಜೋಕುಲು ಇತ್ತಿನಕ್ಲೆ ಎಂಕ್ಲ ಜೊತವನುಜ್ಜ ಜೋಕುಲು ಇತ್ತಿನ ಅಕ್ಲ ಧರ್ಮ ಅಕ್ಲ ಅಪ್ಪ ಅಮ್ಮನ ತೂವೋಡು ಅಕ್ಲು ಏರ್ಲ ಇಜ್ಜಂದಿನಕ್ಲು ನಿಕ್ಲ ಕ್ಷೇತ್ರೋಡು ಏರಾಂಡ್ಲ ಇತ್ತಂಡ ಇಂಚಿನ ಇತ್ತಂಡಲ್ಲ ಎಂಕಲನ್ನ ಮಲ್ಪೊಲಿ ಬೇಬಿ ಅಂದ್ರೆ ಯಾಪನ್ಲ ಬರೋದು ಉಪ್ಪೇರು ಯಾನ ಈ ಕ್ಷೇತ್ರಗೆ ಆರು ಯಾಪನ್ಲ ಬತ್ತ ಇಂಕ ಪ್ರತಿ ವರ್ಷಲ ಬರ್ಪೇರು ಅಂಡ ಈ ವರ್ಷ ಇಡೆ ಬರ್ಪಲ ಯೋಗ ಇಂಕ ಈ ವರ್ಷ ತಿಕ್ಕದಣ್ಣು ದೇವ್ರನ್ನ ದಯಡ್ದು ಈ ಕಾರ್ಯ ಅದು ಬ್ರಹ್ಮ ಕಳಸಾಗ ಎಂಕಲು ಮಾತ ಬತ್ತದ ಹಾರೆ ಮನ್ಪೊಡಂಚಿನ ಯೋಗ ಬರಡು ಬಣ್ಣದ ಒಂದು ಮಂತದ್ದು
ಸೀತಾರಾಮ್ ಶೆಟ್ಟರನ್ನ ಗಣಸ್ತಿಕೇಡು ಅವು ಆವೋಡು ಅಂಚನೆ ರಾಮನ ಕೇರು ಉಳ್ಳೇರು ಮಾತೆಲ್ಲ ಉಳ್ಳೇರು ನಿಖಲು ಊರ್ದು ಮಾತ ಸೇರಿದು ನಿಖಲ ಕೆಲಸವನ್ನು ಮುಂದುವರಿಯಲೇ ದೇವರ ಎಡ್ಡೆ ಮನ್ಪಾಡು ಪಂಡದು ಎನ್ನೋ ರೆಡ್ಡ ಪಾತ್ರ ಉಂತಾವೆ. ಬಹುಶಃ ಒಂಜಿ ದೇವರನ ಸಾನ್ನಿಧ್ಯ ಏತ್ ಪ್ರಾಮುಖ್ಯನ ಅಂಚೆನೆ ಬಹುಶಃ ಒಂಜಿ ಆಶ್ರಮ ಸೇವಾಶ್ರಮ ಅಂತ ಪಂಡಲ್ಲ ಅವು ದೇವಸ್ಥಾನಕ್ಕೆ ಒಂಜಿ ಸರಿ ಸಮಾನ ಇನ್ನೊಂದ ಅಂಚಿನ ಕ್ಷೇತ್ರನು ಪ್ರತಿನಿಧಿಸ ಒಂದು ಮುಲ್ಪ ಬರ್ತದೆ ರೆಡ್ ಮದಿಪು ಕೊರನಂಚಿನ ಶ್ರೀತ ಜಿ ಆರ್ ಶೆಟ್ಟರಿಗೆ ಸೊಲ್ಮ ಸೈಂದೆ ಅಂತ ಮಂತಂದು ನನ್ನೊಂಜಿ ಸಾಮಾಜಿಕ ಧಾರ್ಮಿಕ ಕ್ಷೇತ್ರಡೆಲ್ಲೆ ಬೇಲೆ ಬೇನೊಂದು ಪುನಂಚಿನ ಶ್ರೀತ ವಿಶ್ವನಾಥ ನಾಯ್ಕರು ಒಂಜಿ ಧರ್ಮದ ಚಾವಡ್ಡೆ ಮದಿಪು ಕೊರಡು ಬಂದು ಕೇನಂದಿಲ್ಲ. ಮಾಗಣದ ದೇವರೇನು ಸೋಮನಾಥರಿಗೆ ಅಡ್ಡ ಬರುವೊಂದು ಅಂಚನೆ ಪರಿಸರದ ದೈವಲೇನು ಪ್ರಾರ್ಥನೆ ಮಲ್ತೊಂದು ಅಂಚನೆ ಅಪ್ಪೆ ಆದಿಶಕ್ತಿ ದೇವಿಗೆ ನಮಸ್ಕಾರ ಮಲ್ತೊಂದು ಅಧ್ಯಕ್ಷರು ಅಂಚನೆ ವೇದಿಕೆ ಇಡ್ತಿನ ಗಣ್ಯರೇನು ನೆನತೊಂದು ಅಂದರೆ ಎದುರಿಡ್ತಿನ ಭಕ್ತರನ್ನು ಪೂರ ನೆನತೊಂದು ಯಾನು ಒಂಜಿ ಸೇವೆ ಮಲ್ಪನಾರಂದು ಪಂಡೇರ ಅಂದು ಅವು ಸತ್ಯನೇ ದಾಯಿ ಬನ್ನಾಗ ಯಾನು ಒಂಜಿ ಕಾಲೋಡು ಒಂಜಿ ಬಡತನ ಬೇಗ ಹಿಡ್ದ ಹತ್ರ ಎನ್ನ ಊರು ಮೂಡಬಿದ್ರೆ ಪುತ್ತಿಗೆ ದೇವಸ್ಥಾನದಲ್ಪಡು ಒಂಜಿ ಉದ್ಯೋಗೋಸ್ಕರ ವಲಸೆ ಬರ್ತೀನಿ ಕುಡ್ಲ ಎಲ್ಲಿ ಪ್ರೈವೇಟ್ 75-76 ಆ ಟೈಮ್ ಬಿಡಿ ಎಂಕ್ 80 ಇಡ್ಬೇಕು ಯೂನಿವರ್ಸಿಟಿ ಬೇಲೆ ತಿಕ್ಕೊಂಡು ಅಪ್ಪ ಎಂಕ್ಲಿಗೆ 500 ಇಡ್ಬೇಕಂತೆ ಬೇಲೆ ಕಡಿಮೆ ಅಂಚೆ ಓಲಾಂಡಲ್ಲ ದೇವರನ್ನ ಸೇವೆ ಮಲ್ಪುನು ಏರನಂಡಲ್ಲ ಒಂಜೊಂದು ಮಲ್ಪುನು ಅಂಚೆ ಆಡೆ ಪೊಪ್ಪುನು ಇಡೇ ಪೊಪ್ಪುನು ಇಡೀ ಆದಿಶಕ್ತಿಗೆಲ್ಲ ಬರೊಂದಿತ್ತೇನೆ ಅಂಚನೆ ಎಂಗೆ ವಾಸ್ತವಿಕ ಜಾಗ ಇಜ್ಜಾಂಡು ಅಸೆಯ ಉಳ್ಳಿಡು ಎಂಗೆ ಒಂಜಿ ಸಂಕ ಬಣ್ಣರು ಒಂಜಿ ನಾನು ಒಂಜಿ ಮೆಗ್ಗೆಲೆಕ್ಕ ಅಲ್ತೀರು ಅಂಚೆ ಇಲ್ಲ ಅವ್ರು ಗುಳಿಗೆ ಕೊಲಗಜ್ಜ ಸ್ಥಾಪನೆ ಆಂಡು ಗುಳಿಗನ ಅವು ಇಟ್ಟು ಸಮಿತಿ ಆದಿತ್ತಂಡು ಐಟಿ ಎನ್ನೆಲ್ಲ ಸೇರ್ಪಡೆ ಮಲ್ತೀರು ಒಂದು ಅಧ್ಯಕ್ಷ ಸ್ಥಾನ ಎಲ್ಲ ಕೊರಿಯರು ಕಡೆಗೆ ಮೂಲ ಅಧ್ಯಕ್ಷ ಆದಿತ್ತದಾರು ಪಂಡೇರು 10-30 ವರ್ಷ ಐತೇನ ಮೂಲ ಒಂಚೂರು ಕೆಲಸ ಅವಡು ಅಪ್ಪ ಹೆಂಗೆ ಒಂದು ಎಂಚಿನ ಮನೆ ಏನು ಗವರ್ನರ್ ಪ್ರೋಗ್ರಾಮ್ ಕಾನ್ವೊಕೇಶನ್ ಹೆಂಗೆ ಒಂದೇ ಬರೆದು ಪತ್ತದ ಬಂದು ಗೊತ್ತಿತ್ತು ಪಕ್ಕ ಸಂಘಲೇನು ಎಂಚ ರಿಜಿಸ್ಟ್ರೇಷನ್ ಮಲ್ಪನು ಸೊಸೈಟಿ ಆ್ಯಕ್ಟ್ ಅಂತದ್ದು ಗೊತ್ತಿತ್ತು ಅದು ಏನು ಮತ್ತು ಈ ಸಂಘಲೇನು ಮತ್ತು ರಿಜಿಸ್ಟ್ರೇಷನ್ ಮಲ್ಪನು ಬಕ್ಕ ಮೂಲ ರಿಜಿಸ್ಟ್ರೇಷನ್ ಆತಿಜ್ಜಾಂಡ್ ಮೂಲ ರಿಜಿಸ್ಟ್ರೇಷನ್ ಅವಡು ಬಂಡೇರು ಅವರ ಮಲ್ತಂಡು ಅಂಚೆ ಇಂಕದಾದ ಮೂಲ ಖುಷಿ ಆಪಿನ ಬಂದಾಗ ಮುಲ್ತ ಒಂಜಿ ಟೀಮ್ ಉಂಡು ಅಕಲು ದಲ್ಲಿ ಮೂಲೊಂಜಿ ಜಾತ್ರೆ ಅನ್ನಗಾಡು ಅಥವಾ ಒಂಜಿ ಕೆಲಸ ಅನ್ನಗಾಡು ಅಕಲು ಅವಳು ಆ ಮನದನಿ ತೂನಾಗ ಅವಳು ಜಾತ್ರೆ ಆತನ ಗೊತ್ತಾಬಜ್ಜಿ ಆತ ಪೊರ್ಲದ ಕೆಲಸ ದಾಯಿ ಬನ್ನಾಗ ಒಂಜಿ ಉಜ್ಜಿ ಅಡೆಮುಟ್ಟ ಬಂಟಿಂಗ್ ಪಾಡುವೇರು ಮೂಲ ಜಾತ್ರೆ ಒಂಜಿ ಗಂಟೆ 2 ಗಂಟೆ ಮುಗ್ಗಿಂಡಲ್ಲ ಬೊಲ್ಪ ಅನ್ನಗ ಅವಳು ಆ ಬಂಟಿಂಗ್ಸ್ ಬಲ್ಲ ನಿದ್ರೆ ಕನ್ನಡಿಪ್ಪೇರು ಇಂಕ ಅವು ಭಾರಿ ಖುಷಿ ಅಂಡ್ ದಾಯಿ ಬನ್ನಾಗ ಆ ಅಪ್ಪೆ ಅಂಚೆನ ಹಾಕ್ಲೇನು ತೂಂದುಳ್ಳೇರು ಅಂಚೆ ಭಕ್ತರಿಗೆಲ್ಲ ಎಡ್ಡೆ ಎಂಬುಕರೊಂದುಳ್ಳೇರು ಎಂಕುಲ್ಲ ಅಂಜನ ಅವಲ್ಲ ಮಾತಕೊಡಲಿಲ್ಲ ಎಲ್ಲ ಆ್ಯಕ್ಚುಲಿ ಎಂಕಲ್ಲ ಅವಳೊಂಜಿ ಸಂಘ ಉಂಡು ಶ್ರೀ ಮಾಮಾಯಿ ಮರಾಠಿ ಸಮಾಜ ಸೇವೆ ಸಂಘ ಅಡಿಗಳ ಬಲಿತೊಂದುಲ್ಲ ಪುತ್ತಿಗೇಡು ಅಂಚಿ ಪೋಂದು ದೇವರನ್ನ ಸೇವೆ ಮಲ್ತೊಂದು ಬಗ್ಗೆ ಎಂಕೆನ್ನ ಉದ್ದೇಶ ಏರಿಯ ಗಂಡಲ್ಲಿ ಎಂಕ್ಲೇದು ಉಪಕಾರ ಅವಡು ಅಂಚೆ ದಾಯಿ ಬಂಡ ಯೂನಿವರ್ಸಿಟಿಲಿ ಅಂಚನೆ ಜೋಕ್ಲು ಕುಶಾಲ್ ನಗರ ವಿರಾಜಪೇಟೆ ಬತ್ತಿರಡ ಅಕ್ಲಿಗೆ ಆಯ್ನತ್ ಬೇಗ ಪುಂಜಗಳು ಬಂದು ಕಡಪಣ್ಣ ಒಂಜಿ ಆತಿ ಅಪ್ಪವಾದ ಬರೊಂದಿತ್ತೀನಿ ಬೇಕಾದ ಅದನ್ನ ಲಾಭ ಉಂಡು ಮಲ್ಪು ಎಂದದು ಅಂಚತ್ತು ಒಂಜಿ ಏರಿಯ ಗಂಡಲ್ಲಿ ಒಂಜಿ ಹೆಲ್ಪ್ ಅವಡು ಮಾಡೋದು ಅಂಚೆ ಮಾಡೋದು ಕೆಲಸ ಮಲ್ತದು ದೇವರನ್ನ ಸೇವೆ ಮಲ್ತಂಡ ನನಗೆ ಈ ಪ್ರಾಯವುಳ್ಳ ನನಗೆ ಒಂಜಿ ಆರೋಗ್ಯ ನೆಮ್ಮದಿ ಪೂರ ದೇವರು ಕರುಣಿಸೋರು ಬಂದಕ್ಕೆ ಯಾನೇ ಸಾಕ್ಷಿ ಅಂಚ ಹೆಚ್ಚಿಗೆ ಪಾತ್ರಂದೆ ಈ ಇಂಥ ಕಾರ್ಯಕ್ರಮಗಳು ಭಾರಿ ಶೋಕದ ಕಾರ್ಯಕ್ರಮ ಆತನು ದೇವರು ಭಾರಿ ಆಶೀರ್ವಾದ ಮಲ್ಪಿರೋದು ಎಂಕೇದು ಗೊತ್ತುಂಡು ದಯವಂಡ ಆತ ಶಕ್ತಿ ಉಂಡು ಮುಂಬಲು ಒಂದೊಂಜಿ ಜೀರ್ಣೋದ್ಧಾರ ಅವಡು ಬಣ್ಣದು ಎಂಕ್ಲ ಆಸೆ ಉಂಡು ಎನ್ನೆಲ್ಲ ಒಂಜಿ ಸಹಕಾರ ಉಂಡು ನೆಕ್ಕು ಅಂಚೆ ಮಾಂತೇರು ಸೇರಿದು ಒಂದೊಂದು ಜೀರ್ಣೋದ್ಧಾರ ಮಲ್ಪಗ ಬಣ್ಣೊಂದು ಎನ್ನ ರೆಡ್ ಬಾತಂಡು ಉಂತ ಶುರು ಆನಾಗ ಒಂಜಿ 4 ಪನಿ ಪಾರದುಂಡು ಇತ್ತ ಕಾರ್ಯಕ್ರಮ ಮಲ್ಪೇರ ಬುಡಿಪೇರ ಇಜ್ಜಂದು ಪೋಡಿಗೆತ್ತುಂಡು ಮೂಲ ಮಾತ ತರ್ಪಲ್ ಪಾಡಿಯರು ಅಪ್ಪೆನ ಶಕ್ತಿ ಎತ್ತೊಂಡು ಮೂಲಿ ನಿಮಗೆ ಕಣ್ಣಾರೆ ತೂತಂಚ ಅದು ಆ ಶಕ್ತಿ ಇರದ ಹತ್ರ ಇರ್ಪನ ಲೆಕ್ಕನೆ ಆಯ್ನಾತ ಬೇಗ ಕ್ಷೇತ್ರದ ಜೀರ್ಣೋದ್ಧಾರ ಆವಡು ಸೋಲ್ಮೇಲು ವಿಶ್ವನಾಥ ನಾಯ್ಕರೆ ಬಂಧುಲೆ ನಮ್ಮ ಕೊಂಡಕ್ಕೆ ಮಲ್ತದೆ ಎಕಾಡ್ದು ಬೊಕ್ಕ ಕಾತೊಂದು ಪುನಿ ಬಾಕಿ ದಕ್ಲು ಮಾತ ನಂಗೆ ಗೊತ್ತಿತ್ತು ನಕ್ಲು ಪಾತಿರ್ನೇನೆ ನಮ್ಮ ಅರುಣಣ್ಣೆ ಏಪ ಪಾತಿರೋದು ಎಕಾಡ್ದೊಕ್ಕ ಕೊಂಡಗೆ ಬಿ ಮಲ್ತು ಕೇನೊಂದಲ್ಲ ಅಂಚಿನ ಧಾರ್ಮಿಕ ಉಪನ್ಯಾಸಕರ ಬೈದು ನಂಚಿನ ಹೊಸತಾದ ರಾಷ್ಟ್ರೋತ್ಥಾನ ಸಂಸ್ಥೆಗೆ ಮಾಮಲ್ಲ ಜವಾಬ್ದಾರಿ ಕೊಡ್ತೀರು ಈ ವರ್ಷದ ಶೈಕ್ಷಣಿಕ ವರ್ಷದ ಕರೆಗೆ ಕನ್ನಡ ವಿಭಾಗಗಳು ಒಂಜಾತ್ ಶಿಕ್ಷಣ ಸಂಸ್ಥೆಗಳಿಗೆ HOD ಆದರಿಗೆ ಜವಾಬ್ದಾರಿ ಕೊಡ್ತೀರು ಅಂಚಿನ ಅರುಣಣ್ಣನೆ ಯಾನು ಒಂಜಿ ಪಾತಿರದ ಕಟ್ಟೆಗೆ ಎತ್ಕೊಂದುಲ್ಲೆ ಅದು ಭಕ್ತಿಗೆ ಶಕ್ತಿನೂ ಕೂಡ ಅದು ಇಷ್ಟಾರ್ಥನ ಒದಗಾದು ಕೊರ್ಪುನಂಚಿನ ನಿತ್ಯಾತ್ಮತೆ ತೌಳವೇಶ್ವರಿ ಚಿನ್ಮಯ್ಯ ಐನ ಪೆತ್ತದ ಒಟ್ಟಿಗೊಪ್ಪುನ ಗಡಸುಲಕ ನರಮಾನ್ಯನ ಉಲೈಡುಪ್ಪುನ ಅಜ್ಞಾನದ ಪೊಡಸುನ ಲಕ್ಕಾದು ಈ ದಡಸ್ಸು ಪನ್ಪುನ ಪುಣ್ಯಕ್ಷೇತ್ರಡು ನಿಲೆಯಾತಿನಂಚಿನ ಆದಿ ಅಂತ್ಯದಾಂತಿನ ಆದಿಶಕ್ತಿನ ಪಾದ ತಾಮರೆಗೆ ನೀಟಪ್ಪಡ್ಡ ಬೂರೊಂದು ಒಂಜಿ
ಮುತ್ತುದ ಸರಟ್ಟು ಗೋತಿನಂಚಿನ ಪಕಳದ ಮಾಲೆಲಕ ಜಿಡ್ಡೆಡು ಓಲೆಗಾತಿನಂಚಿನ ಮಾತ ಭಿನ್ನಾದಿಗೆದ ಮಣೆಕ್ ಇರ್ಕೈ ಜೋಡ ಒಂದು ಒಂಜಿ ಪಾಳೆದ ಪಿಂಗಾರಡು ಉಪ್ಪುನಂಚಿನ ಅರಿತಲಕ ಸಬೆಟ್ ಪಟ್ಟದು ಕುಲ್ದಿನಂಚಿನ ಮಾತ ಇಷ್ಟಮಿತ್ರರಿಗೆ ವಂದನೆ ಮಲ್ತೊಂದು ಬರೀ ಸಂತೋಷದ ಕ್ಷಣ. ತುಳುನಾಡು ಈ ಸರಕಾರಲು ಬೇತೆ ಬೇತೆ ಅಭಿವೃದ್ಧಿ ಪರ್ವ ಅಂದು ಪುರಪನ್ ಪುನಕೆಯಿಂದ ತುಳುನಾಡಿತ್ತೆ ಜೀರ್ಣೋದ್ಧಾರ ಪರ್ವ, ಬ್ರಹ್ಮಕಲಶ ಪರ್ವ ಅಂಚಾದು ಬ್ರಹ್ಮಕಲಶ ಆತಿನವೇತುಂಡು ಬ್ರಹ್ಮಕಲಶ ಆಯರೊಪ್ಪುನವುಲ ಆತೆ ಉಂಡು. ಆ ನಿಲೆಟ್ ಈ ದಿನ ಐಕ ಪೂರ್ವಭಾವಿಯಾದು ಅಂತೆ ಶಕ್ತಿ ಸಂಚಯನ ಆವಡು ಪನ್ಪುನ ಸಲಾದು ಒಂಜಿ ಅದೃಷ್ಟ ಪನ್ಪುಲಕ ತುಲೆ ಈತ ದಿನ 10 ಆದುಪ್ಪು ಇಂದು 25 ವರ್ಷ ಆದಿಶಕ್ತಿ ಭಜನಾ ಮಂಡಳಿಗೆ ಈ ಜೀರ್ಣೋದ್ಧಾರದ ಹಂತಗಾನಗೆ ಸಂದಿನ ತುಲೆಗೆ ಒಂಜಿ ಸಂಕಲ್ಪ 25 ವರ್ಷ ಸಂದಿನೈಕಿ 24 ಬಯ್ಯಂದ ಭಜನೆ ಮಲ್ತದು ಶಕ್ತಿ ಸಂಚಯನದ ಮೇಲೆ ಮಲ್ತೇರು. ಬಯ್ಯದ ಭಜನೆ ಸಂಧ್ಯಾ ಭಜನೆ ಎಂದು ಐಕ ಪುದರ್ ಕೊಡ್ತಾರೆ. ಸಂಧ್ಯಾ ಭಜನಾ ಸಂಕೀರ್ತನೆ ದಿಂಜ ಜನ ನಮ್ಮ ಎಣ್ಣದಿನಿ ಸಂಜೆ ಪನ್ಪುನ ಕನ್ನಡ ಪದದ ತತ್ಸಮ ರೂಪ ಇಜಿನ ಸಂಸ್ಕೃತ ರೂಪ ಸಂಧ್ಯಾ ಅಂದು ಆಂಡ ಒಂಜಿ ದಿನೊಟ್ಟು ಮೂಜಿ ಸಂಧ್ಯಾಕಾಲಲು ಬರ್ಪುಂಡು. ತ್ರಿಸಂಧ್ಯಯ ಪಟೇ ನಿತ್ಯ ಅಂದು ನಮ್ಮ ಶ್ಲೋಕಡು ಬರ ಕೇಂದ್ರ ತ್ರಿಸಂಧ್ಯಲು ಬರ್ಪುಂಡು. ಇಂಕಲ ಧರ್ಮ ಶಿಕ್ಷಣ ತರಗತಿಡು ಆಲಯ ಶಾಸ್ತ್ರ ಪನ್ಪುನ ಒಂಜಿ ಪಾಠ ಉಂಡು. ಐಟ್ ಆಲಯ ಭಾಗಲು ಆಲಯ ಅನುಶಾಸನಲು ಪೂರ ಬತ್ತಿ ಬೊಕ್ಕ ಆಲಯ ನಿಯಮಗಳು ಒಂದು ಬರ್ಪುಂಡು. ಆಲಯ ನಿಯಮಗಳು ದೇವಸ್ಥಾನಗೂ ವಾಪುರ್ತುಡು ಪೋವೋಡು ಪನ್ಪುನಂಜಿ ಭಾಗ ಬರ್ಪುಂಡು. ಅಪಗ ನಮ ಪನ್ಪುನವು ದೇವಸ್ಥಾನಗೂ ಮೂಜಿ ಪೊರ್ತುಡು ಪೋವಲಿ ತ್ರಿಸಂಧ್ಯಡು ಐಕೋಸ್ಕರ ದೇವಸ್ಥಾನಡು ಮೂಜಿ ಪೊರ್ತುದ ಪೂಜೆ ಒಂಜಿ ಇರ್ಲು ಬೊಕ ಪಗೆಲು ಸಂದುನ ಕಾಲ ಅವು ಜಾವದ ಮುಂದು ಮುಂಜಾನೆ ಆ ಪೊರ್ತುಡು ದೇವಸ್ಥಾನದ ಪೂಜೆ ಆಪುಂಡು. ಆಜಿ ಗಂಟೆಗೆ ಪುರ ತುಲೆ ಕಾಂಡೆದ ಪೂಜೆಯಿಂದ ಆಪುಂಡು. ಬೊಕ್ಕೊಂಜಿ ಮಧ್ಯಾಹ್ನ ಪೂಜೆ ಆಪುಂಡು. ಅವು ಏರು ಹಗಲು ಬೊಕ್ಕ ಇಳಿ ಹಗಲು ರಡ್ಡು ಸೇರುನಿ. ಪೂರ್ವ ಅಹನ್ನ ಅಪರ ಅಹನ್ನ ನಡುತ್ತ ಮಧ್ಯ ಅಹನ್ನ ಮಧ್ಯಾಹ್ನ ಪೂರ್ವಾನ್ನ ಅಪರಾನ್ನ ಪನ್ಪುನ ಪದ ನಿಖಲಿಕೆ ಎಂದಾರು. ಬೊಕ್ಕೊಂಜಿ ಸಂಜೆಯ ಮುಂದೆ ಮುಸ್ಸಂಜೆ ಪಂಡ ಪೊರ್ತು ಕಂತುನ ಪೊರ್ತವು ಅಪಗೊಂಜಿ ಸಂಧ್ಯಾಕಾಲ ಅಂದುಂಡು. ಯಾನು 12 ಕೇಂಡೆ ಮುಲಿ ಏತು ಪೊರ್ತುಗು ಭಜನೆ ಪ್ರಾರಂಭ ಆವೊಂದಿತ್ತು ನಿಂದು ಆ ಜರೆಕಿಂದ ತೆಣ್ಣ ಪಂಡರು ತುಲೆ ಅವು ಸಂಧ್ಯಾಕಾಲ. ಈ ಮೂಜಿ ಸಂಧ್ಯಡು ಅವೊಂಜಿ ಭೂಮಿ ಬೊಕ್ಕ ಆಕಾಶ ರಡ್ಡು ಸೇರುನ ಜಾಗಗು ದಿಕ್ಕೇ ಅಂತ್ಯ ಆಪುಂಡು ನರಮಾನ್ಯನ ಗೋಚರ ಆಪುಂಡುಗೆ ಐಕೈಕ ದಿಗಂತ ಅಂದು ಬುದರು. ದಿಗಂತಗ್ ಇಡೀ ದಿನೊಟ್ಟು ಪ್ರಯಾಣ ಬುಳೆಸಿನ ಬಾಲಭಾಸ್ಕರೆ ಮಿತ್ತುನೆತ್ತಿಗೆ ಪೋದು ಉರಿ ಉಷ್ಣದ ನೇಮಗೆತ್ತೊಂದು ಕಡಲ ಮೀಯರ ಪೋಪುನ ಪೊರ್ತವು. ಆ ಪೊರ್ತುಡು ಸಂಧ್ಯಾಕಾಲುಡು ಮನೋವಿಜ್ಞಾನ ಪನ್ಪುಂಡು. ಇನ್ನು ಮಿತ್ರರೈನ ರಾಮ್ ಎಲ್ಲಂಗಡ ಅಂದು ಒಂಜಿ ಮಿತ್ರರುಲ್ಲೇರ ಆರು ಪನ್ಪೆರೆ ನಡೆ ಅಪಲ ಸಂಧ್ಯಾಕಾಲುಡು ದಾಯ ಭಜನೆ ಮಲ್ಪೋಡು ನಣ್ಣೆರ ಪಂಡೇರು ತುಲೆ ಭಜನೆ ಆವಡಿತ್ತನು ಬಯ್ಯ ಪೊರ್ತುಡಿತ್ತೆ ಇಜ್ಜಿಂದು. ಆ ಪೊರ್ತುಡು ಈ ಪಗೆಲು ಬೊಕ್ಕ ರಾತ್ರಿ ಸಂದುನ ಕಾಲೋಡು ಅಂತೆ ಮನೋವಿಕಾರೋಲು ಜಾಸ್ತಿಗೆ ಮನಸ್ಸು ವಿಚಲಿತ ಆಪುಂಡುಗೆ ಬೊಕ್ಕ ಎಂಕ ಏರ್ಲ ಇಜ್ಜೋ ಇಲ್ಲಾಡೊಂಜಿ ಗುಮೇಲಾಟನೋ ಎತ್ತೋ ಸಲ ತುಲೆ ಆ ಪೊರ್ತುಗಂತುನ ಈ ದಿಕ್ಕೆಲ್ಗೆ ಇಜಿನ ಬೆಂದುರೊಟ್ಟೆಗೆ ತೂಪಾಡ್ನ ಪೊರ್ತುಡು ಇಲ್ಲಾಡೊಂಜಿ ಗುಮೇಲಾಟ ಒಪ್ಪುಂಡು ಒಂಜಿ ತಗ್ಗದಿನ ಭಾವ. ಆ ಪೊರ್ತು ಒಂಜಿ ಉಲ್ಲೇಸ ಬರಡು ಪನ್ಪುನ ಕಾರಣಗೋಸ್ಕರ ಸಂಧ್ಯಾ ಭಜನದ ಚಿಂತನೆ ಹಿರಿಯಕ್ಕಲು ಮಲ್ತೇರೆಂದು ಮನೋವಿಜ್ಞಾನಲ ಪನ್ಪುಂಡು ದೂರದ ಪಾತೆರತ್ತವು. ಅಂಚಾದು ಅಂಚಿನ ಸಂಧ್ಯಾಕಾಲದ ಭಜನೆನು 24 ಬಯ್ಯಂದ ಪೊರ್ತು ಭಜನೆ ಮಲ್ತದು. 25ನೇ ಪೊರ್ತು ಒಂಜಿ ಅರ್ಧ ಏಕಾಹ ಆಹ ಪಂಡ ದಿನ ಅಂದ ಅರ್ಥ. ಏಕ ಪಂಡ ಒಂಜಿ ದಿನ ಏಕಾಹದ ಅರ್ಧ ಏಕಾಹ ಮಲ್ತದು. ಸಂಧ್ಯಾಕಾಲುಡು ದೇವರಿಗೆ ಪೂಜೆ ಮಲ್ತದು. ದುರ್ಗಾ ನಮಸ್ಕಾರಾದಿ ಪುಣ್ಯಕರ್ಮಲೇನು ಮಲ್ತೇರು. ಏನು ಈ ಪುರನೆ ಆದ್ಯ ಪಾಡಿದ ಇಂದುವೇ ನಮ್ಮ ನಡೊಂಜಿ ಸಂಧ್ಯಾ ಭಜನದ ಮಂಗಳಡು ಒಂಜಿ ಉಪನ್ಯಾಸ ಕೊರದಿತ್ತೆ. ಅವಳೊಂಜಿ ಪಾತೆರ ಉಲ್ಲೇಖ ಮಲ್ತಿತ್ತೆ ಇಡೆಗವು ಪ್ರಸ್ತುತ ಅಂದರೆ ನೆಣ್ಣುವೆ ಆದ್ಯ ಪಾಡಿಡು ಯಾಪ ದೇವಸ್ಥಾನದ ಮುಗುಳಿ ಜಾಪಾಯರ ಬ್ರಹ್ಮಕಲಶ ಮಲ್ಪೆರೆ ಜೀರ್ಣೋದ್ಧಾರ ಮಲ್ಪೆರೆ ಎಂದು ಆ ನಿಡ್ದು ಅಲ್ತ ಭಜನಾ ಭಜಕೇರು ಸೇರಿದು ಭಜನೆಗೆ ಉಳ್ಳಿಯರು
ನಮ್ಮಡೊಂಜಿ ಹಠಯೋಗ ಉಂಡು ತುಲೆ ಹಠಯೋಗ ಅವು ದಾಯ ಅಪುಜಿ ತೂಕ ಪಂಡದು ದೇವರಡು ಒಂಜಿ ಚದ್ದಿ ಕಟ್ಟುನಿ ಆ ನಮ್ಮನಡು ಭಜನೆ ಕುಲ್ಯರು ಭಜನೆ ಕುಲ್ಲುದು ಬ್ರಹ್ಮ ಕಲಶದ ಸಂಕಲ್ಪದ ತಂತ್ರಿ ಆಗಮನ ಆಪುನ ದುಂಬುಗು ಸಂಧ್ಯಾಕಾಲದ ಮಂಗಳಾಂಡು ಅವು ಇರ್ನುದು ಚಿಲ್ಲರಿದಿನ ಬಿಡ್ಲೆ ಆ ನಮ್ಮನದ ಮಲ್ಲ ಒಂಜಿ ಯಶಸ್ವಿ ಆಂಡು ಪಂಡ ತುಳುನಾಡು ಇನಿ ಭವ್ಯವಾದ ದಿವ್ಯವಾದ ಶೋಭಾಯಮಾನವಾಯಿನ ವಾವ ದೇವಸ್ಥಾನಲುಂಡೋ ಐತ ದೇವಸ್ಥಾನದ ಜೀರ್ಣೋದ್ಧಾರದ ಪುನರುಜ್ಜೀವನದ ಪೂರ್ವಭಾವಿಯಾದಿ ಈ ಭಜನದ ಹಠಯೋಗ ನಡತದನು ಅಂಚಾದು ಮೂಲು ಈ ದಡಸಿಡು ಒಂಜಿ ಅರ್ಥದ ಹಠಯೋಗ ಪತ್ತಿಯರು ಇನ್ನು ಗೆಲ್ಮನಗೆ ಎತ್ತಲು ತುಲೆವು ಮಂಗಳಾಂಡು ಈ ಹಠಯೋಗದ ಮುಂದುವರಿಕೆದಾದೆ ನನೊರ ಹಠಯೋಗಗೂ ಕುಲ್ಲೋಡು ಯಾಪ ಈ ದೇವಸ್ಥಾನದ ದೇವರನ್ನು ಬಾಲಾಲಯಡು ಕುಲ್ಲಾವೆರೋ ಅಪಾಗ ಪಿರ ಭಜನೆ ಹಠ ಬತ್ತೋಡು ಏನು ಯಾಪಲ ಪನ್ಪುನುಂಡು ಈ ಭಜನೆ ಶಾಂತಿ ಮಾರ್ಗ ಮಾತ್ರ ಕ್ರಾಂತಿ ಮಾರ್ಗ ಅಲ್ಲ ಎಲ್ಲೇ ದಡಸದ ಜೀರ್ಣೋದ್ಧಾರಗೋ ಮುಲ್ತ ಪೂಜಾ ಕರ್ಮಗೂ ಜನ ಸೇರಾವಡು ಒಂದು 10 ಜನಕ್ಲೇನು ಸೇರಾವಡು ಒಂದು ಶಾಂತಿ ಮಾರ್ಗಲ ಭಜನೆನೆ ಮೂಲು ಭಜನೆ ಆಪುನೇಕೆ ಏರೋ ಅಡ್ಡಿ ಮಲ್ಪೇರೋ ಆದಿಶಕ್ತಿಗೆ ಬೋಯರ ಬಲ್ಲಿಯೋ ಏರೋ ಅವಳು ಅಡ್ಡ ರೋಡ್ಗೆ ಬೂರ ಮರ ಪಾಡ್ದೇರ ಅಪಗ ಹೋರಾಟ ಮಲ್ತ ದಾಯ ಮೂಲು ದೇವಸ್ಥಾನ ಮಲ್ಪೇರ ಸಾಧ್ಯ ಜಿಂದ ಕ್ರಾಂತಿಗೆ ಕುಲ್ಲೆರಲ್ಲ ಭಜನೆನೆ ಬೋಡು ಅಂಚ ಅದು ಶಾಂತಿ ಮಾರ್ಗಲ ಉಂಡು ಕ್ರಾಂತಿ ಮಾರ್ಗಲ ಉಂಡು ಭಜನದ ಇತಿಹಾಸಲ ಅಂಚನೆ ಒಂಜಿ ಕಾಲೋಡು ನಿರ್ದಿಷ್ಟ ವರ್ಗದ ಉಲೈ ಬುಡಿಯರೆ ಇಜ್ಜಾಂದಿನ ಬರ್ತುಡು ನಮ್ಮಕಲು ಉಂಡು ಮಲ್ತಿನ ವ್ಯವಸ್ಥೆ ಭಜನಾ ಮಂದಿರಲು ನಮ್ಮೈನೈನಕ್ಕೆ ಪೊರ್ಲುದ ಒಂಜಿ ಪೇಂಟ್ ಕೊರ್ದು ಇತಿಹಾಸನ ಬೇತೆ ಮಲ್ತದ ಬುಡ್ಲೆ ಅಂಚನೊಂಜಿ ಕ್ರಾಂತಿ ಇತಿಹಾಸ ಉಂಡೈತೆ ಪಿರಾವು ಅಂಚಾದು ಭಜನೆ ಪನ್ಪುನಂಚಿನ ಶಾಂತಿದಾಯಕ ಕ್ರಾಂತಿದಾಯಕ ಒಂಜಿ ಹುಮ್ಮನಸ್ಸುನು ಪತ್ತೊಂದು ಮೂಲು ಸಂಧ್ಯಾ ಭಜನೆ ಮಲ್ತದು ಒಂಜಿ ಸಂಕಲ್ಪ ನಿಮಿತ್ತ ಮಂಗಳಾಂಡ್ ಇಂದು ಶುಭ ಸೂಚಕ ಈ ಕ್ಷೇತ್ರ ಎಕಡೆ ಅಣ್ಣೆರು ಮಾತ್ರ ಪಂಡಿಲಕ ಹಿರಿಯಕ್ಕಲು ಪಂಡಿಲಕ ಒಂಜಿ ವರ್ಷೋಡು ಜೀರ್ಣೋದ್ಧಾರ ಆಪುನು ಪನ್ಪುನೆಗೆ ಭಾರಿ ಪೊರ್ಲುದ ಮುನ್ಸೂಚನೆ ಇದು ಭಾರಿ ಪೊರ್ಲುದ ಮುನ್ಸೂಚನೆ ಇಂದು ಖುಷಿಯಾವಡ್ದು ಪನ್ಪುನವತ್ತ ಆವು ನಿಮಿತ್ತ ತೋಜುನೊಂದು ಅಂಚಾದು ನಾನೊಂಜಿ ಚೋದ್ಯದ ಸಂಗತಿ ಪಟ್ಟ ನೋಡು ಈ ಮಠದ ಕಣ್ಣಿಟ್ಟು ಭ್ರಮರಾಂಬಿಕ ದೇವಸ್ಥಾನ ಅಂದುಂಡು ನಿಕ್ಲೆ ಗೊತ್ತುಪ್ಪು ನಾನು ಕಿನ್ಯ ಪ್ರಾಯಡ್ದು ಅಡೆ ಪೋಂದಿತ್ತಿನ ಅವಳೊಂದು ಅಕ್ಕ ಅಮ್ಮ ಆದ ದರ್ಶನ ಕೊರ್ಪೇರು ಇಲ್ಲದುಲಯ ಒಂದಿತ್ತಿನ ಪೂಜೆ ನವರಾತ್ರಿದ ವಾ ಗೌಜಿ ವಾ ಜನ ಇಲ್ಲದುಲೈ ದರ್ಶನ ಒಂದಿತ್ತನು ಜನಕ್ಕನ ಆಗಮನ ಅಂಡು ಇಂಗೆ ಮಂಜಕ್ಕೇತೆ ಅರ್ನ ಪುದರ ಪನ್ನಗ ಅಮ್ಮನ ನೆನಪಾಂಡು ಸ್ತ್ರೀ ಮೂಲವಾದ ಪ್ರಾರಂಭ ಆಯ್ನ ಆರಾಧನೆ ಅವಲ್ಲ ಇನ್ನು ಮಠದ ಕಣ್ಣಿ ಏತು ಪುಗರ್ತದ ದೇವಸ್ಥಾನ ಏತು ಜನ ಪೋಪೇರು ಏತು ಭಕ್ತರುಲ್ಲೇರು ಏತು ಸಮಿತಿ ಉಳ್ಳೇರು ಅವ್ರು ರಾತ್ರಿ ಪಗಲೊಂದು ಬೆನ್ಪುನಕಲು ಉಳ್ಳೇರು ಏತು ಭವ್ಯವಾದವು ಪ್ರತಿಷ್ಠೆ ಆತಂಡು ಏತು ಪೊರ್ಲುದ ದೇವಸ್ಥಾನ ಆತನು ಅಂಚಾದು ಪ್ರತಿ ದೇವಸ್ಥಾನದ ಮೂಲ ಇಂಚನೆ ಉಪ್ಪುಣದು ನಮ್ಮ ಹೆಣ್ಣೋಡು ಬೊಕ್ಕ ಓಲೋಲು ಬಾರಿ ಗೌಜಿದ ಉನ್ನತವಾಯಿನಂಚಿನ ದೇವಸ್ಥಾನ ನಿರ್ಮಾಣ ಆತನೋ ಐತ ಮಾತೆತ್ತ ಪೂರ್ವ ರೂಪ ಇಂಚನೆ ಎತ್ತಿನವು ಐಟಲ ಈ ದೇವಿ ಚಾಮುಂಡಿ ಆದಿಶಕ್ತಿ ರಕ್ತೇಶ್ವರಿ ಮಾಂಕಾಳಿ ಇಂಚಿನ ಶಕ್ತಿಲೇನ ಮೂಲಪುರ ಇಂಚನೆ ಜಾಸ್ತಿ ಅಣ್ಣರ ಗೊತ್ತುಪ್ಪು ಸಾಮಾನ್ಯವಾದ ಒಂಜಿ ಇಲ್ಲದಕ್ಕಲು ಮನೆತನದಕ್ಕಲು ದರ್ಶನ ರೂಪದ ಆರಾಧನೆ ಮಲ್ತೊಂದಿತ್ತಿನವು ಜೋಗ ಬರ್ಪಾದ್ ಅವು ಪೊಂಜೋಲು ಜೋಗ ಬರ್ಪಾದೋ ಈಜಿನ ಆಂಜೋಗು ಜೋಗ ಬರ್ಪಾದೋ ಕಾಲಕ್ರಮೇಣ ಈಗ ವ್ಯವಸ್ಥೆ ಇಜ್ಜಂದೆ ಮಾಮಾಯಿ ಆರಾಧನೆ ಕಡೆ ಅಣ್ಣರ ಪಂಡೇರು ಮಾಮಾಯಿ ಆರಾಧನೆದ ಚಿಂತನೆ ತುಂಡಲಂಚೆ ಇನ್ನು ಎತ್ತೋ ವೀರಭದ್ರ ಮಾಮಾಯಿ ದೇವಸ್ಥಾನಡೋ ಬಾಕಿ ಮಾಮಾಯಿ ದೇವಸ್ಥಾನಡೋ ದರ್ಶನ ಇಜ್ಜಾಂದೆ ಪೋಂಡು ಐಕ ಪಾತ್ರಿ ಜಿಮಾನಿ ಇಜ್ಜಿನ್ ಅಣ್ಣಲ ಆಯ್ತ ಪ್ರಾರಂಭ ಅಂಚನೆ ಇತ್ತು ಒಂಜಿ ದರ್ಶನ ರೂಪ ಇತ್ತುಂಡು ಗೊಂದುಳು ಕರಿಪುನವು ಇತ್ತುಂಡು ಪಂಡ ಈ ಒಂಜಿ ಭವ್ಯ ದೇವಸ್ಥಾನದ ಪಿರವು ಇಂಚಿನ ಒಂಜಿ ಪ್ರಾಥಮಿಕ ರೂಪ ಉಂಡು ಪನ್ಪುನವು ನಮ್ಮ ಒತ್ತೊಡಾಯಿನ ಸತ್ಯ ಆ ಸತ್ಯ ಮೂರು ಸಾಬೀತಾತಂಡು ಬಹುಶಃ ಇನಿ ಕಂಡಡು ಇಂಚಿನ ವೇದಿಕೆ ನಿರ್ಮಾಣ ಆತಂಡು ಜನ ಒಂದು 10 ಜನ ಸೇರಿದ ಬಹುಶಃ ಉಳ ಮರ್ಗಿಲ್ಲದ ಜನಕ್ಕಲೇ ಮೂಲು ಬತ್ತು ಸೇರೊಂದಿನಿ ಈ ಕಂಡಪುರ ಬೋಡು ನನ್ನ ಒಂಜಿ ವರ್ಷೋಡು ಮೂಲು ಬ್ರಹ್ಮಕಲಶಾಯರ ಉಂಡು ಅಪಗ ಜನ ಸೇರೋಡು ಈತೆ ನನ್ನ ಆ ಕಂಡ ಪಾರ್ಕಿಂಗ್ ವ್ಯವಸ್ಥೆ ಆವೋಡು ಅನ್ನ ಸಂತರ್ಪಣೆಗೆ ಇತ್ತೆ ಅವಳು ದಾದ ಜಾಗ ಉಂಡು ಅವಳು ಬಿನ್ನೆರಗ ಮಾತ್ರ ಕೊರೋಲಿ ಮೂಲು ಸಾರಗಟ್ಟಲೆ ಜನ ಬತ್ತದು ವನಸ್ ಮಲ್ಪೆರುಂಡು ಈ ಕಂಡಡು ಕಾರ್ಯಕ್ರಮ ಯಾರುಂಡು ಏತೈತು ಮಲ್ಲ ತಂಡಲು ಬರಿಯರುಂಡು ಇಂದು ಬಾನತೂದು ಪಕ್ಕಡೆ ಕಣ್ಣದ ಆಸೆ ಬುಡುಪುನ ಒತ್ತು ನನ್ನ ದುಂಬುಗು ನಡಪೆರೊಪ್ಪು ನಂಚಿನ ಒಂಜಿ ಮಾಮಲ್ಲ ಅಪೇಕ್ಷಲ ಅಂದು ನಿರೀಕ್ಷಲ ಅಂದು ಬಂದುಲೆ ಗೆಜ್ಜೆಗಿರಿ ಆವಡು ಹನುಮಗಿರಿ ಆವಡು ಇಜಿನ ಪುತ್ತಿಗೆ ಆವಡು ಉಲ್ಲೇಖ ಮಲ್ತೇರು
ಇಂಚಿನ ಪೂರ ದೇವಸ್ಥಾನ ಒಂಜಿ ಕಾಲಡು ಕಾಡ ಮರ್ಗಿಲಿಡಿತಿನವು ನರಮನಿ ಪೋಯರೆ ಸಾದಿಜ್ಜಂಡು ದೇವಸ್ಥಾನ ಆಯಿ ಬಕ್ಕನೇ ಅಡೆಗೆ ಸಾಧ್ಯ ಆಯ್ನಿ ಇಂದುವೇವರ ಹೈವೇನ ನೆನಪು ಮಲ್ಪುಲೆ ವಿಶ್ವವಿದ್ಯಾನಿಲಯನೋ ಏನಪ್ಪ ಏನೋ KS ಹೆಗ್ಡೆನೋ ಇನ್ಫೋಸಿಸೋ ಬರ್ಪುನ ದುಂಬು ಈ ಏರಗಲ ಬುಡ್ಚಾಂದಿನ ಜಾಗೆಂದು ಯಾಪ ಐಕೊಂಜಿ ಪ್ರತಿಷ್ಠೆ ಗುರ್ತಲು ಪೂರ ಬತ್ತುಂಡು ಅಸ್ತಿತ್ವ ಅಸ್ಮಿತೆಲು ಬತ್ತುಂಡು ಜನಕ್ಕೂ ನಾಡ್ದು ಬರ್ಪೇರು ಇನ್ನು ಈ ಬಾಗೋಡು ಪಾಪ ಇಡೆ ಬತ್ತಿನ ಸ್ಟೂಡೆಂಟ್ಸ್ ಒಂಜಿ ರೂಮುಗು ಪರಡುನ ತುಂಡ ಒಲೋಣ ಒಂಜಿ PG ತಿಕ್ಕುವ ಅಂದ ನಿಲೆತ ಮುಖೇನ ಬಿಲೆ ಬರ್ಪುನಿ ಪಂಡ ಅವೇ ಒಂಜಿ ನಿಲೆತ ವ್ಯಕ್ತಿ ಆವಡು ಶಕ್ತಿ ಆವಡು ನಿಲೆತ ಮುಖೇನ ಬಿಲೆ ಬರ್ಪುನಿ ಅಂಚಿನೊಂಜಿ ಕಾಲ ಈ ದಡಸುಗುಂಡು ಎಲ್ಲೊಂಜಿ ಪ್ರತಿಷ್ಠಾಯಿ ಬೊಕ್ಕ ಇಂದುವೇ ನಮೂನೆ ಇನ್ನಿದಾದ ಸಾದಿಡು ಭಾರಿ ಕಷ್ಟಡು ಜನ ಬರೋಂದುಲ್ಲೇರು ಆ ಜನ ಸಾದಿಡು ಜನ ನಡತ್ತೊಂದು ಬರ್ಪೇರು ಓಲೋ ಪಾರ್ಕಿಂಗ್ ಮಲ್ತದು ಫುಲ್ಲು ರಶ್ ಉಲಾಯ್ಲು ಜಾಗೆ ಎಜ್ಜಿಂದು ಅಂಚನೊಂಜಿ ಕಾಲ ಉಂಡು ಅದು ಭರವಸೆ ದೀಕ ಇಡೀ ಯಾನ ಕಡೆ ಪಂಡಿಲ ಕಂಡೆ ತುಳುನಾಡು ಜೀರ್ಣೋದ್ಧಾರ ಪರ್ವಾತನು ಮೂಲೆ ಇಡಿತ್ತಿನವು ಪೂರ ಬೆಳಗದುಂಡು ಯಾನು ಈ ಸಂದರ್ಭಡು ಉಲ್ಲೇಖ ಮಲ್ಪುಡು ಎಕಡೆ ಅರಸು ಪೈಂದೋಷ್ಣ ದೇವಸ್ಥಾನದ ಉಲ್ಲೇಖ ಅಂಡು ಎಡ್ಡೆ ಉದಾಹರಣೆ ಕೈತಲ್ದ ಉದಾಹರಣೆ ಅವೇ ನಮ್ಮನೆಡು ಓ ಕರಿವಾರ ಬ್ರಹ್ಮಕಲಶದ ಭವ್ಯವಾದ ತೋಜುನಂಚಿನ ಅಡ್ಯಾರದ ವೀರಾಂಜನೇಯ ಸ್ವಾಮಿ ದೇವಸ್ಥಾನ 1974 ನಾನು ಒಂದು ಉಪನ್ಯಾಸ ಕೊರತೆ ಆ ಕಾರಣಕ್ಕೆ ಇಂಕ ದೇವಸ್ಥಾನದ ಬಗ್ಗೆ ಅಂತ ಗೊತ್ತು 1974 ರಾಮಣ್ಣ ನಾಯಕರು ಪನ್ಪುನಾರು ಒಂಜಿ ವ್ಯಾಯಾಮ ಶಾಲೆ ಮೂರು ಉಲ್ಲೇಖ ಕಾಣುತ್ತದೆ ಏತು ಕಾಕತಾಳೀಯ ವ್ಯಾಯಾಮ ಶಾಲೆ ಅದು ಪ್ರಾರಂಭ ಅದು ಅವು ಭಜನಾ ಮಂದಿರ ಅಂಡು ಏರ್ಲೆ ಹೈವೇಡಿಂಚ ಪೋನಾಗಲೊಂಜಿ ಮಂದಿರ ಉಂಡು ಏರಗಲೇ ಗೊತ್ತಿಚ್ಚಿ ಇನಿ ಬಹುಶಃ ಎದುರು ಪುನಃ ಸಹ್ಯಾದ್ರಿ ಕಾಲೇಜಿನ ಹನುಮಾನ್ ದೇವಸ್ಥಾನದ ಎದುರಿರುವ ಕಾಲೇಜಿನ ಗುರುತ ಮಲ್ಪುನ ಕಾಲ ಬರ್ಪುಂಡದ ಅನ್ನೋ ಆ ನಮೂನಡು ಭವ್ಯವಾದ ಸೋಜಿದನು ಅವಂಜಿ ಇಲ್ಲಗ ಕುಟುಂಬಗ ಸೀಮಿತ ಆದಿತ್ತಿನಂಚಿನ ದೇವಸ್ಥಾನ ಬೊಳ್ಪುಬೂರ್ನಾಗ ಕಾಲ ಎತ್ತನಾಗ ತುಲೆ ಎಂಚ ಬೆಳಗುಂಡು ಇಡೀ ಕರ್ನಾಟಕದ ಪ್ರಥಮ ಅಯೋಧ್ಯ ಶಿಲೆಟ್ಟು ನಿರ್ಮಾಣ ಆತಿನ ದೇವಸ್ಥಾನವು ಅಂಚಾದು ಈ ಪುಣ್ಯ ಜಾಗೆಗಲ ಅಂಚಿನೊಂಜಿ ಕಾಲಾವಕಾಶ ಬರ್ಪುಣು ಪನ್ಪುನ ನಿರೀಕ್ಷೆ ಸರಿ ಸಂತೋಷ ಕ್ಷೇತ್ರ ಬೆಳಗೋಡು ಈ ಕ್ಷೇತ್ರ ಆರು ಏನಾರ ನಿಜಪುದರ ಅಂದವು ಬೇಬೀಂದ್ರ ಒಂಜಿ ಅರ್ಥೋಡು ಈ ಅಷ್ಟದಿಕ್ಪಾಲಕರು ತುಲೆ ಅವಳು ಕೇಸರಿ ಶಾಲೆ ಪಡೆದು ಬುಲ್ದಂಗಿ ಪಡೆದು ಪೂರ ಕುಲ್ದಿರುತ್ತೆ ಆಕಲು ಅಷ್ಟಾದಶನೋ ದಿಕ್ಪಾಲಕರು ಅರೆಗೆ ಬೇಬಿ ಇಂದ್ರವು ಬೇರೆ ಈ ದಡಸ ಪನ್ಪುನ ಅಮರಾವತಿ ನೀರೇ ಆಳೋಡು ಅಂಚಾದು ಮೂಲು ಜನನು ಒಯ್ಪೊಡಿತ್ತನ ಶಕ್ತಿ ಸಂಚಯನ ಗಟ್ಟಿ ಅವಳು ಐಕೋಸ್ಕರ ಅಣ್ಣ ಪಂಡೇರಿ ಮರಿಯಾಲಡು ತುಡರ್ ದಿನಗ ಗಂಟೆ ಬೊಟ್ಟು ನಕಲಿಜೀನ್ ಇಂಕ ಬಾರಿ ತಮಾಷೆ ಪುಂಡ ಪಾತೆರ ಕೆನ್ನಾಗ ಇಂದು ದಡಸುಡತ್ತು ಲಕ್ಷ ರೂಪಾಯಿ ಲಕ್ಷ ಕಡಿಮೆ ಆಪುಂಡು ಕೋಟಿ ರೂಪಾಯಿ ಜೀರ್ಣೋದ್ಧಾರ ಆತಿನ ದೇವಸ್ಥಾನದ ಕಥೆಯಲ್ಲಿ ಇಂಚನೆ ಕೋಟಿ ರೂಪಾಯಿ ಜೀರ್ಣೋದ್ಧಾರ ಆತನು ದೇವಸ್ಥಾನ ಎಂಥ ದೇವಸ್ಥಾನ ಗೊತ್ತಾ ಬ್ರಹ್ಮಕಲಶಡು ಉಂಡುದು ಪೋಯ್ನಕ್ಲೆಗ್ ಲೆಕ್ಕ ಇಜ್ಜಿ ಆಂಡ ಮಾತ ಮುಗಿನ ಬೊಕ್ಕ ಭಟ್ರು ಬೊಕ್ಕ ದೇವೇರು ಇದು ದೂರದ ಬಾತಿರತ್ತ ಕುಡ್ಲಡೆ ಏತೋ ಸಾನ್ನಿಧ್ಯೋಲು ಬೊಕ್ಕ ಐಕೋಸ್ಕರನೇ ಪಾಪ ನಿದ ಏನೋ ಒಂಜಿ ಬುದ್ಧಿವಂತೆ ಆ ಕರೆಂಟ್ದ ಸ್ವಿಚ್ ಬಾರ್ಡ್ನಾಗ ಬೊಟ್ಟುನ ಗಂಟೆ ಕಂಡು ಬರ್ತೀನಿ ಬೇಬೇಣ್ಣಾಗ ಬರೋ ಉಪಯೋಗ ಆಪು ನಾವು ಆರ್ನ ಪೂಜೆ ಆನಗ ಕೃತಕವಾದ ಗಂಟೆ ಬೊಟ್ಟುಣುಂದು ಪಂಡ ಈ ಊರ್ದಕ್ಕಲು ಅಪರಾಧಿಲುಂದರ್ಥ ಇಟ್ಟು ಯಾನ್ಲ ಸೇರಿಯೇ ನಿಖಲ ಸೇರಿಯಾರು ನಮ್ಮ ಬೇಲೆ ಒಂಜಿ ವ್ಯಕ್ತಿ ಮಲ್ಪುನೇನು ಒಂಜಿ ಯಂತ್ರ ಮಲ್ಪುಂಡು ಇಂಗಲ ಮಂದಿರಗೆ ಏರೋ ಪಂಡೇರು ನಾವು ಈ ಸಲದ ಬ್ರಹ್ಮಕಲಶಕ್ಕೆ ಅಂಥದ್ದೊಂದು ದೊಡ್ಡದು ಕೊಡ್ತೇವೆ ಎಂದು ಯಾಮಡೆ ನಾವೆಲ್ಲ ಜೀವಂತವಾಗಿದ್ದೇವೆ ಎಂದು ನಮ್ಮ ಜೀವಡು ಪುನಃ ಅವು ದಾಯ ಬೊಟ್ಟೋಡು ಅಂಚಾದು ನಮ್ಮ ಉವೇ ದೇವಸ್ಥಾನ ಅವಡು ನಮಕ್ ದಾದಾತನ ಪಂಡ ದೇವಸ್ಥಾನ ಪಂಡ ನಮಕ್ ರಪ್ಪ ನೆನಪಾಪುನಿ ಸುಬ್ರಹ್ಮಣ್ಯ ಧರ್ಮಸ್ಥಳ ಕೊಡ್ಯ ಸೌತಡ್ಕ ಇಜಿನ ಶೃಂಗೇರಿ ಹೊರನಾಡು ಕೊಲ್ಲೂರು ಕಟೀಲು ಇಂದುವೇ ದೇವಸ್ಥಾನ ದೇವಿ ಕ್ಷೇತ್ರ ಅಂದ ಬಂದಾಗ ಕಟೀಲು ಗೊರಪೋಡು ಹೌದಾಯ ಬರಿತ ಹಿತ್ತಲ ಗಿಡ ಮದ್ದಲ್ಲ ಪನ್ಪುಲಕ ಬರಿತ ದೇವಿ ಸಾನ್ನಿಧ್ಯ ನೆನಪಾಪುಜಿ ನಮಕ್ ಹೊರ ಕಾಣಿಕೆ ತೂಲೆ ನಾನು ದುಂಬೋರೆಲ್ಲ ಪ್ರಸ್ತಾಪ ಮಲ್ತಿದ್ದೆ ಮಜಿತ ಉಪನ್ಯಾಸಡು ಹೊರ ಕಾಣಿಕೆ ಕಟೀಲುಗೋ ಪೊಳಲಿಗೋ ಸರಿ ಸಂದೋಡು ಬಾಮಲ್ಲ ದಿವ್ಯ ಭವ್ಯ ಬಾಯಿನ ಕ್ಷೇತ್ರವು ಅಂಡ್ ಅಡೆಗು ಕೊರ್ಪುನ ಉತ್ಸಾಹ ನಮ್ಮ ನಿರೆಟುಪ್ಪುನ ಒಂಜಿ ದೇವಸ್ಥಾನದ ಜೀರ್ಣೋದ್ಧಾರ ಕೊರ್ಪುನ ಉತ್ಸಾಹ ಜನಕ್ಲಿಗೆ ಇಜ್ಜಿ ಹೌದಾಯಗೋ ಗೊತ್ತಿಜ್ಜಿ ಇಂದು ಶುಭ ಲಕ್ಷಣ ಅತ್ತು ಏನು ಬನ್ಪುನಿ ಅಡೆಗೆ ನಮ್ಮ ಹತ್ತನೆಲ್ಲ ಕುಡೊಂಜಿ ಸಾಧ್ಯ ಉಂಡು ಅಂಡ ಈ ದಡಸುಡು ನಮ್ಮನೆ ಕೊರಡತ್ತೆ ನಮ್ಮ ಊರದ ದೇವಸ್ಥಾನ ಇಡೆಗೆ ಸೇರಾವುನಂಚಿನ ಬೇಲೆ ಆವಡು ಐಕೋಸ್ಕರ ಈತೆ ಪನೋಲಿ ಈತ ಜನ ನಿಖಲು ಸೇರ್ದಾರ ನಿಖಲು ಇಲ್ಲದ ಜಾಲಡು ತುಳಸಿ ಗಟ್ಟೆ ಉಂಡು
ಏರ ಅಂಡಲ ನಿಕ್ಕಲಿಲ್ಲದ ತುಳಸಿ ಕಟ್ಟೆಡು ಬಿತ್ತಬಾರ್ದು ದೈ ಮಲ್ತಿದಾರ ಅದು ದೈ ಆತಿನೇನು ಕೊನತ್ತ ಅವ್ರು ನಡ್ತೀನ ದೈ ಆತಿನೇನು ಕೊನೋದೇ ನಡ್ತೀನಿ ಐಕಲು ಒಂಜಿ ಗೃಹ ಪ್ರವೇಶಡು ಒಂಜಿ ಕ್ರಮ ಅಂದುಂಡು ದೈ ನಡುಪುನೇಕ್ ಏರ್ಲ ಬಿತ್ತಬಾರ್ದಿಜೇರು ಪಂಡ ಆ ನಡುಪುನ ಮುಟ ದೈ ಓಲಿತ್ತಲು ಅಂಚಿನನೇ 10 ತುಳಸಿ ದೈತನ ಡುಟಿತ್ತು ಒಂಜಿ ತುಳಸಿ ವನೊಟ್ಟು 10 ತುಳಸಿ ದೈತನ ಡುಟಿತ್ತು ನಮದಾದ ಮಲ್ತ ಉಪ್ಪುನ ದೈಟು ಓವು ಪುಡ್ಕೆನ ಉಂಡೋ ಓವು ಪೊಲ್ಸು ಜಲ್ಸುಡುಂಡೋ ಓವು ಇರೆ ಪರಿಯಾಂದು ಉಂಡೋ ಓವು ಎಡ್ಡೆ ತೆಗಲುಡುಂಡೋ ಎಡ್ಡೆ ಬಣ್ಣಡುಂಡೋ ಎಡ್ಡೆ ನೆರಟ್ಟುಂಡೋ ಎಡ್ಡೆ ಅಗಲಡುಂಡೋ ಎಡ್ಡೆ ಬೇರುಡುಂಡೋ ಎಡ್ಡೆ ಸತ್ವ ತತ್ವಡುಂಡೋ ಐನ ಜತ್ತ ಕಟ್ಟೆಡು ನಡ್ತ ಅತೆ ಮಾತೆರ್ನಲ ಎನ್ನಲ ಕರೆ ಮಾತೆರ್ನ ಬುದ್ಧಿಲ ಅವು ಎಂದೇ ಹೆಣ್ಣುವೆ ಆ ತುಳಸಿ ದೈ ಬೇತೆತ್ತು ಇಂಕನಿಲ್ಲದ ಜೋಕುಲು ಬೇತೆತ್ತು ಪಾಕಾ ಜೋಕುಲ ನಡುಟು ನಮ್ಮ ಜೋಕುಲ್ಲ ಅಂಚನೆ ಬುಳೆಯೋಡು ನಮನ ಅಜ್ಜಪೋಡಿತ್ತಿನ ನಮ್ಮ ಜೋಕುಲ್ಡ ಆ ಪೊಲ್ಸು ಜಲ್ಸು ಕಲೆದಾಂತಿನ ಅರು ಕಡಿಯಂದಿನ ಅಗಲದ ಗಟ್ಟಿದ ಗಟ್ಟಿ ಬೇರದ ಪೂರ ಲಕ್ಷಣಲು ಬೋಡತ್ತೆ ಅಪಗ ಮಾತ್ರ ಹಿಂದೆತ್ತದು ಕಟ್ಟೆಡು ನಡುಪೇರು ಕಟ್ಟೆಡು ಪ್ರಮೋಷನ್ ಕಟ್ಟೆಡು ನಡುಪೇರು ನಮ್ಮ ಇಲ್ಲದ ಜೋಕುಲು ಕಟ್ಟೆಡು ನಡೋಡಿತ್ತಿನ ಸುರು 10 ತುಳಸಿ ದೈತೊಟ್ಟಿಗೆ ಬೆರೆಯೋಡು ಅಪ್ಪ ಮಾತ್ರ ಅಜ್ಜಪ್ಪೇರು ಇರೋ ತಾರದ ಮುದಲ್ಡು ಒಂಜಿ ತುಳಸಿ ಅಂಡವು ಲೆಕ್ಕಗೆ ಬರಪೂಜಿ ಎಲ್ಲ ತಾರದ ಮುದಲ್ ಮುಡುಪಾನಾಗ ಮೂಲೆಗೆ ಬೋಪುಂಡು 10 ತುಳಸಿದ ದೈಟು ಅವು ನಮ್ಮ ಒಂಜಿ ಅವಡು ನಮ್ಮ ಜೋಕುಲಂಚ ಒಂದುಲ್ಲನ ಕಲ್ಪಾಟಿಗೆ ಅಂದು ಪದವಿಗದಲ್ಲ ಕಡಿಮೆಜ್ಜಿ ಅಂಕಗ್ ಆಜುನುತ್ತೆ 25 ಆಜುನುತ್ತೆ 25 ಒಂಜಿ ಬುಡ ಅಂದೆ ದೆಪ್ಪುನಾತು ಬಿರ್ಸಾದಿಗೆ ಬುದ್ಧಿವಂತಿಕೆ ಒತ್ತೋನುಗ ಅಂಡ 10 ಜನ ತೊಟ್ಟಿಗೆ ಜೋಕುಲು ಸೇರೊಂದುಲ್ಲನ ಪಾತೆರೊಂದುಲ್ಲನ ಎಂಚ ಪಾತುರುಡು ಪನ್ಪುನ ನಮ್ಮ ಮಕ್ಕಳಿಗೆ ಗೊತ್ತಾ ಒಂದುಂಡ ಓಡೆ ಮುಟ್ಟ ಪಂಡ ಏನೇತೋ ಪನ್ಪುನಿ ತೊಕ್ಕೋಟುಗು ಬತ್ತದು ಅರುಣೇರು ತೀರ್ಪೋಯರು ಒಂದು ಪಂಡ ಅರುಣೇರು ತೀರ್ಪೋಯರು ಒಂದು ಪಂಡ ಜನ ಏರೊಂದಕ್ಕೆ ನೆರವಲ್ಲಿ ಅರುಣೇರೇನು ಇಜಿ ಗೊತ್ತಾತಿಜಿ ಅರುಣೇರ ಏರು ಮಾರ್ರೆ ಅವು ನಾಗೇಶಣ್ಣ ನಮಗೆ ನಾಗೇಶಣ್ಣಗೆ ಮಗೆ ಇತ್ತೇನಾ ಏರು ಗೊತ್ತಾಯ್ಜಿ ಇಂದೆ ತುಲೆ ಮೊಬೈಲ್ಡಿಂದೆ ಬೇರೆ ಏರು ಮಾರ್ರೆ ಅಂತೂತಿನಿಜ್ಜಿ ಇಂದು ಮಿನಿ ಪಂಡ ಅರುಣೆ ಆನೆತ್ತು ತಿರುಪೈನಿ ಯಾಪನೆ ತಿರುಬೋತೆ ಆನೆತ್ತು ತಿರುಪೈನಿ ಯಾಪನೇ ತಿರುಬೋತೆ ಪಂಡ ಊರ್ದ ಜನಕ್ಲೆಗೆ ಎನ್ನ ಫೋಟೋ ತೂದಲ ಗುರುತ ಪತ್ತರ ಆತಿಜಿ ಪಂಡ ಏತ ಅಪರಿಚಿತ ಅದು ಬದುಕೊಂದುಲ್ಲೆ ಇನಿ ಅತೀ ಬುದ್ಧಿವಂತರು ಎಡ್ಡೆ ಅಂಕ ಪಡೆಯಿನ ಉನ್ನತ ಶ್ರೇಣಿ ಉಡುಪು ನಕಲು ಪುರ ಇಂದುವೇ ರೀತಿಡು ಲೇರ್ ಅಕ್ಲೆಗೆ ಈ ಶಾಲು ಪಾಡ್ದು ಬೆನ್ಪುನ ಜವನರನೊಟ್ಟಿಗೆ ಬೆನ್ಪುನ ವಾಕಲ್ ನಮ್ಮ ಅಂತ ಕಲ್ತಿ ನಕಲು ಇಂಚ ಪೂರ ಉಂಟು ವಿಶ್ವವಿದ್ಯಾನಿಲಯದ ಅಣ್ಣೇರು ಉಲ್ಲೇರು ಮೂಲು ಎಂಚ ಅಂದು ಪಂಡ ಈ ವಿಶ್ವವಿದ್ಯಾನಿಲಯ ಡಾಕ್ಟರೇಟ್ ಪೂರ ಆಯಿ ಬೊಕ್ಕ ಅಕಲು ಪೂರ ಇಂಚ ಸಾಮಾನ್ಯ ಸ್ಟೇಜ್ ಧಾರ್ಮಿಕ ಸಭೆಟು ಪೂರ ಪಾತ್ರ ರೇಚಿ ಅಕಲು ದಾದೇತನ ಅಕಾಡೆಮಿಕ್ ಆದ ಪಾತ್ರೋಡು ಸೆಮಿನಾರ್ ಆದ ಪಾತ್ರೋಡು ಇಂದು ಅಲಿಖಿತ ಕಾನೂನು ಒಂದು ನಮ್ಮ ಬರವು ನಮ್ಮ ಅಧ್ಯಯನ ಜನಕಲ್ನ ಪರಿವರ್ತನೆಗೆ ಉಪಯೋಗ ಆತಿದ್ದಿನ ದಾದ ಲಾಭ ಐಕೋಸ್ಕರ ಈತೇ ಅನು ಪನೋಲಿ ದಯಮಲ್ತದ ಮೂಲು ಸೇರಿನ ಅಕ್ಕನಕಲ್ ಸರೀ ಕೆಬಿಟ್ಟಿದಿ ದಿಯೋನೋಡು ಸೇವಾಶ್ರಮ ಉಂಡು ಅವ್ರನ್ನ ನಂಬರ್ ಇತ್ತೇನೆ ದೆತ್ತದಿಲೆ ಜೇರ್ ಶೆಟ್ರನ ನಂಬರ್ನು ಅಕ್ಕನಕಲ್ ಮಾತೆಲ್ಲ ಇತ್ತೇನೆ ದೆತ್ತೊಂದಿಲೆ ದಯ ಪನ್ಲೆ ನಿಕ್ಲೆಗಾರನ ಆಶ್ರಮಕ್ಕೆ ಪೋಯರುಂಡು ಅನುಮಾನನೇ ಬುಡ್ಚಿ ಉಂಡತ್ತೆ ಸೀಟು ಖಾಲಿ ಆರ್ನ ಆಶ್ರಮಕ್ಕೆ ಪೋಯರುಂಡು ಮಾತ ಅಕ್ಕನಕಲ್ ನಂಬರ್ ಜೋಪಾನ ಬದದಿಲೆ ಮಾಡುದಿಡ್ಡೆಟೋ ಸೂಪುದಿಡ್ಡೆಟೋ ಯಾಪ ಪೋಯರುಂಡು ಗೊತ್ತುಂಡೆ ನಿಖಲ್ನ ಅಕೇರಿದ ಉಸುಲು ಉಂಡತ್ತೆ ಬಾಯಿಗೆ ಮಗೆ ನೀರು ಬುಡ್ನಾಗ ಅಕೇರಿದ ಉಸುಲು ನಿಖಲ್ನ ಮಿತ್ತದ ತಯಾರಿಸಿಯೋ ನಿಖಲ್ನಿಲ್ಲದ ಓಡುದ ಪಕ್ಕಾಸೇ ತೂದು ನಿಖಲ್ ಕಣ್ಣು ಮುಚ್ಚೋಡೊಂದು ಆಸೆ ಇತ್ತುಂಡ ನಿಖಲ್ ಎಲ್ಲೆಡ್ದೆ ದಡಸದ ಆದಿಶಕ್ತಿ ದೇವಸ್ಥಾನಗ ಜೋಕ್ಲೇನ ಕಡಪುಡಿಯರೆ ಅಭ್ಯಾಸ ಮಲ್ಪುಲೆ ಇಜಿ ಎಂಕ್ಲೆಗೆ ಆಶ್ರಮದನ ಹೆಡ್ಡೆ ಪೊರ್ಲುಂಡು ಆಶ್ರಮ ಅಂತೂತೆ ಭಾರಿ ಪೊರ್ಲುದ ಮಿತ್ತು ಟ್ಯಾರಿಸ್ ಐನು ತೂವೋಡು ಆಶ್ರಮದ ಅಕ್ಕ ಇಜಿನ ಜಿ ಆರ್ ಶೆಟ್ರು ಸೂರ್ ಅಕೇರಿದ ನೀರು ಬಾಯಿಗೆ ಬಿಡೋಡು ಎನ್ನ ಜೋಕುಲತ್ತು ಲೆಪ್ಪು ಕೊರ್ನೆಲ್ಲ ಕಾಲ್ ಕಟ್ಟಾವೋಡು ಇಲ್ಲದ ಅಂಚಪೂರ ಆಸೆ ಇತ್ತಿಲ್ಲ ದಯಮಲ್ತದು ನಂಬರ್ ಒಂಜಿ ಫೋನಾಗ ನೆನಪು ನಮ್ಮ ಕತೆ ನನ್ನೆರಡ ಪಂಡೆ ನಮ್ಮ ದಾಯ ತರೆತಗ್ಗವಡು ಎಕಡು ಒಂಜಿ ದುರಭ್ಯಾಸದ ಬಗ್ಗೆ ಅಶೋಕಣ್ಣ ಪಂಡೇರು ಆಯ್ತು ಮುಂದುವರಿಕೆ ಅದೇ ಅನ್ನ ಪನೋಡು ಇತ್ತೆದ ಕಾಲಗಣನೆ ಒಂಜಿ ಸಮೀಕ್ಷಾಧಾರವಾದಿ ಅನ್ನ ಪನ್ಪುನ ವಣ್ಣೆರೆ ಇತ್ತೆದ ಕಾಲಗಣನೆ ಪ್ರಕಾರ ದುಶ್ಚಟ ಬೊಕ್ಕ ಪೋಷಕ ವಿಮುಖತೆ ಇಂದು ರಡ್ಡು ಹಿಂದುಳ್ಳ ಜಾಸ್ತಿ ಬಾಕಿ ದಕ್ಕಲು ಪೂರ ಬುಡ್ದು ಬುಡಿಯರು ಅಕಲ ಮದ್ಮೆ ಮೈಸೂರು ಮಾತ ಬದಲಾಂಡು ಅಕಲ ಪರ್ಪುನ ಭಾಗನ ಬುಡಿಯರು ಅಕಲ್ನ ಧರ್ಮ ಕೇಂದ್ರ ಕಟ್ಟುನಿಟ್ಟಾದ ಪಂಡೇರು ಓಡೆ ಮುಟ್ಟ ಗೊತ್ತುಂಡೆ
ಪರ್ಪುನ ಜವನ ಅಂಡ ಪೊಣ್ಣುಗೊರೊಚ್ಚಿಂದು ಬಂಡೇರು. ಜ್ವಲಂತ ಉದಾಹರಣೆ ಎಂದು ಪರ್ಪುನ ಜವನ ಅಂಡ ಪೊಣ್ಣುಗೊರೊಚ್ಚು ಆ ಬೋಡಿಗೆಗೋಸ್ಕರ ಅಂಡಲ್ಲ ಪರಾಂದು ಉಪ್ಪುನ ಇಲ್ಲಾಡು ಪರ್ಪೆಂದು ಪಂಡ ಅಕಲ ಧರ್ಮ ಕೇಂದ್ರ ಕಂಪ್ಲೇಂಟ್ ಹಾಪುಂಡು ಆತ್ಮಲ್ಲ ಇನ್ನು ಬುಡ್ಪಾವೇರು ವ್ಯವಸ್ಥೆ ಮಲ್ಪೇರು ಧರ್ಮಗುರುಕುಲ್ ಎಪ್ಪುವೇರು. ನಮ್ಮ ದೇವಸ್ಥಾನಲ್ಲ ಆ ಬೇಲೆ ಮಲ್ತೊಂದುಂಡೆ ಐಕೋಸ್ಕರ ಒಂಜಿ ಮಲ್ಲ ಚಟ ಹಠ ನಮ್ಮ ಬಲಿಯಾವಂದು ಪುಣ್ಯ ದಿನೇ ದಿನೇ ನಮ್ಮ ಜವನೇರು ಬಲಿಯಾವಂದು ತುಂಬು ಒಂದು ನಿರ್ದಿಷ್ಟ ವರ್ಗದಕ್ಕಲು ಮಾತ್ರ ಅಂದಿತ್ತೇರು ಬಲಿಯಾಪುನಕ್ಕಲು ಇನ್ನು ಮಾತಾ ಜವನೇರ್ಲ ಗೌಜಿ ಗಮ್ಮತ್ತು DJ ಡ್ಯಾನ್ಸ್ ಮೋಜು ಮಸ್ತಿಡೆ ಪೋಂಡು ಮೋಜಿ ಮಸ್ತಿಡೆ ದಾದೆತ್ತನೆಲ್ಲ ಗೌಜಿ ದೇವರನ್ನು ಕೊನಪುನಾಗಲ್ಲ ಗೌಜಿ ಪ್ರತಿಷ್ಠಾಯನ ದೇವರ ಕೊನಗಲ್ಲ ಬುಡ್ತಿಜೆ ರಿಜಿನ ಕಟ್ಟೆ ಪೂಜೆಗೆ ಬರೋ ದೇವರ ಮನಗೈತೆದ್ರು DJ ನಲ್ತಿದ್ವರ ದಾನು ಗಣಪತಿ ಶಾರದನೆದುರು ನಲ್ತಿನಕಲತ್ತೆ ನಮ್ಮ ಪ್ರಾಣ ಪ್ರತಿಷ್ಠಾಯನ ದೇವರನೆದುರು ನಲ್ತಿನವು ಗೌಜಿ ಗಮ್ಮತ್ತಿಂದ ಟ್ಯಾಂಡ್ ರಡ್ಡನತ್ತೆ ಮಹಾಪಾಪ ಹಿಂದೂ ಧರ್ಮಗ್ ತಟ್ಟದನ ಅವು ಏತು ವರ್ಷ ಬೋಡ ಗೊತ್ತಿಜ್ಜಿ ಬುಡ್ದು ಪೋಯರೆ ಅಣ್ಣೆರ್ನ ಉಲ್ಲ ಸೇರಾದೆ ಅನ್ಪನ್ ಪುನಿ ಸುತ್ತಮುತ್ತ ಉಪ್ಪುನ ಮಾತಾ ವೃದ್ಧಾಶ್ರಮಡು ಪುನಿ ಹಿಂದೂ ಪೇರೆಂಟ್ಸೆ ಅನ್ಯಮತಿಯರ ನಡಪವನ ವೃದ್ಧಾಶ್ರಮಡು ಪುನ್ಲ ಹಿಂದೂ ಪೇರೆಂಟ್ಸೆ ದಾಯ ನಮ್ಮ ಮಕ್ಳಿಗೆ ಇಲ್ಲದಕ್ಕಲೆ ದುನ್ನ ಒಂದುಲ್ಲೇರು ದಾಯ ದುನ್ನ ಒಂದುಲ್ಲೇರು ನಿಗಳು ಸೋಮೇಶ್ವರದ ಆಶ್ರಮ ತೂಲೆ ಬಾಕಿದ ಆಶ್ರಮ ತೂಲೆ ಕಿನ್ಯದ ಆಶ್ರಮ ತೂಲೆ ಮಾತ ನಮ್ಮ ಮಕ್ಕಳೇ ಕುಳ್ದೇರು ಆಯ್ತೊಲ್ಲೆ ಜೋಕುಲು ಇತ್ತಿನಕಲು ಯಾರೊಂಜಿ ಪನ್ಪೇರು ಅವು ಎಂಕು ಪುನಃ ತೆಮ್ಮ ಪುಲ್ಲಿಗೆ ಬರ್ಪುಂಡು ಪನ್ಪುನ ಕಾರಣಕ್ಕೆ ಆಶ್ರಮ ಪಾಡ್ದಿನಿಗೆ ತೆಮ್ಮ ಬರ್ಪುಂಡು ತೊಟ್ಟಿಲ್ದ ಬಾಲೆ ಅಕಸ್ಮಾತ್ ತೆಮ್ಮ ಲಕ್ಕದಿತ್ತು ನಾ ಇನ್ನು ಸಾದಿಡ್ಬೋದು ಜಪಡ ಒಂದಿತ್ತರ ಇಜ್ಜತೆ ಈತ್ ಕ್ಷುಲ್ಲಕ ಯಕಸ್ಥಿತ್ ಕಾರಣ ಪೂರ ಕುರ್ದು ಆಶ್ರಮಕ್ಕೆ ಬಿಡ್ತೀನಕಲು ಉಲ್ಲೇರು ಇಂದು ನನತ ದಿನೊಟ್ಟು ಜಾಸ್ತಿ ಐಕೆ ಬಂಡಿ ನಂಬರ್ ದೆತ್ತೋನ್ಲೇನು ಅಕಲ ಅದು ಕೊನ್ನದು ಬುಡುಪುನ ಬದಲು ಎಂಕಲೆ ಬದುಕುಲ್ಲೋನ್ಗ ನನತ್ತ ದಿನೊಟ್ಟು ಜಾಸ್ತಿ ದಾಂಡೆ ಮಾನವೀಯತೆ ಮೌಲ್ಯ ತೀರಾ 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 ಕಡಿಮೆ ಒಂದುಂಡು ದುಂಬು PUC ಆಯಿ ಬೊಕ್ಕ ಎದುರು ಬಾತಿರೋ ಒಂದಿತ್ತೀನಿ ಇತ್ತೆ ಪ್ರೈಮರಿದ ಬಾಲೆನ ಎದುರು ಬಾತಿರು ಕುಲ್ಲೇ ಮನಿಪ್ಪ ಅಂದೆ ಎಲ್ಲ ಯಾನ ತೀರನ್ನು ತೋಡುಂದು ಅಡೆ ಮುಟ್ಟ ಬಿರ್ಸಾದಿಗೆ ತೋಜವನ ಕಾಲ ಬೈದನು ದಾಯ ಈ ವಿನಯತೆ ಬರೋಂದಿಜ್ಜಿ ದಾಯ ಹಿರಿಯಕ್ಕನ ಬಗ್ಗೆ ಗೌರವ ಬರೋಂದಿಜ್ಜಿ ಇದಕ್ಕೆ ಒಂಜೇ ಒಂಜಿ ಕಾರಣ ನಮ್ಮ ಜೋಕುಲು 10 ಜನ ತೊಟ್ಟಿಗೆ ಬೆರೆ ಪೂಜೆರು ಹಿರಿಯಕ್ಕಲು ಉಪ್ಪುನ ಕಳಕು ಪೋಪುಜೇರು ಹಿರಿಯಕ್ಕಲು ಉಪ್ಪುನ ಕಳಕು ಪೋಡ ಪಿರಯಾನ ಪನ್ಪೆ ಯಾಪಂದನ ಮುಳುವ ವಿಶೇಷ ದಿನ ಯಾಪಣ್ಣ ಶುಕ್ರವಾರ ಶುಕ್ರವಾರ ಗುರುವಾರ ಭಜನೆ ಹಾಪುಂಡು ಅದೇ ಆ ಸಮಯೋಡು ದಯ ಮಲ್ತದ್ದು ವಾರಗು ಒಂಜಿ ಸಲ ಅಂಡಲ ಇಲ್ಲ ನಿಖಲು ಬಲೆ ನಿಖಲೊಟ್ಟಿಗೆ ಇಲ್ಲದ ಜೋಕುಲೆಲ್ಲ ತೊಂದು ಬಲೆ ಅಪಂಡ ಮಾತ್ರ ಇಂದು ಎನ್ನ ಬೆದರಿಕೆ ಹೆದರಿಕೆ ಅತ್ತು ವಾಸ್ತವ ಇಂದು ವಾಸ್ತವ 10 ಜನ ತೊಟ್ಟಿಗೆ ಬೆರೆದು ಎನ್ನ ಅಮ್ಮೇರು ಎನ್ನಲ್ಲ ಎನ್ನ ಮೆಗ್ಗೆಲ್ಲ ಕೈ ಪತ್ತೊಂದು ಭಜನಾ ಮಂದಿರಗಳು ಎತ್ತೊಂದು ಬೋದು ಆನಿದ ದಿನ ಕುಲ್ಲಾಯಿನೆಟ್ಟು ವಾ ಕೋಚಿಂಗ್ ಇಜ್ಜಾಂದ ಎಂಕಲು ಭಜನೆ ಕಲ್ತ ತಬಲ ಕಲ್ತ ಹಾರ್ಮೋನಿಯಂ ಕಲ್ತ ಸುರು ಎದುರು ದೀಪನ ಕರ್ಪೂರದ ತಿಬಿಲದ ತೊಂದಿತ್ತಿನೇಯಾನ್ ಕರ್ಪೂರ ತಿಬಿಲದ ತೊಂದಿತ್ತೆ ಚಂಡೆಗೆ ಜನರಾಗ ಚಂಡೆಗಾಂಡು ಭಜನೆಗಾಂಡು ಸುಧಾರಿಕೆ ನೆಲ ಒಚ್ಚುನ ಮಾತ ಅಡಿತದ ಅದು ಪೂಪಾಡ್ನ ಅಲಂಕಾರ ಅದು ಇನ್ನೆಂಕಲ ಮಂದಿರಡೆ ಏನ ಅರ್ಚಕ್ಕೆ ಪ್ರಮೋಷನ್ ಅಡ್ಡೆಂಕ್ ಯಾನು ಬಿಂಬ ಮುಟ್ಟುದು ಆರತಿದ್ದರ ಪುನಃ ಆರತಿದ ಬಟ್ಟಲು ಕೈಗೊರ್ತೀನಿ ಎಂಚ ಸಾಧ್ಯ ಉಂಡು ಅಂಚದು ಹೆಂಗೆ ಕೌಲು ಆರತಿದ್ದರ ಪುನಃ ಚಂಡೆದ ಅನುಭವ ಉಂಡು ತಬಲೆಲ್ಲ ಕೇನುಂಡು ಭಜನೆಲ್ಲ ಕೇಳು ಮಾತ ಏನು ಮುಟ್ಟುದು ಬತ್ತಿನವು ಆ ಬೇಲೆದ ಮುಂದುವರಿದ ರೂಪನೇ ಯಾನಿನಿ ಸ್ಟೇಜ್ ಉಂತುದಿನಿ ಅಂಚಾದು ಭೂಮಿ ಪುಡದು ಅರುಣೆ ಬೈಜ್ಜೆ ಭೂಮಿ ಪುಡದು ಬೈಜ್ಜೆ ಜೊತೆ ಪಿರವು ಇತ್ತು ಬೆಂತ ಅನುಭವವನ್ನು ಪಡೆತ್ತ ಅಂಚಾದು ಇನಿ ಈ 24 ಸಂಧ್ಯಾ ಭಜನೆ ಮಲ್ತಿನಕಲ ಬಂಗ ಹೆಂಗೆ ಸರಿ ಅರ್ಥ ಆಪುಂಡು ನಮ್ಮ ಏತೋ ತಂಡಡು ತಿರುಗಿನಕಲ್ ಅಂಚಾದು ಇತೆ ಕಳಕಳಿ ದಯ ಮಲ್ತದು ನಿಖಲ್ನ ಇಲ್ಲದ ಜೋಕ್ಲೇನು ಮೂಲುಪ್ಪುನಂಚಿನ ಭಜನಾ ತಂಡದೊಟ್ಟಿಗೆ ಸೇರಾಲೆ ಒಂಜಿಂಚಿನ ಕೇಸರಿ ಶಾಲ್ದೆ ತೊನ್ಲೆ ಅಕಲ ಕೆಕ್ಕಲು ಕೊಂಚ ಪಾಡ್ಬಾಲೆ ಪೋಂದು ಗಡ ಪುಡ್ಲೆ ಅಕಸ್ಮಾತ್ ಯಾ ಅನುಭವಜಿ ಬಾಲೆ ಪನ್ಪುಂಡು ಖಂಡಿತ ಪನ್ಪುಂಡು ಮೂಲ ದಾಲೆ ಎಂಟರ್ಟೈನ್ಮೆಂಟ್ ಇಜ್ಜತ್ತೆ ಡ್ಯಾನ್ಸ್ ಇಜ್ಜಿ DJ ಇಜ್ಜಿ ತಿನಿಯರ ಇಜ್ಜಿ ತಿನ್ನಲ್ಲ ವೆಜ್ ದಾಲ ಎಂಟರ್ಟೈನ್ಮೆಂಟ್ ಇಜ್ಜತ್ತೆ ಬಾಲೆ ಪನ್ಪುಂಡು ಅನುಭವ ಪುಚಿನ್ ಅಕಸ್ಮಾತ್ ಅದು ಜೋರು ಮರಿಯಾಲಡು ತೆಡಿಲು ಬರಸ ಅನ್ನಗ 9 ಗಂಟೆ ಅನ್ನಗ ಶಾಲೆಗೆ ಪೋಡು ಶಾಲೆಗೆ 9 ಗಂಟೆ ಅನ್ನಗ ತೆಡಿಲು ಬರಸ ಇತ್ತನಲ್ಲ ನಿಖಲು ರೈನು ಕೋಟು ಪಾಡ್ದು ಬಾಲೆ ಪೋಯರಕ್ಕೆ ಎಂದಿನ 4 ಕೊರ್ದು ಕಡಪುಡ್ಜಾರ ಅವೇ ನಿಯಮನ್ನು ದೇವಸ್ಥಾನಕ್ಕೆ ಅಪ್ಲೈ ಮಲ್ಪುಗ ಬಾಲೆ ಪೋಯರಕ್ಕೆ ಎಂದಿಜಿನ ಒಂತೆ ಯಾಪಂಡ ಈ ಸ್ವಾತಂತ್ರ್ಯದ ಕಾಲ ಮುಗಿಂಡು ಸ್ವೇಚ್ಛಾ ಒಂದುಂಡು ಸ್ವಾತಂತ್ರ್ಯ ಒಂತೆ ನಮ್ಮ ನಿಯಮಗೋಸ್ಕರ ನಮ್ಮಂತೆ ಗಟ್ಟಿ ಆವಡು ಇಲ್ಲದ ವಿಷಯ ನಮ್ಮ ಇನಿ ಒಂಜಿ ಕೊರ್ತಿಜ್ಜಿನ ಎಲ್ಲ ಪೊಲೀಸ್ದಾಗಲು ಬರಪೇರಿಂಕಲ್ ಇಲ್ಲದ ಜೋಕ್ಲಿಗೆ ಅತ್ತೆ ಲಾಟಿದ ರುಚಿ ಒಂತೆ ಕಾಯ್ತದು ಪನ್ಕ ಪೋವಡೆಪ್ಪ ನಿಕ್ಕಿಜಿ ವನಸಿಜ್ಜಿ ಪಂಡರ ತಣ್ಣೇರು
ವನಸೆ ಕೊರೊಂದಿಜ್ಜಾಣಂದು ಭಜನೆ ಮಲ್ಪ ಅಂದೆ ದೇವಸ್ಥಾನಕ್ಕೆ ಪೋಡೆ ಅವಳು ಬಾಲ್ ದೆತ್ತ ನೋಡಿ ಆರತಿ ಮಲ್ತದ್ದು ಬೇಲೆ ಯಾನ ಮಲ್ತದ್ದು ಇಂಕಲ್ಲ ಮಂದಿರಡು ಪಿದೈ ಕೊರಪೇರು ಆರತಿಂದ ದೆಕ್ಕದಿಲ್ಲ ಕರ್ಪೂರ ಎದುರು ಪೊತ್ತಲ್ಲ ಮೂಲು ಅಡಿಪ್ಪು ಪೆಜ್ಜು ಪೂಬಾಡು ಅವು ದೆಪ್ಪು ಆರತಿ ಪ್ರತಿಯೊಂಜಿಲ್ಲ ಪ್ರತಿಯೊಂದು ಐಟಿ ಎಕ್ಸ್ಪೀರಿಯನ್ಸ್ ಆಪುನಿ ಓಡೆ ಮುಟ್ಟ ಪಂಡ ಆರತಿನ ಇಂಚ ಕನತ್ತು ದೆಕ್ಕಿನ ಎಗ್ ಆರತಿಗೆ ಬತ್ತಿ ಮಾಡ್ರೆ ಗೊತ್ತಾಪುನು ಅಕೇರಿಗೆ ಎಂಕಾಯಿಲ್ಲಕ ಆರತಿನ ದೆರ್ಪೆರ್ಲ ಗೊತ್ತಾಪುನು ಇದು ಕಡಾಖಂಡಿತ ಅನುಭವದ ಪಾತೆರ ದೂರದ ಪಾತೆರತ್ತು ಐಕೋಸ್ಕರ ನಿಖಿಲ್ನ ಇಲ್ಲದ ಪೊರ್ಲುದ ಸುಸಂಸ್ಕೃತ ಅಣ್ಣೆರ ಪಂಡಿಲಕ ಸುಸಂಸ್ಕೃತವಾಯಿನ ಹಿಂದೂ ಧರ್ಮದನೇ ಬದುಕು ಬೋಡೊಂದಿತ್ತಲ್ಲ ಎಲ್ಲೆ ಎಂಕಲ್ನೆಲ್ಲಾಡಿ ಎಂಕಲ್ ಪೊರ್ಲುಡು ಮಾತ ಸಂಬಂಧದೊಟ್ಟಿಗೆ ಬದುಕೊಡೊಂದಿತ್ತಲ್ಲ ಮಾತ ಜೋಕುಲು ಏರೆಲ್ಲ ದೂರ ಮಲ್ಪಂದು ಎಂಕಲ್ನ ಅಕೇರಿದ ಉಸುಲು ಬುಡ್ನಾಗ ಎಂಕಲ್ನ ಬಂಜಿಡು ಬತ್ತಿ ನಂಚಿನ ಪುರುಬಾಲೆನೇ ಬಾಯಿಗೆ ನೀರು ಮೈತದ ಅಕೇರಿ ಕಡಪುಡೋಡೊಂದಿತ್ತಲ್ಲ ನಮ್ಮ ಇನಿಯೇ ಆ ಪೂರಕ ಮೆಂಟಾಲಿಟಿನ ಮನಸ್ಸು ಜಿಂಜಾವಡು ಕೋಟಿದ ದೇವಸ್ಥಾನ ಒಂದುಂಡು ಕೋಟಿದ ಮನಸ್ಸುಲ ಒಂದಿಚ್ಚಿ ಬೊಳ್ಳಿ ಬಂಗಾರದ ದೇವಸ್ಥಾನ ಒಂದು ಮನಸ್ಸುಲ ಬೊಳ್ಳಿ ಬಂಗಾರ ಆ ಒಂದಿಚ್ಚಿ ನಾನು ಪನ್ಪುನವು ಆ ದೇವರನ್ನ ಒಂಜಿ ಮೋನೆ ಬೊಳ್ಳಿದ ಉಂಡು ಅಕಸ್ಮಾತ್ ಅದು ಅಣ್ಣೆರ್ಗೊಂಜಿ ಆಸೆಪ್ಪು ಎನ್ನುವಂತೆ ನಿಷ್ಠುರ ಪಾತ್ರೆ ಈ ವಿಷಯಡ್ ನಮ್ಮ ಒಂತೆ ಹಣೆ ಬರ ಕಟ್ಟಿನಿ ಈ ವಿಷಯಡ್ ಅಣ್ಣೆರ್ಗುಪ್ಪು ಅವು ಇಡೀ ಬೊಳ್ಳಿ ಆವಡು ಅಂದರ ಆ ಕಲ್ಲು ದ ವಿಗ್ರಹ ಒಂದು ಇಡೀ ಬೊಳ್ಳಿದ ಮೂರ್ತಿ ಆವಡು ಆಸೆಪ್ಪು ನಮಕೆಲ್ಲ ತೂನಗ ಆಪುಂಡು ಕೆಲವರೆಗೂ ಈ ಕಲ್ಲದ ಮೂರ್ತಿ ತೂನಗನೊಂದು ಆಪುನೆ ಕೊಂಚ ಬೊಳ್ಳಿ ಮುಚ್ಚಾಗ ಅಂದಾಯಗೋ ನಾನು ದಿಂಜಗಡೆಟ್ಟು ತೆರಿನ ಕಲ್ಡನ ಕೇಳಲೆ ನಮ್ಮ ಯಾಪ ದೇವರಿಗೆ ಒಂಜಿ ಕವರು ಪಾಡುವನ ನಂಕಲ ದೇವರಿಗೆ ಉಪ್ಪುನ ಸಂಬಂಧ ಕಡಿಯುಂಡು ಐಕ ತುಲ ಇನ್ನು ಲೋಹ ಮಲ್ತದಿನಿ ಒಂತಾಂಡಲ ಉಪ್ಪಾಡು ಸರ್ಕ್ಯುಲೇಷನ್ ಬೊಳ್ಳಿಯೋ ಬಂಗಾರನು ಏತೇ ಪೊರ್ಲಾವಡು ಕೊಲ್ಲೂರುಡು ಅಭಿಷೇಕ ಮಲ್ಪುನೆ ಆ ಬಂಗಾರದ ಮೂರ್ತಿಗತ್ತೆ ತಿರ್ತಿದ ಸ್ವರ್ಣ ರೇಖಾಂಕಿತ ಲಿಂಗಗೆ ಕಟೀಲುಡಾಯ್ತ ತಿರುತುಪುನಂಚಿನ ಬ್ರಾಹ್ಮರಿನ ಲಿಂಗಗೆ ಮೈಪುನವು ಓಲಾಂಡಲ ಬಂಗಾರದ ಮೂರ್ತಿಗೆ ಒಂಜಿ ವೀಡಿಯೋ ತೋಜಲೆ ತುಕ ದಾಯ ಪೊಳಲಿದ ಬಿಂಬಗ ಒಂಡಾಭಿಷೇಕ ಆಪುಜಿ ಐಕ ಮೈಪರ ಆಪುಜಿ ಅವು ಮಣ್ಣದ ಮೂರ್ತಿ ಮಂಗಳದೇವಿ ಯಾರು ಅತ್ತೆ ಕಾಂಡದ ಪುರತ ಮಂಗಳದೇವಿಗೂ ಪೋಲೆ ಆತ್ತು ಅಲಂಕೃತವಾಯಿನಂಚಿನ ಸ್ವರ್ಣ ಅಲಂಕೃತವಾಯಿನ ಬಿಂಬಗತ್ತ ಅಭಿಷೇಕ ಆಪುನಿ ಅವಳು ಪುನಃ ಮೂಲ ಶಿವಶಕ್ತಿ ಸಂಭೂತ ಲಿಂಗಗೆ ಅಪಂಡ ಐಟ್ಟು ಸಂಚಯನ ಉಪ್ಪುನಿ ಒಂಜಿ ವೇಳೆ ದಡಸದ ದೇವಸ್ಥಾನದ ಬಿಂಬಗೊಂಜಿ ಪೊಳ್ಳುದ ಬೊಳ್ಳಿಯೋ ಬಂಗಾರನೋ ಅವು ಮುಂದುವರಿದು ವಜ್ರನೋ ಮುಚ್ಚಾವಡೊಂದು ಬೇಬಿ ಅಣ್ಣಗೆ ಆಸೆ ಇತ್ತಲ್ಲ ಅವು ಅಕೇರಿದ ಯೋಜನೆ ಅದು ದೀಲೆ ಅಕೇರಿದ ಯೋಜನೆ ಅದು ನಮ್ಮ ಐನು ಸುರುದೆತ್ತೊನ್ನಿ ದೇವಸ್ಥಾನ ಆತಿಜಿ ದೇವಸ್ಥಾನದ ದೇವರಿಗೆ ಬೆಳ್ಳಿ ಮುಚ್ಚುವ ಬಗ್ಗೆ ಅದರ ಮೆಟ್ಟಲಿಗೆ ಚಿನ್ನ ಮುಚ್ಚುವ ಬಗ್ಗೆ ದಾರಂದಕ್ಕೆ ಬೆಳ್ಳಿ ಮುಚ್ಚುವ ಬಗ್ಗೆ ಏತು ದೇವಸ್ಥಾನದ ಕತೆ ದೈವ ಒಂಜು ವರ್ಷ ಗಗ್ಗರ ಪಾಡ್ದು ಎದುರು ಜತ್ಬರ ಪುರ್ಸೊತ್ತಿಜ್ಜಿ ಒಂಜು ಬೊಳ್ಳಿದಾಣಿ ಫಸ್ಟ್ ಯೋಜನೆ ಅವಳು ಬಾತ್ರೂಮ್ ಟಾಯ್ಲೆಟ್ ಆತಿಜಿ ಬೊಳ್ಳಿದಾಣಿ ವರ್ಷಗೊರ ಮಾತ್ರ ಬಿದೈ ಬರ್ಪುನೆವು ಆ ಬೊಳ್ಳಿದಾಣಿ ಎನ್ನ ಪ್ರಕಾರ ಅವು ನಿಷ್ಕ್ರಿಯ ಡೆಡ್ ಮನಿ ಅವು ನಮ್ಮ ಹಿಂದೂರ್ನ ಸಂಪತ್ತು ಬುರ ಇಂಚನೆ ಒಂದುಂಡು ಎಲ್ಲ ಇಂದುವೇ ದಡಸದ ಭಾಗಕ್ಕೆ ಬರಗಾಲ ಬತ್ತನ ದೇವರನ ಒಂಜಿ ಬಂಗಾರನ ಬಳಕೆ ಮಲ್ಪುಲಕ್ಕೆ ಜಿ ಎಣ್ಣೋಣುಗ ಅವಳು ಅನಂತಪುರಟ್ಟು ಇಡೀ ಭಾರತದ ಸಾಲ ಬೂಟುನಾಥ್ ಅನಂತ ಪದ್ಮನಾಭ ದೇವಸ್ಥಾನದ ಸಂಪತ್ತುಂಡು ಒಂಜಿ ಕಾಯಿನನ್ನು ಯೂಸ್ ಮಲ್ಪುಲಕ್ಕೆ ಜಿ ನಮ್ಮ ಇಡೀ ಕೇರಳ ಬಂದಾಂಡಲ್ಲ ಅವು ಡೆಡ್ ಮನಿ ಆಪುಂಡು ಐಕೋಸ್ಕರ ಆ ಸಂಪತ್ತನ್ನು ಮನಸ್ಸುಡು ಜಿಂಜಾಗ ದೇವಸ್ಥಾನ ಆನಾಗ ಮನಸ್ಸುಲ ಪೊರ್ಲ ಆವಡು ಜೀರ್ಣೋದ್ಧಾರ ಆವಡು ಐಕಲ ಬ್ರಹ್ಮಕಲಶ ಮೈಪೋಡು ಅಣ್ಣೇರು ಗಂಗಾಧರ ಶಾಂತಲು ಬತ್ತದು ಮನಸ್ಸು ಪೂರ ಕಾಂಡ ಮಾತ್ರ ಎಲ್ಲೇ ದೇವಸ್ಥಾನ ಆಪುಂಡು ಇಜ್ಜಿನ ದೇವಸ್ಥಾನ ಖಂಡಿತವಾದ ಎಕಡೆ ಪಂಡಿನ ಲೆಕ್ಕನೆ ಆಪುಂಡು ಒಂಜಿ ವರ್ಷೋಡು ಮನಸ್ಸುಲು ರಿಪೇರ್ ಆಪುಜಿ ಪಿರ ಹೊಸ ದೇವಸ್ಥಾನದುಲೈ ಬೇಬಿ ಅಣ್ಣ ಕುಲ್ಲುದು ಕರೆಂಟ್ದ ಸ್ವಿಚ್ ಬಾಡ್ದು ಪೂಜೆ ಮಲ್ಪೇರು ಆತೆ ಆಪುನಿ ಈತೆ ಆಪುಂಡು ಐಕೋಸ್ಕರ ಮೂಲು ಬೇಲೆ ಆವೋ ಒಂದು ಪಡು ಮನಸ್ಸನ್ನು ಬದಲು ಮಲ್ಪುನ ಬೇಲೆಲ್ಲ ಆವಡು ಆಯ್ನಾತ್ ಜನಕಳನ್ನು ಒಯ್ಪುನವು ಸೇರುನವು ಅಪ್ಪಗ ಹೊಸ ದೇವಸ್ಥಾನ ಆಯ್ನಿಯೇ ಅರೆ ಪನ್ಪೇರು ಜನ ಒಂಜಿ ಎಂಚ ಬತ್ತೇರು ಸೂಜಿಗಲ್ಲಿಗೆ ಬತ್ತಿಲಕ್ಕ ನಾಡೊಂದು ಬರ್ಪೇರು ಕುತ್ತಾರ್ಗ ಬುರ ಬರ್ಪುಲಕ್ಕ ನಾಡೊಂದು ಬರ್ಪೇರು ಆನೆ ಆರು ತೂತಿನ ಕೊಡಗುದ ಮಿತ್ತು ಗಟ್ಟದಕ್ಕಲು ಬತ್ತಿನ ಕಾಲ ಪಿರ ಬರ್ಪುಂಡು ಇಂದು ಖಚಿತ ಮನಸ್ಸುಲೇನು ರೆಡಿ ಮಲ್ತನ ಮಾತ್ರ ನಮಗೆ ಒದಗು ನಾವು ಇಜ್ಜಿನ ನಮ್ಮ ಬೇಲೆ ಹಣ್ಣನ್ನು ಜೀರ್ಣೋದ್ಧಾರ ಕಮಿತಿ ಬರ್ಕಾಸಮಂತ ಪೋಪೇರು ಐಕೋಸ್ಕರ ಆ ಮನಸ್ಥಿತಿನ ಉಂಡು ಮಲ್ಪುನ ಬೇಲೆ ಆವಡು ದಡಸು ಬಾರೀ ಪೊರ್ಲುಡು ಬೆಳಗು ನಂಚಿನ ಲಕ್ಷಣೊಪ್ಪುನ ಕ್ಷೇತ್ರ ಇಡೆಗೆ ಬತ್ತದು ಒಂಜಿ ನಾಲು ಪಾತೆರು ನಂಚಿನ ಮೋಕೆನು ತೋಜಾಯಿನಾರು ಬೇಬಿ ಅಣ್ಣ 2-3 ಸಲ ಪಂಡೇರಾಂಡ ಈ ಸಲ ಒಂದೊಂದು ಎಡ್ಡೆ ಸಂಕಲ್ಪ ಅವು ಎಂಚ ಉಂಡೊಂದು ಪಂಡ ಕಟ್ಟಿಪಳ್ಳ ಗಣೇಶಪುರ ದೇವಸ್ಥಾನದ ಸಭಾ ಕಾರ್ಯಕ್ರಮದ ನಿರೂಪಣೆ ಅನುಮಲ್ಪೊಡಿತು ನೀನಿ ಅವು ಒಂತೆ ಗೊಂದಲ ಅದು ಏಕಕಾಲಾಗ ಬುರುದು ಅಕ್ಕನ ಫೋನ್ ಬರೋಂದಿತ್ತು ಐಕೆ ಒಂಜಿ ಪರ್ಯಾಯ ವ್ಯವಸ್ಥೆ ಅದೇ ನಿಡೆಗೆ ಆಯ್ಕೆ ದಾಯ ಮಲ್ತೊಂದ್ರೆ ಪಂಡ ನಾನು ಇಲ್ಲದವರ ಕಡೆ ಅವರು ನಮ್ಮ ಪೋತಿಜಿನಲ ಸಾರ ವ್ಯವಸ್ಥೆ
ನಮ್ಮ ಮಾತ್ರಲ ಆನ ಮುನೆ ಅವಡು ನಮ್ಮ ಊರುಡು ಓಲು ದಾಂತಿನಕಲು ಆ ದೇವಸ್ಥಾನ ತಗ್ಗದು ಬಗ್ಗದುಂಡೋ ಅವಳು ಉಂತೋಡು ನಮ್ಮ ಕಟೀಲ್ದ ಮೆರವಣಿಗೆ ನಮಲ ನಡತೊಂದು ಒಪ್ಪುನವ ತಾವು ಪುಣ್ಯ ಒತ್ತೋನುವೆ ಐಕ್ ಜನ ಉಂಡು ಅವಳು ವ್ಯವಸ್ಥೆ ಉಂಡು ಮೂಲ ಇಂದುವೇ ಕಟೀಲ್ದ ದೇವಿಯೇ ಮೂಲು ಪುನಿ ಅವೇ ಆದಿಶಕ್ತಿ ಸುರುತ್ತ ಶಕ್ತಿಲ ಅಂದು ಮಾತೆರನು ಸೇರಾವನ ಆದಿ ಆಯ್ನ ಶಕ್ತಿಲ ಅಂದು ಅಂಚಿನ ಶಕ್ತಿ ಈ ಮಣ್ಣಿಗೆ ಶಕ್ತಿ ಕೊರಡು ವಿಶೇಷವಾದ ಬರ್ಪುನಕ್ಲೆಗೆ ಆಸಕ್ತಿ ಕೊರಡು ಮಾತೆರ್ಲ ಸೇರದು ಪ್ರತಿದಿನತ ಪೂಜೆಗಳ ಸಂಭ್ರಮಡು ಆರೊಂಜಿ ಒಂಜಿ ಉಲ್ಲೇಸಡು ಪೂಜೆ ಮಲ್ಪುನಂಚಿನ ವಾತಾವರಣ ಆವಡು ಆರ್ನ ಅರಿವಾಣಡು ಉಪ್ಪುನ ಪೂತೆಸಳು ಕೊರ್ದು ಮುಗಿಯಡು ಅಕೇರಿದಕ್ಲಿಗೆ ಇಜ್ಜಾಂದೆ ಪೋಡು ಆತ ಸಭೆ ಆವಡು ಅಂಚಿನ ಕಾಲ ಬರಡು ಪಂಡದು ಶುಭನ ಬಯಸೊಂದು ಮಾತಾಪಾತೆರನ್ಲ ಆದಿಶಕ್ತಿನ ಪಾದಗು ಅತ್ಯಂತ ಭಕ್ತಿಡು ಸಮರ್ಪಣೆ ಮಲ್ಪುವೆ ನಮಸ್ಕಾರ. ಅರುಣನ್ನಗ ಜೋರಾದ ಮತ್ತು ಆಟಿ ಒಟ್ಟುಡ್ದ ಬಂಡ ಇನ್ನು ಕಲ್ತಿನ ವಿದ್ಯೆಯನ್ನು ಮಾರಂದುಪ್ಪನಂಚಿನ ಈ ಸಂದರ್ಭಡು ಉಚಿತ ಧರ್ಮಾರ್ಥವಾದ ಧರ್ಮ ಶಿಕ್ಷಣರನ್ನ ತೊಕ್ಕೊಡ್ದ ಅಂಬಾವನ ಸೇವಾ ಪ್ರತಿಷ್ಠಾನಡು ಕೊರೊಂದುಲ್ಲೇರು ಅಂಚನೆ ಭಜನೆದ ಮಹತ್ವಲ್ಲ ತೆರಿಪ ಅದು ಎಡ್ಡೆ ಒಂಜಿ ಧಾರ್ಮಿಕ ಉಪನ್ಯಾಸ ಕೊರ ಅರುಣನ್ನಗೆ ಸುಲ್ಮ ಸಂದೇತ ಮಂತಂದು ನಮ್ಮ ಧರ್ಮ ಚಾವಡಿದ GR ಶೆಟ್ರು ಅಗತಂದುಳ್ಳೇರು ಅವರಿಗೆ ಮಾತೆರ್ನ ಪರವಾದಲ ತಾಟಿದ ಹೊರಟು ಅರಣೆ ನಮ್ಮ ಈ ಒಂಜಿ ಚಾವಡಿದ ಬೀಳ್ಕೊಡುಗೆ ಮಲ್ತಂದುಲ್ಲ ವಂದನೆಲು ಅಂಚನೆ ಕಾರ್ಯಕ್ರಮದ ಬತ್ತ ನಮ್ಮ ಈ ಧರ್ಮ ಚಾವಡಿಯ ಭಿನ್ನರಾದ ವೈದ್ಯನಂಚಿನ ಶ್ರೀಯುತ ವೆಂಕಪ್ಪ ಗೌಡ್ರು ಒಂಜಿ ಕೇವಲ ರಡ್ಡು ಮದಿಪುನ ಪಾತ್ರೆ ಪಡೆದು ವಿನಂತಿ ಮಂತಂದುಲ್ಲ ಎನ್ನ ವಂದನೆಲು ದಾಯಿ ಪಂಡ ಯಾನು ಕಡಬ ಉರ್ತೆ ಎನ್ನ ಗ್ರಾಮಟು ಎಲ್ಮೋ ದೇವಸ್ಥಾನ ಉಂಡು ಆದರ್ಶ ಗ್ರಾಮ ಬಲ್ಪ ಬಂಡ ಅಂಚೆನೆ ಮುಲ್ಪತ ಒಗ್ಗಟ್ಟನ್ನು ತೂನಗ ಜವ್ವನಿರ್ನ ಅಂಚ ಪೊಂಜೋಲ್ನ ಎಂಕ್ ತೂನಗ ಬಾರಿ ಒಂಜಿ ಶೋಕು ಆವಂತುಂಡು ಇಂಚಿತ್ತಿನ ಒಗ್ಗಟ್ಟು ಇತ್ತಿಂಡನೇ ಒಂಜಿ ದೇವಸ್ಥಾನಟು ಒಂಜಿ ಭಜನೆ ಆ ಜಾತ್ರೋತ್ಸವದ ಸಮಯಟು ಆ ಸಮಯಟು ಮಾತೇರ್ಲ ಒಗ್ಗಟ್ಟು ಆ ಕೆಲಸವನ್ನು ಮಲ್ಪುನ ಬಂಡ ಮುಲ್ಪತ ಜವ್ವನೇರು ಅಂಚೆನೆ ಮಹಿಳೆಯರು ಅಂಚೆನೆ ಬತ್ತಿನ ಬಂದು ವರ್ಗದಾಕಲು ಮೂಲೊಂಜಿ ಹೊಸಾತ್ ವಿಷಯವಿನ ಪಂಡ ಯಾನು ಬತ್ತದು ಈ ಕ್ಷೇತ್ರವನ್ನು ತೂನಗ ಒಂಜಿ ದಾದನ ಒಂಜಿ ಎಂಕೊಂಜಿ ಮನಸ್ಸು ಟಾಪುಂಡು ಮೂಲೊಂಜಿ ಬಾರಿ ಒಂಜಿ ಶಕ್ತಿ ಇತ್ತಿನ ಆದಿಶಕ್ತಿ ದೇವೇರು ಬುಕ್ಕ ವೇದಿಕೆಟ್ ಅರುಣನ್ನೆ ಪನ್ನಲೆಕ ಮಾತಿರ್ಲ ಒಂಜಿ ಇಲ್ಲಲು ಒಂಜಿ ಭಜನೆ ಮಲ್ಪಲೆಕ ಜೋಕ್ಲೇನು ಅಪ್ಪೆ ಪೇರೆಂಟ್ಸ್ ಒಂತೆ ಐಕ್ ಗಮನ ಕೊರಡು ಅಲ್ಪ ಈ ಜೋಕ್ಲು ಮಾತೇರ್ಲ ಒಂಜಿ ಮಾತೇರ್ಲ ಒಟ್ಟುಗ್ಲ ಬೆರೆ ಇಜಂಡ ನಮ್ಮ ಜೋಕ್ಲೆಗ್ ಆರು ಪನ್ನಲೆಕೊನೆ ಒಂಜಿ ಆಶ್ರಮಗೂ ಸೇರಿನ ಪರಿಸ್ಥಿತಿ ಕೈತಲ್ ದಿನ ಉಂಡು ದಾಯಿ ಪಂಡ ನಮ್ಮ ಜೋಕ್ಲೆನು ಏಪ ನಮ್ಮ ಅಕ್ಲೆಗೆ ಒಂಜಿ ಎಡ್ಡೆ ರೀತಿತ ನಮ್ಮ ಒಂಜಿ ಸಂಸಾರನ ಕೊರಿಯ ಪಂಡ ಅವೇ ನಂಗೆ ಒಂಜಿ ಮಲ್ಲ ಒಂಜಿ ಕೊಡುಗೆ ಜೋಕುಲು ಬುಕ್ಕ ಮುಲ್ಪ ಯಾನು ಎಂಚ ಬತ್ತೆ ಪಂಡ ಎನ್ನ ಹಳೆ ವಿದ್ಯಾರ್ಥಿಲ ಅಂದು ವರುಣ್ ರಾಜ್ ಆರು ಎನ್ನನ್ನು ಬಾರಿ ಒಂಜಿ ಈ ದೇವಸ್ಥಾನ ಒಂಜಿ ಬರಿಯರ ಬೊಡತ್ ಮಲ್ತೇರು ಬರೋಡಿರು ಅಂದು ಅಂಚೆ ನಾನು ಮುರಾನಿ ಒಂಜಿ ದಿನ ಸಂಧ್ಯಾ ಭಜನತ ಪ್ರಾರಂಭತನಿ ಎನ್ನನ್ನು ಎತ್ತಿತ್ತೇರು ಆನಿ ಒಂಜಿ ದೀಪ ಪೊತ್ತಾಯಿರ ಬೊಡತ್ ಜ್ಯೋತಿ ಬೆಳಗಾಯಿರ ಬೊಡತ್ ಎನ್ನನ್ನು ಎತ್ತಿತ್ತೇರು ಬತ್ತಿತ್ತೆ ಬಣ್ಣಗ ಎಂಕ ಅಪ್ಪಗಳ ಬಾರಿ ಖುಷಿಯಾಂಡು ಯಾ ಪಂಡೆ ಈಡೆಗೆ ದಾದಾಂಡ ಒಂಜಿ ಕೊಡಿಗೆ ಕೊರಡೊಂದು ಮನ್ಪುನ ಒಂಜಿ ಎನ್ನಡ ಒಂಜಿ ಮನಸ್ಸಿಟ್ಟಿತ್ತುಂಡು ಯಾ ಪಂಡೆ ದಾದ ಮೂಲು ಕೊರೊಡಿಯಾನು ಆತುರ್ ತನಕ ಯಾನೊಂಜಿ ಒಣಸು ಕೊರ್ಪೆ ಒಣಸದ ಯಾ ಪಂಡೆ ಎಂಕ್ ಯಾನ ಅಪ್ಪೆಮ್ಮೆ ತೀರ್ಪೋಯ್ನ ಒಂದೇ ದಿನ ಪೋಯ್ನಿ ಅಪ್ಪೆಲ್ಲ ಅಮ್ಮೆರಿಗೆ ಕಾಂಡೆ ತೀರ್ಪೋಯ್ನ ನಾ ಅಮ್ಮ ಬೈಯಾಗ ತೀರ್ಪೋಯ್ನಿ ಐನೊಳಗೆ ಒಂಜಿ 30-35 ವರ್ಷದಿಂಚಿ ಯಾನು ಒಂಜಿ 3,000 ಜನಕ್ಕೂ ಒಂಜಿ ವರ್ಷ ರಡ್ಡು ಸರ್ತಿ ಒಣಸು ಕೊರ್ಪೆ ದಾಯಿ ಪಂಡ ಒಂಜಿ ದೀಪಾವಳಿ ಅಮಾವಾಸ್ಯೆ ತಾನಿ ಬುಕ್ಕ ಒಂಜಿ ಮಾರ್ಚ್ 2nd ಸ್ಯಾಟರ್ಡೆ ಅವು ಸದಾಸಿದ್ಧಿ ವಿನಾಯಕ ಮಾಗಣಪತಿ ದೇವರು ಉಳ್ಳೇರು ಅಪ್ಪಗೆ ನಾನು ರಡ್ಡು ಸರ್ತಿ ಯಾನು ಕೊನಸು ಕೊರ್ಪೆ ಬಂಡ ಎನ್ನ ಅಪ್ಪೆಮ್ಮ ಎನ್ನ ಅಪ್ಪೆಮ್ಮ ಇತ್ತಿರ್ನ ಅಣ್ಣ ಯಾನು ಎನ್ನ ಒಂಜಿ ಹುಷಾರಿ ಜೀವಿ ಇತ್ತಿನಂಡ ದಾದನ ಒಂಜಿ ಮಲ್ಲ ಒಂಜಿ ಸೀಕ್ ಇತ್ತಿನಂಡ ಯಾನ ಇನ್ನು ಖರ್ಚು ಮಲ್ಪೊಡಿ
ಯಾನಂಜಿ ಮಗೆ ಆಯ್ನೆ ಅಪ್ಪಮ್ಮನ ತೂವಡೆ ಅಂಚಿನ ಎನ್ನ ದೇವರ ರೇಟು ಎನ್ನ ಅಪ್ಪಮ್ಮೆ ಒಂಜೇ ದಿನ ಕಾಂಡೆಲ್ಲ ಬಯ್ಯಾಕ್ಲ ಒರಿ ಅಕ್ಲಕ್ಲ ಸಾದಿ ಪತ್ತೊಂದು ಪೋಯರು ಅಪ್ಪಗನೆ ಎನ್ನ ಮನಸ್ಸುಟಾಂಡು ಎಂಕ ಆ ಸಮಯಟು ಯಾನು ಆ ಒಂಜಿ ಲೆವೆಲ್ಗೆ ಬೈದಿಜಾಂಡ ಅಪ್ಪಮ್ಮನ ತೂಪಿನ ಲೆಕ್ಕನಲ್ಲಿ ಆ ಹುಷಾರು ಜಂತೆ ಇತ್ತು ತುಯರ್ನಂಡಲ್ಲ ಎನ್ನ ಅಪ್ಪಮ್ಮನ ತುಯ್ಯರ ಎಂಕ್ ಆತು ಅಂದು ದಯಬಂಡೆ ಎಂಕ ಆತ ತಾಕತ್ತಿಜ್ಜಿ ಅಂಚೆನೆ ಇತ್ತೆ ಎಂಕ್ ದೇವ್ರದಟ್ಟು ತಾಕತ್ತುಂಡು ಆ ಸಮಯ ಐನೋರ್ದು ಅಪ್ಪೆ ಅಮ್ಮೆ ತೀರ್ಪೋಯ್ ವರ್ಷನೇ ಸ್ಟಾರ್ಟ್ ಮಲ್ತೇನು ಎಂಚಿನ ಒಂಜಿ 1000 ಜನಕ್ಕೆ ಒಂಜಿ ವನಸು ಕೊರ್ಪುನ ಒಂಜಿ ವ್ಯವಸ್ಥೆ ಮಲ್ತೆ ಇನಿ ಮುಟ್ಟಲ ಮಲ್ತಂದ್ರೆ 35 ವರ್ಷ ಅಂಡು ಎನ್ನ ಅಪ್ಪೆ ಅಮ್ಮೆ ತೀರ್ಪೋಯ್ನಲ್ಲಿ ಕೊಡು 35 ವರ್ಷ ಒಂಜಿ 3000 ಜನಕ್ಕೂ ಯಾನು ವನಸು ಕೊರ್ಪೆ ಅವ್ಯ ಯಾನು ಎನಿತು ಮುರಾನಿ ಬತ್ತದು ಈ ವರುಣ್ ರಾಜ ಮಂಡ್ಯಾನು ಈ ಯಾನೊಂಜಿ ವನಸ್ಸು ವ್ಯವಸ್ಥೆ ಕೊರ್ಪೆ ಮಾರ ಎಂಕೆ ಒಂಜಿ ಮನಸ್ಸಾಂಡು ಮೂಲು ಒಂದು ಅಂಚೆ ಇನಿತ ದಿನ ಯಾನೊಂಜಿ ಪೂರ ವ್ಯವಸ್ಥಿತ ಅವತ್ತು ಒಂಜಿ ವನಸ್ತ ಕಣ್ಣು ಮಲ್ಪೆ ಪಂಡತಿ ಯಾನು ವರುಣ್ ಕೇಂಡೊಂಡೆ ಆಯೇ ಎಂಕೊಂಜಿ ಅವಕಾಶ ಮಲ್ತು ಕೊರಿ ಅಂಚನೆ ಮೂಲಿ ವೇದಿಕೆ ಇತ್ತಿನಕ್ಲು ಅಂಚೆ ಈ ಮುಲ್ಪ ಇತ್ತಿನ ಮಹಿಳೆಯರು ಅಂದ ಜವ್ವನಿರಿಗೂ ಮಾತೆರೆಗಲ ಎನ್ನ ಒಂಜಿ ಧನ್ಯವಾದನು ಯಾನಿತ್ತೆ ಈ ಪೊರ್ತುಗೂ ಸಲ್ಲಿಸಲು ಸೊಲ್ಮೆಲು ಶ್ರೀತಾ ವೆಂಕಪೊಟ್ಟ ಬಾರಿ ದೂರದ ಕಡಬ ಸುಳ್ಳಿಡ್ದು ಒತ್ತದು ಅಪ್ಪೆನ ಮಿತ್ತದ ಪ್ರೀತಿಡು ಇರ್ನ ಪುಪ್ಪ ಅಮ್ಮನ ನೆನೆಪುಡು ಕೊರ್ಪನಂಚಿನ ಸೇವೆ ಇರಿಗೆ ನನಾತವು ಅಕ್ಷಯ ಪಾತ್ರ ಅವರನ್ನು ಪನ್ನೊಂದು ಕಾರ್ಯಕ್ರಮದ ದುಂಬತ್ತ ಪೋಂದುಲ ನಮ್ಮಾರೆಯರೆ ಪ್ರಗತಿಪರ ಕೃಷಿಕೇರಳ ಅಂಚನೆ ಉಳ್ಳಾಲ ವಲಯ ಬಂಟರ ಸಂಘದ ಗುರುಕಾರ ಅಂಚ ಶ್ರೀತಾ ಸುರೇಶ್ ಚೌಟಿರು ಒಂಜಿ 2 ಪಾತ್ರ ಪಾತ್ರಗಳು ವಿನಂತಿ ಮಾಡ್ತಂದು ನೆತ್ತ ಆದಿಶಕ್ತಿ ಅಪ್ಪೆನ ಒಂಜಿ ಕೆಲಸದ ನಿಮಿತ್ತ ಬೆಂತನಂಚಿನ ಹಿರಿಯ ಚೇತನಗಳನ್ನು ನೆನವರಿಕೆ ಮಲ್ದೊಂದು ಇನಿ ಆದಿಶಕ್ತಿ ದೇವಸ್ಥಾನ ಜೀರ್ಣೋದ್ಧಾರದ ಒಂಜಿ ಹಂತಗೂ ಬತ್ತು ಉಂಟು ಬೇಬಿಂದ್ರೇರು ಪ್ರತಿ ಸರ್ತಿಲ ಬತ್ತು ಪುನಗ ನೆತ್ತ ಬಗ್ಗೆ ಚಿಂತನೆ ಮಂತದ ಪಾತಿರುಣಂಜಿನಂಜಿ ವಾಡಿಕೆ ಆನ ಒಂಜಿ ದೇವಸ್ಥಾನ ಜೀರ್ಣೋದ್ಧಾರ ಆವಡು ಐಕೊಂಜಿ ಪರಿಸರದ ವ್ಯವಸ್ಥೆ ಎಲ್ಲ ಸರಿಯಾದ ಪೋಡು ನೆಕ್ಕೆ ಬರಿಯರೆ ನಂಗೆ ಅನುಕೂಲ ಆಪುನಂಚಿನ ಒಂಜಿ ಮಾರ್ಗದ ವ್ಯವಸ್ಥೆ ಆತಜಿ ಒಂಜಿ ದೇವಸ್ಥಾನ ಆವಡ ಒಂಜಿ ಇಲ್ಲು ಕಟ್ಟುಂಡಲ್ಲ ಆವಡು ಇನಿ ಮಾರ್ಗಜ್ಜಂದೆ ಬೇಲೆ ಮಲ್ಪು ನಡಿಗೆ ಇಜ್ಜಿ ತನ್ನ ಪರಿಸ್ಥಿತಿ ಅಂಚೆ ಉಂಡು ನೇನು ತುಂಡಂದ ಓಲಾ ನಮ್ಮ ಗಾಡಿ ಉಂತಾದು ಅಲ್ತದ್ದು ತುಂಬುದು ಸಾಮಾನು ಕೊಣತದು ಈ ಕೆಲಸ ಮಲ್ಪನೆ ಭಾರಿ ಕಷ್ಟ ಈ ಇಂಚಿನ ಈ ಸಂದರ್ಭಡು ಆದಿಶಕ್ತಿ ಅಪ್ಪೆನೆ ಐಕೆ ಒಂಜಿ ಸಾಧಿತೋಜ್ಪಾದು ಐಕೆ ಒಂಜಿ ಮಾರ್ಗದ ವ್ಯವಸ್ಥೆನ ಮಲ್ತು ಕೊರ್ದು ಅಂಚನೆ ನನದ ತುಂಬದ ದಿನಕ್ಕಲೇಡು ಈ ಅಪ್ಪೆನ ಒಂಜಿ ಜೀರ್ಣೋದ್ಧಾರದ ಕೆಲಸಲ ಪೊರ್ಲಡೆ ಆವಡಂದು ಪಂಡದ ಆದಿಶಕ್ತಿ ಮಾತಾಡಯಾನು ಭಿನ್ನ ಮಲ್ತೊಂದು ಈ ಬ್ರಹ್ಮಕಲಶೋತ್ಸವದ ಗುರಿಕಾರ್ಮೆನು ನಮ್ಮ ಗೌರವಾಧ್ಯಕ್ಷರಾಯನ ಸೀತಾರಾಮ್ ಶೆಟ್ರು ವಹಿಸೊಂದು ಎಂಕ್ಲು ಮಾತ ಐತೊಟ್ಟಿಗೆ ಸೇರೊಂದು ನೇನು ಮಲ್ಪುಗ ಅಂದು ಪನ್ಪುನ ಒಂಜಿ ಭರವಸೆ ನಾನು ಕೊರೊಂದುಲ್ಲ ಐಕೆ ಪ್ರಥಮವಾದ ಯಾನು ಒಂಜಿ ಎಲ್ಲಿಯ ಒಂಜಿ ಅಮೌಂಟ್ಲ ಯಾನು ಇತ್ತೇನೆ ಹಾಕ್ಲಿಗೆ ಪನ್ಪೇನು ಯಾನು 1 ಲಕ್ಷ ರೂಪಾಯಿ ಇಂದು ವೇದಿಕೆಯಲ್ಲಿ ಯಾನು ಕೊರಪೆ ಅಂದು ಬಣ್ಣ ಬಂದಿಲ್ಲ ಆಯ್ನಾತ ಬೇಗ ಅಪ್ಪನ ಜೀರ್ಣೋದ್ಧಾರವಾದ ಊರ್ದ ಜನಗಳಿಗೆ ಮಾತ ಇಷ್ಟಾರ್ಥನಲ್ಲಿ ಸಿದ್ಧಿ ಮಲ್ಪನಂಚಿನ ಆ ಅಪ್ಪನ ಮನಸ್ಸು ಪೊರ್ಲಾವಡೊಂದು ಪಣದು ಪಣೊಂದು ಅವಕಾಶವಾದ ವಂದನೆ ಮಲ್ತೊಂದು ಎನ್ನ 2 ಪಾತ್ರನು ಮುಕ್ತಾಯ ಮಲ್ತೊಂದುಲ್ಲ ಬಾರಿ ಪೊರ್ಲುಡು ಚೌಟಿರು ಪಂಡಿರ್ ದಯಪಂಡ ನಂಕ್ ತಾದಿ ತೋಜಾವನಿ ಅಪ್ಪೆನೆ ನಂಚಿನ ಅಪ್ಪೆನ ಕ್ಷೇತ್ರಗೂ ಬರ್ರೆ ಸಾದಿದ ಬಗ್ಗೆ ಯಾರು ಪಂಡಿರ ಅಂಡ್ ಅರ್ನ ಬಾಯ್ದು ಅಪ್ಪೆ ಸಾದಿ ತೋಜ್ಪಾದ ಕೊರಿಯರು ಜೀರ್ಣೋದ್ಧಾರಗ ಅರೆಡ್ದೆ ಬೋನಿ ಆತಂಡ 1 ಲಕ್ಷ ಅಕ್ಷಯ ಪಾತ್ರ ಅದು ಈ ಕ್ಷೇತ್ರ ಜೀರ್ಣೋದ್ಧಾರ ಆವಡ್ದೆ ಮದಿಪು ಕೊಡ್ತೇರು ಸೋಲ್ಮೇಲು ಕಾರ್ಯಕ್ರಮದ ಬತ್ತ ಬಂದುಲೆ ನಮ್ಮ ಒಂಜಿ ಮೂಜಿ ವ್ಯಕ್ತಿಲೇನು ಈ ಒಂಜಿ ವೇದಿಕೆ ಸನ್ಮಾನ ಮಲ್ಪೊಡು ಸಮಿತಿದ ತೀರ್ಮಾನ ಮಲ್ತಿದ್ದೀರು ಅವನೆಂಕಲು ಬೇಗ ಬೇಗ ಮಗಲ್ತು ಮುಗಿಪುವ ಐಟ್ ಸುರುಕಾದ ರಾಮಚಂದ್ರ ಯಾನೆ ಮುದರಣ್ಣ ನಮ್ಮ ಪ್ರೀತಿಡ್ಲೆಪ್ಪುವಾರೇನು ಈ ಒಂಜಿ ಸನ್ಮಾನದ ಗದ್ದಿಗೆ ಮಿತ್ತಲ್ಲಿ ತಂದು ಬರೋಡು ಅಂಚನೆ ರಾಮಣ್ಣ ಶೆಟ್ರು ಬೆಳ್ಮ ಗುಡ್ಡೆಮಾರು ನಮ್ಮ ಈ ಕ್ಷೇತ್ರದ ಅಧ್ಯಕ್ಷರು ಅಂಚನೆ ಶ್ರೀಮತಿ ಬಾರಿ ಹಿರಿಯರು ಕಮಲಕ್ಕ ದಡಸು ಮಕ್ಕಳಿಗೆ 3 ಜನಕ್ಕೂ ಈ ಒಂಜಿ ಆದಿಶಕ್ತಿ ಅಪ್ಪೆನ ಈ ಭಜನಾ ಮಂಡಳದ ಬೊಳ್ಳಿ ಪರ್ಬದ ನೆಂಪುದ ಈ ಒಂಜಿ ಧರ್ಮ ಚಾವಡಿಡು ಸೇರ್ದನ ಗಣ್ಯರ್ನ ಬಿನ್ನೇರ್ನ ಸಮಕ್ಷಮುಡು 3 ಜನ ಎಂಕಲು ಸನ್ಮಾನ ಮಂತಂದುಲ್ಲ ರಾಮಚಂದ್ರ ಯಾನೆ ಮುದರಣ್ಣ
ಇದು ಬೊಕ್ಕ ರಾಮಣ್ಣ ಶೆಟ್ಟಿ ಬೆಳ್ಮ ಗುಡ್ಡೆಮಾರು ಬೊಕ್ಕ ಶ್ರೀಮತಿ ಕಮಲಾ ದಡಸ್ ಅಕ್ಲೇನೆ ತಾಟಿದ ಹೊರಟು ಮೋಕೇಡ್ ಮಿತ ಚಾವಡಿಗೆ ಸಮಿತಿ ದಕ್ಕಲು ಎತ್ತೊಂದು ಬರೋಡೊಂದು ಭಿನ್ನಯ ಮಂತಂದುಲ್ಲ ಐನಾತ ಬೇಗ ಸಮಿತಿ ದಕ್ಕಲು ಮೂಜಿ ವ್ಯಕ್ತಿಲೆಲ್ಲ ಎತ್ತೊಂದು ಬರೋಡು ಪಂಡ ಒಂಜಿ ಕ್ಷೇತ್ರಡು ಸಾವಿರ ಕಟ್ಲ ಸ್ವಯಂ ಸೇವಕರು ಉಪ್ಪಿರ್ ಅಂಡಲ ಒಂಜಿ ಹಿರಿಯರನ ಮಾರ್ಗದರ್ಶನ ಎನಕಡೆ ಪನ್ಲೆಕ್ಕನೆ ಹಳೆ ಬೇರು ಹೊಸ ಚಿಗುರಲು ಕೂಡಿರಲು ಮರ ಸೊಬಗು ಪಂಡಿಲೆಕ್ಕನೆ ಹಿರಿಯ ಅಕ್ಕಲ್ನ ಆಶೀರ್ವಾದ ನಂಗೆ ಬೋಡು ಅಕ್ಕಲ್ನ ನಿಷ್ಕಾಮ ಕರ್ಮ ಸೇವೆ ಒಂಜಿ ಫಲ ಅಪೇಕ್ಷೆ ಜನ ಮಲ್ಪನಂಚನ ಸೇವೆ ಐನು ಈ ಒಂಜಿ ಸಂದರ್ಭಡು ಗುರುತಿಸ ಒಂದೊಳ್ಳಿರ ಸಮಿತಿ ದಕ್ಕಲು ಶ್ರೀಯುತ ರಾಮಚಂದ್ರ ಯಾನೆ ಮುದರಣ್ಣ ಮೀರು ನಮ್ಮ ಅಸೈಗುಳಿ ಅಯ್ಯಪ್ಪ ಮಂದಿರದ 40 ದಿನದ ಒಂಜಿ ಮಂಡಲ ಇಂಚೆನೆ ಭಜನೆ ನಗಲ ಅಲ್ಪ ಒಂಜಿ ಆ ಪಾಕಶಾಲೆಡಾರ ಮಂತಿನಂಚಿನ ಆ ನೆನಪು ಕಾರ್ಯವನ್ನು ನಮ್ಮ ನೆನಪು ಮಲ್ಪೋಡು ಅಂಚನೆ ರಾಮಣ್ಣ ಶೆಟ್ರು ಹಿರಿಯರು ಅರ್ನ ಬಗ್ಗೆ ಎಲ್ಲ ಕಡೆ ಮುಲ್ಪ ಪ್ರಸ್ತಾಪ ಮಲ್ತಿರು ಅಂಚನೆ ಹಿರಿಯರಾಯನ ಶ್ರೀಮತಿ ಕಮಲಕ್ಕ ದಡಸ್ ಅರೆಲ್ಲ ಮಿತ ಚಾವಡಿಗಳು ತೊಂಬರೋಡೊಂದು ಭಿನ್ನಯ ಮಲ್ತಂದುಲ್ಲೆ ಶ್ರೀತ ಮುದರಣ್ಣನ ಬೊಕ ರಾಮಣ್ಣ ಶೆಟ್ರನ ಪೋಲಬು ಪಂಡ ಪರಿಚಯ ಪತ್ರನು ರತ್ನಾಕರ್ ವೇದಿಕೆಯಲ್ಲಿ ಮಲ್ಪನ ಜೊತೆ ಮಕ್ಕಳಿಗೆ ಮಾನಾದಿಗೆ ಹಾಕೊಂಡು ಹಿರಿಯರು ನಮ್ಮ ಅಮ್ಮ ಕಮಲಮ್ಮ ಅರೇನು ಮಿತ್ತು ಚಾವಡಿಗಳು ತಂದು ಬರೋಂದುಳ್ಳೇರು ಒಂದು ಮಾತ ದೈವ ಚಿತ್ತ ಏರಿಗೆ ವಾದಿನ ವಾ ಪುರ್ತುಡು ಒಲ್ಪ ಬಹುಶಃ ಗಂಟು ಪ್ರಾಯದಕ್ಕಲು ನಮ್ಮ ಈ ಒಂಜಿ ಮೋಕೆದ ಲೆಪ್ಪುಗು ಹೋಗೋಡ್ದು ಬತ್ತದ ನಮ್ಮೊಟ್ಟಿಗೆ ಕುಲ್ದು ಈ ಅಪ್ಪನ ಸಾನ್ನಿಧ್ಯಡು ಒಂಜಿ ಮಾನಾದಿಗಿನ ಸ್ವೀಕಾರ ಮಲ್ಪೇರು ಅಕ್ಕಲ್ನ ಪೋಲಬನು ಪನ್ನೊಂದುಳ್ಳೇರು ಶ್ರೀತ ರತ್ನಾಕರ್ ಶೆಟ್ಟಿಗಾರ್ ಕಕ್ಕೆಮಜಲ್ ಅಂಚನೆ ಕಮಲಕ್ಕನ ಪೋಲಬನು ಬೊಕ್ಕ ಸುಮಲತ ಮಲ್ತುಕೊರಳ್ಳೇರು. ಹರಿ ಓಂ. ಶ್ರೀಯುತ ರಾಮಣ್ಣ ಶೆಟ್ಟಿ ಗುಡ್ಡೆಮಾರು, ಶ್ರೀಯುತರು ಶ್ರೀಮತಿ ಮಮತಾ ಮತ್ತು ಕೊರಗಶೆಟ್ಟಿ ಮದೆಕಾರು ಗುತ್ತು ಕಾಸರಗೋಡು ದಂಪತಿಗಳಿಗೆ 5ನೇ ಮಗನಾಗಿ ಭೂಮಿಯ ಬೆಳಕು ಕಂಡರು. ತನ್ನ ಸೋದರ ಮಾವನ ಮನೆಯಲ್ಲಿ ಬೆಳೆದು ಬಂದ ಶ್ರೀಯುತರು 7ನೇ ತರಗತಿವರೆಗೆ ವಿದ್ಯಾಭ್ಯಾಸ ಮಾಡಿ ತನ್ನ 16ನೇ ವಯಸ್ಸಿನಲ್ಲಿ ಟೈಲರಿಂಗ್ ಕಲಿತು ಈ ತನಕ ಟೈಲರಿಂಗ್ ವೃತ್ತಿ ಮಾಡಿಕೊಂಡು ಬಂದಿರುತ್ತಾರೆ. ತನ್ನ 21 ವಯಸ್ಸಿನಲ್ಲಿ ಬೆಳ್ಮ ಗ್ರಾಮದ ರುಕ್ಮಿಣಿ ಅಣ್ಣಪ್ಪ ಶೆಟ್ಟಿಯವರ 6ನೇ ಮಗಳಾದ ಲೀಲಾವತಿಯವರೊಂದಿಗೆ 1973ನೇ ಇಸವಿಯಲ್ಲಿ ದಾಂಪತ್ಯ ಜೀವನಕ್ಕೆ ಕಾಲಿರಿಸಿದರು. ಪ್ರಸ್ತುತ ಬೆಳ್ಮ ಗ್ರಾಮದ ಗುಡ್ಡೆಮರ ಎಂಬಲ್ಲಿ ವಾಸವಿದ್ದು 4 ಮಕ್ಕಳು ಹಾಗೂ 3 ಹೆಣ್ಣು ಮಕ್ಕಳ ಸುಂದರ ಸಂಸಾರ ಇವರದ್ದು. ಕ್ಷೇತ್ರದ ದೇವಿಪಾತ್ರಿಯಾದ ದಿವಂಗತ ಗೋಪಾಲ್ ಪೂಜಾರಿಯವರ ನಿಕಟ ಸಂಪರ್ಕದ ಮೂಲಕ ಇದೇ ಕ್ಷೇತ್ರದಲ್ಲಿ ನಿರಂತರ 30 ವರ್ಷಗಳ ಕಾಲ ಸೇವೆ ಮಾಡುತ್ತಾ ಬಂದಿರುವ ಇವರು ಪ್ರಸ್ತುತ ಕ್ಷೇತ್ರದ ಶ್ರೀ ಆದಿಶಕ್ತಿ ದೇವಸ್ಥಾನದ ಅಧ್ಯಕ್ಷರಾಗಿ ತನ್ನ ಜವಾಬ್ದಾರಿಯನ್ನು ನಿಭಾಯಿಸ್ತಾ ಇದ್ದಾರೆ. ಮುಂದಿನ ದಿನಗಳಲ್ಲಿ ಈ ಕ್ಷೇತ್ರ ಜೀರ್ಣೋದ್ಧಾರ ಆಗುವಂಥ ಸಂದರ್ಭದಲ್ಲಿ ಶ್ರೀಯುತರ ಘನ ಉಪಸ್ಥಿತಿ ಇರಲೆಂದು ಶ್ರೀ ದೇವರಲ್ಲಿ ಪ್ರಾರ್ಥಿಸುತ್ತಾ ಗುರು ಹಿರಿಯರ ಮತ್ತು ಭಕ್ತಾಭಿಮಾನಿಗಳ ಸಮ್ಮುಖದಲ್ಲಿ ಶ್ರೀ ಆದಿಶಕ್ತಿ ಭಜನಾ ಮಂಡಳಿಯ 25ನೇ ವರ್ಷದ ಬೆಳ್ಳಿ ಹಬ್ಬದ ಧಾರ್ಮಿಕ ಸಭಾ ವೇದಿಕೆಯಲ್ಲಿ ಗೌರವದೊಂದಿಗೆ ಸನ್ಮಾನಿಸ್ತಾ ಇದ್ದೇವೆ. ಚಪ್ಪಾಳೆ ಮುಖಾಂತರ ಅವರಿಗೆ ನಾವು ಅಭಿನಂದಿಸುವ. ಶ್ರೀಯುತ ರಾಮಚಂದ್ರ ಯಾನೆ ಮುದರ. ಶ್ರೀಯುತ ರಾಮಚಂದ್ರ ಯಾನೆ ಮುದರ ಇವರು 1960ನೇ ಇಸವಿಯಲ್ಲಿ ಕಾವೇರಿ ಮತ್ತು ಕಿಂಜನ್ನಮೂಲ್ಯ ಇವರ ಚತುರ್ಥ ಪುತ್ರನಾಗಿ ಜನಿಸಿದರು. 1998ನೇ ಇಸವಿಯಲ್ಲಿ ಲಕ್ಷ್ಮಿಯವರನ್ನು ವಿವಾಹವಾಗಿ ಅರುಣಾ, ಅರ್ಪಿತಾ, ಅಕ್ಷಯ್ ಕುಮಾರ್ ಎಂಬ 3 ಮಕ್ಕಳೊಂದಿಗೆ ಸಂತೃಪ್ತ ಜೀವನ ನಡೆಸುತ್ತಿದ್ದಾರೆ. ಸುಮಾರು 30 ವರ್ಷಗಳ ಕಾಲ ಅಸ್ಸೇಗೊಳಿಯ ಅಭಯ ಆಶ್ರಮದಲ್ಲಿ ಅಡುಗೆ ಕೆಲಸ ಮಾಡಿಕೊಂಡಿದ್ದ ಇವರು 35 ವರ್ಷಗಳ ಕಾಲ ಇದೇ ಕ್ಷೇತ್ರದಲ್ಲಿ ಸೇವೆ ನೀಡುತ್ತಾ ಬಂದಿರುತ್ತಾರೆ. ಪ್ರಸ್ತುತ ಶ್ರೀಯುತರು ಶ್ರೀ ಆದಿಶಕ್ತಿ ದೇವಸ್ಥಾನದ ಸೇವಾ ಸಮಿತಿಯ ಉಪಾಧ್ಯಕ್ಷರಾಗಿ ಸೇವೆ ಸಲ್ಲಿಸ್ತಾ ಇದ್ದಾರೆ. ಇವರ ಸೇವೆಯನ್ನು ಗುರುತಿಸಿ ಶ್ರೀ ಆದಿಶಕ್ತಿ ಭಜನಾ ಮಂಡಳಿಯ 25ನೇ ವರ್ಷದ ಬೆಳ್ಳಿ ಹಬ್ಬದ ಧಾರ್ಮಿಕ ಸಭಾ ಕಾರ್ಯಕ್ರಮದಲ್ಲಿ ಗಣ್ಯ ಅತಿಥಿಗಳ ಹಾಗೂ ಭಕ್ತಾಭಿಮಾನಿಗಳ ಸಮ್ಮುಖದಲ್ಲಿ ಗೌರವದೊಂದಿಗೆ ಸನ್ಮಾನಿಸ್ತಾ ಇದ್ದೇವೆ. ಹಾಗೆ ಶ್ರೀಮತಿ ಕಮಲಾ ಇವರ ಪರಿಚಯ ಪತ್ರವನ್ನು ಸುಮಲತರವರು ಮಾಡಬೇಕಾಗಿ ವಿನಂತಿ. ಶ್ರೀಮತಿ ಕಮಲಾರವರ ಕಿರುಪರಿಚಯ. ಶ್ರೀಮತಿ ಅಬ್ಬು ಮತ್ತು ಡೋಗ್ರ ಪೂಜಾರಿಯವರಿಗೆ 4ನೇ ಮಗಳಾಗಿ ಬೆಳ್ಮ ಗ್ರಾಮದ ಪೊಯ್ದೇಲ್ ಎಂಬಲ್ಲಿ ಜನಿಸಿದರು. ಶ್ರೀಮತಿ ಕಮಲಾರವರು ತಿಮ್ಮಪ್ಪ ಪೂಜಾರಿಯವರನ್ನು 1965ನೇ ಇಸವಿಯಲ್ಲಿ ವಿವಾಹವಾದರು. ನಂತರ ತನ್ನ ಅಕ್ಕನಾದ ದೇವಿಪಾತ್ರಿ ದಿವಂಗತ ಮಂಜಕ್ಕೂ ಅವರ ಮಾತಿನ ಮೂಲಕ ಶ್ರೀ ಕ್ಷೇತ್ರದ ದಡಸು ಎಂಬಲ್ಲಿ ವಾಸವಾಗಿದ್ದರು. ತದನಂತರ ತನ್ನ ಸ್ವಂತ ತಮ್ಮನಾದ ದೇವಿಪಾತ್ರಿ ದಿವಂಗತ ಗೋಪಾಲ ಪೂಜಾರಿಯವರೊಂದಿಗೆ ಸೇರಿ ಶ್ರೀ ಕ್ಷೇತ್ರದ ಎಲ್ಲ ಕೆಲಸ ಕಾರ್ಯಗಳನ್ನು ಭಕ್ತಿ ಮತ್ತು ಶ್ರದ್ಧೆಯಿಂದ ಸುಮಾರು 35 ವರ್ಷಗಳಿಂದ ಸೇವೆಯನ್ನು ಮಾಡುತ್ತಾ ಬರುತ್ತಿರುತ್ತಾರೆ. ಈಗ ಶ್ರೀಮತಿಯವರಿಗೆ 85 ವರ್ಷ. ಇವರಿಗೆ ಮಕ್ಕಳಿಲ್ಲದ ಕಾರಣ ತನ್ನ ತಂಗಿಯ ಮಗನಾದ ಶ್ರೀಯುತ ಬೇಬೀಂದ್ರ ಶಾಂತಿಯವರ ಮನೆಯಲ್ಲಿ ತನ್ನ ಜೀವನವನ್ನು ಸಾಗಿಸುತ್ತಾ ಇದ್ದಾರೆ. ಇವರನ್ನು ಗುರು ಹಿರಿಯರ ಮತ್ತು ಭಕ್ತರ ಮುಂದೆ ಇವರನ್ನು ಸನ್ಮಾನಿಸುತ್ತಾ ಇದ್ದೇವೆ. ಇವರಿಗೆ ಜಗನ್ಮಾತೆ ಶ್ರೀ ಆದಿಶಕ್ತಿ ಆಯಸ್ಸು ಆರೋಗ್ಯ ನೀಡಲಿ ಎಂದು ಪ್ರಾರ್ಥಿಸುತ್ತಾ ತನ್ನ ಕಿರುಪರಿಚಯವನ್ನು ಮುಗಿಸುತ್ತಾ ಇದ್ದೇನೆ. ಬಂಧುಗಳೇ, ದೈವದ ಒಂದು ಲೀಲೆ ನೋಡಿ. ಈ ಕಾರ್ಯಕ್ರಮ ನಡೀತಾ ಇರುವಾಗ ನಮ್ಮ ಈ ಕಾರ್ಯಕ್ರಮದಲ್ಲಿ ಅತಿಥಿಯಾಗಿ ಬಂದಿದ್ದಾರೆ. ಇವರು ಕೇವಲ ಅತಿಥಿ ಮಾತ್ರವಲ್ಲ, ನಮ್ಮ ಈ
ಹೊಸಭೂತ ಬಂಟ ದೈವಗಳ ಧರ್ಮದ ಪಾತ್ರೆಯಾಗಿ ಕೆಲಸ ಮಾಡುತ್ತಿರುವಂಥ ಶ್ರೀತ ಪ್ರವೀಣ್ ಆಚಾರ್ಯರು ಈ ಮಧ್ಯೆ ನಮ್ಮೊಂದಿಗೆ ಬಂದು ಸೇರಿದರೆ ಇದು ಬಹುಶಃ ದೈವದ ಸಂಕಲ್ಪ ಚಿತ್ತ ಅಂತ ಹೇಳಬಹುದು. ತಾಕತಾಳೀಯವಾಗಿ ಅದೇ ಹೊತ್ತಿಗೆ ಬಂದು ಸೇರಿಕೊಂಡಿದ್ದವರನ್ನು ಕಾರ್ಯಕ್ರಮಕ್ಕೆ ನಾವು ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇವೆ. ಹಾಗೆ ಈ 3 ಹಿರಿಯ ಜೀವಿಗಳಿಗೆ ನಾವು ಈಗ ಒಂದು ಸನ್ಮಾನವನ್ನು ಮಾಡ್ತಾ ಇದ್ದೇವೆ. ವೇದಿಕೆಯಲ್ಲಿರುವ ಎಲ್ಲ ಗಣ್ಯರು ಕೈ ಸೇರಿಸಿಕೊಂಡು ಇವರಿಗೆ ಸನ್ಮಾನವನ್ನು ಮಾಡಬೇಕು ಅಂತ ವಿನಂತಿಯನ್ನು ಮಾಡ್ತಾ ಇದ್ದೇನೆ. ಮೊದಲಿಗೆ ಶ್ರೀಯುತ ರಾಮಣ್ಣ ಶೆಟ್ಟಿ ಬೆಳ್ಮ ಗುಡ್ಡೆಮಾರು, ಹಾಗೆ ರಾಮಚಂದ್ರ ಯಾನೆ ಮುದರಣ್ಣ, ಹಾಗೆ ಶ್ರೀಮತಿ ಕಮಲಾ ದಡಸ್. ನಮ್ಮ ಮಿತ್ತ ಚಾವಡಿಗೆ ಶ್ರೀಮತಿ ಸುಧಾ ಸೀತಾರಾಮ್ ಶೆಟ್ಟದೇವರ್ತವರ ಬತ್ತದ ನಮ್ಮ ಹಿರಿಯರೈನ ಕಮಲಮ್ಮ ಗೊಂಜಿ ಮಾಲೆ ಪಾಡ್ದ ಆಶೀರ್ವಾದ ಪಡೆಯುವ ಕೇಳೊಂದಿಲ್ಲ. ಸುಧಾ ಸೀತಾರಾಮ್ ಶೆಟ್ಟಿ ನಿತ್ಯಲ್ಲ ಬಳಕೆ ದೇವಂತವರ ವೇದಿಕೆಗೆ ಬತ್ತದು ಶ್ರೀಮತಿ ಕಮಲಮ್ಮ ಗೊಂಜಿ ಮಾಲೆ ಪಾಡ್ದು ಮನಾದಿಗೆ ಮಲ್ಪಡ್ಕೊಂಡದು ಕೇಳೊಂದಿಲ್ಲ. ಧಾರ್ಮಿಕ ಕ್ಷೇತ್ರಡು ನಿಖಲು ಬೆಂದಿನಂಚಿನ ಬೇಲೆ ಎಂಕಲಿಗೆ ಮಾತೆರೆಗಳ ಮಾರ್ಗದರ್ಶನ ಅವಡು ಅಪ್ಪೆನ ಆಶೀರ್ವಾದ ನನಾತಿಪ್ಪಡು ಮಾತೆರ್ಲ 100 ವರ್ಷ ಬದುಕನಾತ್ ಆ ಆರೋಗ್ಯನು ಅಂಚನೆ ಆಯಸ್ಸನ ಭಗವಂತೆ ಕರುಣಿಸಾವಡು ಅಪ್ಪೆ ಆದಿಶಕ್ತಿ ಅಂಚನೆ ನಮ್ಮ ನಂಬಿನ ಮಾತ ಸತ್ಯಳು ದೀರ್ಘಾಯುಷ್ಯನು ಕರಡು ಮಾತ್ರ ತಂದ ನಿಖಲನ ಸೇವೆ ಈ ಆದಿಶಕ್ತಿ ಕ್ಷೇತ್ರದ ದುಂಬದ ಬುಳೆಚ್ಚಲ್ಗೆ ಉಪ್ಪಡಂದು ಪನ್ನೊಂದು ಕೈ ಜೋಡಿಸೈನ ಮಾತ ಅತಿಥಿ ಅಭ್ಯಾಗತೆಯರಿಗೆ ಸೋಲ್ಮ ಸಂದೇತ ಮಂತಂದುಲ್ಲ ಅಂಚನೆ ಸನ್ಮಾನ ಪಡೆಯಿನಂಚಿನ ಶ್ರೀತ ರಾಮಣ್ಣ ಶೆಟ್ಟರಿಗೆ ರಾಮಚಂದ್ರರಿಗೆ ಅಂಚನೆ ಕಮಲ ಅಮ್ಮ ಮೆರೆಗಳ ಎಡ್ಡೆ ಪುನುಪನೊಂದು ಇಂಚಿನ ಸೌಭಾಗ್ಯ ನಿಖಲಿಗೆ ನನಾತ್ ಧರ್ಮ ಚಾವಡಿಲೆಡೆ ತಿಕ್ಕಡ ದಿಕ್ಕಲು ದೇವಡ ನಟೋನ್ವ ಹೊರ ಜೋರಾದ ತಾಟಿತ ಹೊರಟು ಈ ಮೂಜಿ ಹಿರಿಯ ಕಲೆಗಳ ನಮ್ಮ ಆಶೀರ್ವಾದ ಅಕ್ಕಲ ಆಶೀರ್ವಾದ ನಮ್ಮ ಪಡೆಯವನ್ಗ ಅಂತ ಪನ್ನೊಂದು ಕಾರ್ಯಕ್ರಮದ ಕಡೆಯಕ್ಕೆ ಬರೋದಿಲ್ಲ ಈಕೆ ದುಂಬತ್ತ ಇತ್ತ ನಮ್ಮೊಟ್ಟಿಗೆ ಬತ್ತ ಸೇರೋನಂಚಿನ ಶ್ರೀಯುತ ಪ್ರವೀಣ್ ಆಚಾರ್ಯ ದೈವದ ಪಾತ್ರೆಗೆ ಶಿವಪ್ರಕಾಶ್ ಬತ್ತದೊಂಜಿ ನೆಂಪುದ ಕಾಣಿಕೆ ಕೊರ್ದು ಬಚ್ಚಿರ ಬಜ್ಜೆ ಕೊರ್ದು ಶಾಲದ ಬೆಪ್ಪು ಪಾಡ್ದಾರೇನು ಮೊಕೆಡು ಎದುಕೋ ನೋಡೋದು ಪನ್ನೊಂದಲ್ಲ ತಾಯಿ ಕೂಡಲೇ ಸೋಲ್ಮೇಲು ಸನ್ಮಾನ ಎಂಕಲ್ನ ಕಿರಿಯಲ್ ಪಡೆಯಿನ ಮಾತಾ ಹಿರಿಯ ಕಲೆಗಳ ಇತ ಪ್ರವೀಣಾಚಾರ್ಯ ಮೇರೆಗೆ ಎದುಕೋಣ ಈ ಒಂಜಿ ಧಾರ್ಮಿಕ ಸಭಾ ಕಾರ್ಯಕ್ರಮದ ಕಡೆಯಕ್ಕೆ ನಮ್ಮ ಬರೊಂದಿಲ್ಲ 24 ದಿನದ ಸಂಧ್ಯಾ ಭಜನೆ ನಡೆತದು ಬೊಳ್ಳಿ ಪರ್ಬದ ನೆಂಪುಡು ಉಪ್ಪುನಂಚಿನ ಆದಿಶಕ್ತಿ ಭಜನಾ ಮಂಡಳಿದ ಈ ಬೊಳ್ಳಿ ಪರ್ಬದ ನೆಂಪದ ಸಭಾ ಕಾರ್ಯಕ್ರಮದ ಇನಿತ ಗುರಿಕಾರ್ಮ ವಹಿಸೋನಂಚಿನ ನಮ್ಮಾರ ಐನಂಚಿನ ಶ್ರೀಯುತ ಸೀತಾರಾಮ್ ಶೆಟ್ಟಿ ನೆತ್ತಿಲ ಬಾಳಿಕೆ ಒಂದು 2 ಮದಿಪು ವರ್ಣ ಗುರಿಕಾರ್ಮನೆಲ್ಲಿಟ್ಟು ಪನೋಡೋದಕ್ಕೆ ಏನೊಂದಿಲ್ಲ. ಬಹುಶಃ ದೇವರಿಗೆ ಬಾರಿ ಕೈ ತಳ್ಳು ಉಪ್ಪುನಾರು ಹಿರಿಯಾರು ಅಯ್ಯಪ್ಪ ಸ್ವಾಮಿ ದೇವಸ್ಥಾನ ದೇಳಗಟ್ಟೆ ಮುಲ್ತಲ ಒಂಜಿ ಮುಕ್ತೇಶ್ವರಾದ ಕಾರ್ಯ ಬೆನ್ನೊಂದುಪ್ಪುನಾರು ಅಪ್ಪೆ ದುರ್ಗಾ ಪರಮೇಶ್ವರನ ಅನನ್ಯ ಭಕ್ತಿ ಎಕಡೆ ಅರುಣನೆ ಪಲ್ಲೆಕನೆ ದುರ್ಗಾ ಪರಮೇಶ್ವರಿ ಬೇತೆತ್ತು ಆದಿಶಕ್ತಿ ಬೇತೆತ್ತು ಶ್ರೀಯುತ ಸೀತಾರಾಮ್ ಶೆಟ್ಟಿ ನೆತ್ತಿಲ ಬಾಳಿಕೆ ಮೆರೆದು ಒಂಜಿ ಗುರ್ಕಾರ್ ಮದಮದಿಪ್ ಸೋಮನಾಥ್ ದೇವರಿಗೆ ಅಡ್ಡ ಬರೋಂದು ನಮ್ಮನ ದೇವರಿಗೆ ಕೈ ಮುಗಿಯೊಂದು ಆದಿಶಕ್ತಿಗೆ ಅಡ್ಡ ಬರೋಂದು ಆದಿಶಕ್ತಿ ದೇವಸ್ಥಾನ ಸೇವಾ ಸಮಿತಿ ರಿಜಿಸ್ಟರ್ ಆದಿಶಕ್ತಿ ಭಜನಾ ಮಂಡಳಿ ಬೆಳ್ಳಿ ಹಬ್ಬದ ಪ್ರಯುಕ್ತ ಸಂಧ್ಯಾ ಭಜನದ ಸಂಕೀರ್ತನೆಯ ನೆಟ್ಟು ವೇದಿಕೆಡಿತ್ತಿನ ಮಾತ ಗಣ್ಯರೆಗಳ ಎದುರಿತ್ತಿನ ಭಗವತ್ ಭಕ್ತರೆಗಳ ಮಲ್ತೊಂದು ಐದು ಪಕ್ಕ
ಈ ಆದಿಶಕ್ತಿ ದೇವಸ್ಥಾನ ಯಾನು 1995 ಯಾನು ಇಡೀ ಜಾಗದ ಪರ್ಚೇಸ್ ಮಲ್ತದ ಬತ್ತನ ಟೈಮುಡು ಒಂದು 5 ಒಂಜಿ ಭಜನಾ ಮಂದಿರ ಇತ್ತು. ಅವೇ ಅಲ್ಪಾರ್ದು ಕಲ್ಲು ತುಂಬುದು ಈ ದೇವಸ್ಥಾನವನ್ನು ಕಟ್ಟಿದೇರು. ಆ ಟೈಮುಡು ಎಂಕ್ ಗೋಪಾಲ್ ನಾನು ನೆನಪು ಮಲ್ಪಡಾಪನು ದಯಪಂಡ ಆರ್ನೊಂಜಿ ಕ್ರಮನೇ ಬೇತೆ ಇತ್ತು. ಆರ್ನೊಂಜಿ ಬತ್ತಂಡ ಜನಕ್ಲೆಗೆ ಒಂಜಿ ಆ ಆತ್ಮೀಯತೆ ಒಂಜಿ ಇಂದುವೇ ಮಲ್ಲ ಒಂಜಿ ಕಲೆ ಆರ್ನೊಂಜಿ ದರ್ಶನ ತೂನಾಗ ಮನಸ್ಸಿಗೆ ಭಾರಿ ನೆಮ್ಮದಿ ಆವೊಂದಿತ್ತು. ನಾನು ಫಸ್ಟ್ ಫಂಕ್ಷನ್ ಇಡು ಸ್ಟೇಜ್ ಇಡು ಕುಲ್ಲ ಇನ್ನು ಯಾರು ಮೂಲಿ ಏನನ್ನು ಒತ್ತಾಡಿ ಯಾನು ಈ ಮೈಕ್ದ ಎದುರು ಅಂತೀರಿ ಎಂಕ್ ಆಪುಜಿ ಯಾನು ಉಂತುಲ್ನ ಇಜ್ಜಿ ದಯಪಂಡ ಎಂಕ್ ಪಾತ್ಯಾರೆಲ್ಲ ಆಪುಜಿ ಐಕ್ ಬರ್ದು ಭಾರಿ ಪೋಡಿನಿ ಮೈಕ್ದ ಎದುರು ಅಂತೀರಿ ಆಂಡ ಅರೇನೆ ಯಾನು ನೆನಪು ಮಲ್ಪಡು ಬೊಕ್ಕ ಆ ಟೈಮುಡು ರಾಮಣ್ಣೆ ಮೋನಪ್ಪಣ್ಣೆ ಮತ್ತು ಮೂಲು ಕೆಲವು ಹಿರಿಯಗಳು ಮುದರಣ್ಣೆ ಮತ್ತು ಇತ್ತದು ಭಾರಿ ಕೆಲಸ ಮಲ್ ತಂದಿತ್ತೀರಿ ಬೊಕ್ಕ ರಡ್ನೆ ಮೂಲು ಆ ಟೈಮುಡು ಮೂಲು ದಾಲ ಬರಿಯರು ಸಾಧಿಜ್ಜನು ಬೊಕ್ಕ ಯಾನೊಂದು ಮಲ್ತಿ ಬೊಕ್ಕಲ್ಲ ಆಮೇಲೆ ಅಂತೆ ರೋಡ್ ಮಲ್ತದು ಕೊರ್ದು ಬರೊಂದು ಸಾದಿ ಮಲ್ತಿ ಕೊರ್ತಿ ರಡ್ನೆ ಮುಲ್ಪೊಂಜಿ ರೋಡ್ ಆಪುನೇಟು ಉಂಡು ದೇವಸ್ಥಾನ ಕಟ್ಟಿನಾಗ ಆ ರೋಡನ್ನು ಮಲ್ಪೊಡೊಂದು ಮಾತೆರ್ನ ಮನಸ್ಸಿಡ್ಲ ಉಂಡು ಬೊಕ್ಕ ನಮ್ಮ ಮಾತೆರ್ಲ ಒಟ್ಟಿಗೆ ಇದು ಸೇರಿದು ಎಲ್ಲಂಜಿ ಜೀರ್ಣೋದ್ಧಾರ ಆಪನೇಕ ಮಾತ ಎನ್ನ ಮುಖಾಂತರ ಆವಡೊಂದು ಪಂಡಿರು ನಿಕ್ಲು ಮಾತೆರ್ಲ ಕೈ ಜೋಡಿಸದು ಈ ದೇವಸ್ಥಾನ ಎಡ್ಡ ರೀತಿ ಮಲ್ಪೊಡೊಂದು ಬಂದದು ಬೊಕ್ಕಲ ನೆಟ್ಟು ರಡ್ಡು ಪ್ರಶ್ನೆ ಆತಂಡು ಒಂಜಿ ಎಂಜಿನ ಅರ್ನಪುದಾರು ಶ್ರೀಧರ ಬೆಳ್ಳಿ ಕೊತ್ತು ರಡ್ನೆ ಮಾಧವ ಪುದುವಾಲ್ ಪಂಡದು ಐದು ಬೊಕ್ಕ ಲಾಸ್ಟ್ ಒಂಜಿ ದಿನ ಪ್ರಶ್ನೆ ಎಂಚ ಪದೀಪಂಡು ಆರ್ಲ ಪಂಡೇರು ಮೂಲ ಆದಿಶಕ್ತಿ ಪಂಡ ಮೂಲ ಒಂಜಿ ಶಕ್ತಿ ಉಂಡು ನಿಕ್ಲ ಐನು ಕ್ರಮ ಪ್ರಕಾರ ಮಲ್ತಾರಂದಂಡ ಎಡ್ಡೆ ರೀತಿ ಐನು ಮುಂದುವರಿಸಿ ಒಂದು ಪೋಯರ್ನ ಮೂಲ ಬಾರಿ ಎಡ್ಡ ಶಕ್ತಿ ಉಂಡು ಅವು ಬಾರಿ ಕ್ರಮೋಟ್ ಆಪುಂಡು ಪಂಡದು ಎಂಕ್ ಮಾಧವ ಪುದುವಾಲ್ ಪಯ್ಯನೂರದಾರ ಪಂತೇರು ಅಂಚಾದು ನನ್ನ ಮಾತೆರ್ಲ ನಮ್ಮ ಸೇರಿದು ಮಾತೆರ್ಲ ಎನ್ನ ಆತ್ಮೀಯರು ನಮ್ಮ ಸುರೇಶ್ ಅಣ್ಣೆ ಇತ್ತೇನೆ ಮಲ್ಲ ಒಂಜಿ ಇಂದು ಕೊರಿಯರು ಅಂಚಾದು ಆರ್ನ ನೆಟ್ಟು ಬಾರಿ ನೆಟ್ಟು ದುಡ್ಡು ಬರುಂದು ಪಂಡದು ಇತ್ತೇನೆ ಏನು ಆಲೋಚನೆ ಮಲ್ತೆ ಅಂಚ ಅದು ಎಡ್ಡ ರೀತಿ ದೇವಸ್ಥಾನ ಆಪುಣೊಂದು ಎಂಕ್ ಮನಸ್ಸು ಉಂಡು ಅಂಚಾದ ಆದಿಶಕ್ತಿ ಮಾತೆರೆಗಳ ಬುದ್ಧಿ ಕೊರದು ಎಡ್ಡೆ ಮಲ್ಲ ಒಂಜಿ ದೇವಸ್ಥಾನದ ಎಡ್ಡೆ ಕ್ಷೇತ್ರ ಆವಡಂದು ಪಂಡದು ಕೈ ಮುಗಿದು ಎಂಕ ಅವಕಾಶ ಮಲ್ತೆ ಎರಡು ಪಾತ್ರಗೂ ಧನ್ಯವಾದ. ದಾಲ ಪಾತೆರ್ರೆ ತೆರಿಯುಜಿ ಗೊತ್ತಿಜಿಂದು ಪಂಡಲ್ ಅಪ್ಪೆ ಇರ್ನ ಬಾಯಿಡಿ ಪೊರ್ಲುದ ನುಡಿ ನುಡುಪಾದಿರಿ ಈ ಒಂಜಿ ಘನ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸೊಂದು ನಂಗೆ ಮಾತಾಡಲಿಡ್ಡ ಮದಿಪು ಕೊರಂಚಿನ ಶ್ರೀಯುತ ಸೀತಾರಾಮ ಶೆಟ್ಟಿ ನೆತ್ತಿಲ ಬಾಳಿಕೆ ಮೇರೆಗಳ ಸೊಲ್ಮೆ ಸಂದೇತ ಮಲ್ತೊಂದು ನಮ್ಮ ಬೇಬೀಂದ್ರನಾಗ ದಾದನಂಜಿ ಪಾತೆರ್ರೆ ಉಂಡು ಇತ್ತೇನೆ ನಮ್ಮ ಆದಿಶಕ್ತಿ ಕ್ಷೇತ್ರ ಜೀರ್ಣೋದ್ಧಾರ ಆವಡೊಂದಂಡ ಸುರೇಶ್ ಚೌಟೆಡ್ಲ ಕೋಡೇನ ಅರ್ಧ ಗಂಟೆ ಎರಡು ಕಾಂಡೇಬೋದು ಪಾತೆಡ್ದಿತ್ತೆ ಪಾರು ವಿಷಯ ಮಾತಾಡಿ ದುಂಬೆ ಗೊತ್ತಿತ್ತು ಆಂಡ ಎಂಕ್ಲು ಮಾತ ವಿಷಯ ಕೆಲವು ವಿಷಯ ಪಾತೇರಿಯ ಆಂಡ ಅಪ್ಪ ಇತ್ತೆ ಈ ಸಾನಿದೇವು ಈ ಕ್ಷೇತ್ರಕ್ಕೆ ಬತ್ತೇರು ಬತ್ತು ವೇದಿಕೆಡು 1 ಲಕ್ಷ ರೂಪಾಯಿ ಕೊರ್ಪೆ ಪಂಡದು ಎಡ್ಡ ಒಂಜಿ ನುಡಿನು ಕೊರಿಯರು ಐತೊಟ್ಟಿಗೆ ಯಾಲ್ನ ಒಂಜಿ ಟೈಲ್ಸ್ದ ಫ್ಯಾಕ್ಟ್ರಿ ಬೆನೊಂದಿತ್ತೆ 16 ವರ್ಷ ಆ ಕ್ಷೇತ್ರ ಬೆಂತೆ ಜಾಗಡ್ ಬೆಂತೆ ಅಪ್ಪ ಇಂಕ 500 ವರ್ಷ ಬಕ್ಕ ಪಿ ಎಫ್ ಆತೀನಿ ಇಂಕ ಲಾಸ್ಟ್ಗೆ ಬುಡ್ಯಾರ ಕಾರಣ ಯಾನು ಈ ದೇವಸ್ಥಾನಕ್ಕೂ ಪೂಜೆ ಕುಳ್ಳ್ಯಾರ ಬಡೋದ ಕಾರಣ ಈಜಿನ ಇಂಕ ಇತ್ತೆಲ್ಲ ಅಲ್ಪ ಅವಕಾಶ ಇತ್ತನು ಆಂಡ ಅಲ್ಪ ಇಂಕ ಬುಡ್ನಾಗ 1,80,000 ರೂಪಾಯಿ ತೆಗೆದಿತ್ತನು ಏನು ಅಪ್ಪಗನೆ 1 ಲಕ್ಷ ರೂಪಾಯಿನು ಅಪ್ಪನ ಯಾಪ ಜೀರ್ಣೋದ್ಧಾರ ಆಪುಂಡ ಆ ಪೊರ್ತುಗೆ ಯಾನ ಆ ಕಾಸನ ಅಪ್ಪೆಗೆ ಬಂಡದು ದೀತೆ ಎನ್ನಲ್ಲ 1 ಲಕ್ಷ ರೂಪಾಯಿ ಅವು ಈ ಪೊರ್ತುಡು ಯಾನ ಪಣೊಂದಿಲ್ಲ ಈ ಸಭ್ಯತೆ ಮತ್ತು ಯಾನಕ ಪಾಪದೆ ಆಂಡಲ ಎನ್ನ ಒಂಜಿ ಕ್ಷೇತ್ರಡು ಯಾನ್ ಬೆನ್ನೊಂದಿಲ್ಲ ಅಂಚಾದುಪ್ಪುನಾಗ ನಮ್ಮ ಒಂಜಿ ಕ್ಷೇತ್ರ ಜೀರ್ಣೋದ್ಧಾರ ಹಾವಡು ಪನ್ಪೊಂಜಿ ಉದ್ದೇಶ ಇದೆ ಆನೆ ಯಾನ್ ಬ್ಯಾಂಕ್ಡ 1 ಲಕ್ಷ ರೂಪಾಯಿ ಪಾಡ್ದೆ ಇತ್ತೆ 4 ವರ್ಷ ಬ್ಯಾಂಕ್ಡ್ ಪಾಡ್ದು ಆ ಸುರೇಶನ್ನೇ ಸುರು ಪನ್ನೆಟ್ಟು ಚೌಟೇರು ಪನ್ನೆಟ್ಟು ಯಾನ್ ಈ ಪಾತೆರ ಪನ್ನೆರ ಕಾರಣ ತೊಟ್ಟಿಗೆ ಮಲ್ಲ ಈ ವೇದಿಕೆಡು ಹಿರಿಯಾಕ್ಲು ಉಳ್ಳೇರು ಆರು ನಮ್ಮ ಈ ಜಾಗದ ಸಿದ್ದರಾಮ ಶೆಟ್ಟಿನ ಒಂಜಿ ಮುಂದಾಲತ್ತೊಡೆ ಪ್ರಶ್ನೆ ಮಾತ ಚಿಂತನೆ ಆತಂಡು ಆ ಪ್ರಕಾರ ಆರೇ ಉಂತುದು ಈ ಒಂಜಿ ಸಾನ್ನಿಧ್ಯ ಎಡ್ಡೆ ರೀತಿಡು ಒಂಜಿ ಜೀರ್ಣರಾದು ಏರು ಮಾತ ಈ ಸಾನ್ನಿಧ್ಯಡು ಭಕ್ತಿಡು ಬತ್ತದ ಅಪ್ಪೆನ ನಡಿಟುಂತು ಬೇಡುವೆರ ಅಕ್ಲ ಮಾತ ಇಷ್ಟಾರ್ಥನ ಅಪ್ಪೆ ಈಡೇರಿಸ್ಕೊಡು ಅಂಜನೆ ನಮಕ್ ಅರುಣ್ ಉಲ್ಲಲ್ಲ ಎಡ್ಡೆ ರೀತಿಡು ಪಂಡೇರು ಅಪ್ಪೆಗೆ ಬೊಲ್ಲಿ ಬಂಗಾರ ಮಾತ ಬೊಡ್ಚಿ ಎಡ್ಡೆ ರೀತಿಡು ಪ್ರಾರ್ಥನೆ ಮಂತು ಕೊರಂದಂಡ ಖಂಡಿತ ಆ ಒಂಜಿ ಕಾರ್ಯ ಜಯ ಆಪುಂಡು ಪಂಡದು ನಿಜವಾದಲ್ಲ ಅಪ್ಪೆಗೆ ಬೊಲ್ಲಿ ಬಂಗಾರ ನಿಜವಾದ ಅಗತ್ಯಜ್ಜಿ ಅಪ್ಪೆ ಬೋಡನಾತ್ ಈತನೆಡೆನೆ ಪಡೆಯೊಂದು ಬೈದೇರು ಅಪ್ಪೆನ ಭಕ್ತಿರ ಕೈ ಹಿಡ್ದು ಅಂಜಾದುಪ್ಪನ ಆರೆಗೆ ಬೋಡನಾತ್ ಬಂಗಾರು ಬೊಲ್ಲಿ ಮಾತ ಈ ಒಂಜಿ ಎಲ್ಲಿ ಸಾನಿದಂಡಲ್ಲ ಎಡ್ಡೆ ರೀತಿಡು ಈ ಸಾನಿದೇವು ಬೊಲ್ಲಿ ಬಂಗಾರು ಬೈದುಂಡು ಅಂಚಾದುಪ್ಪನ ಐನಿತ್ತೆ ನಮ್ಮ ಜಾತ್ರೆದ ಪಾಡು ಇನ್ನಿತ ದಿಂತಾಡು ಮಾತ ಐನು ಸಂಕ್ರಾಂತನಿ ಮಾತು ದಿಯೊಂದುಲ್ಲ ನನಲ ಬರೊಂದುಂಡು ಮುರಾಲ್ದೊಂಜಿ ಅಕ್ಕ ಬೆಂಗಳೂರು ಪಂಡೇರು ಇತ್ತದ ಈ ಬಂಗಾರ ರೇಟ್ ಐನೆಟ್ಟು ಇಂಕ್ಲೆ ಕಂದಾರಿ ಆಪುಜಿ ಎನ್ನ ಒಂಜಿ ಮಗಳೇ ಉದ್ಯೋಗ ಆದ ಕೈ ಸೇರಿದು ಬತ್ತುಂಡು ಯಾಲ್ನ ಒಂಜಿ
ಐಕೊಂಜಿ ಆ ಬಂಗಾರನ ಸಂಕಲ್ಪ ಬಂದಿದೆ ಅಂಚನೆ ಅಪ್ಪೆನ ಅವನಿ ಕಿರೀಟ 10 ಪವಂದ ಬಂಗಾರವು ದೇಪಂಡ ಈ ಭಕ್ತರಿನ ಮಧ್ಯಾಹ್ನ ಬತ್ತಿತ್ತೇರಾರು ದೇಪಂಡ ಒಂಜಿ ಸಂದರ್ಭಡು ಅಕ್ಲು ಭಾರಿ ಕಷ್ಟ ಹೊಡಿತೇರು ಅರೆ ಉದ್ಯೋಗ ಹೆಜ್ಜಾಂಡು ಅಪ್ಪೆನ ನಡೆಗೆ ಬತ್ತದು ದರ್ಶನಡು ಪ್ರಾರ್ಥನೆ ಮಂತೇರಿ ಇಂಕ ಉದ್ಯೋಗ ಕೈ ಸೇರಿದು ಬತ್ತಂಡ ಯಾನು ಇಂಚಿನ ಒಂಜಿ ವಸ್ತು ಕೊರ್ಪೆಂದು ಸಂಕಲ್ಪ ಅಂತ ಇಜ್ಜಾಂಡು ಆಂಡ ಅರೆ ಗೆಡ್ಡೆ ಉದ್ಯೋಗ ಅರೆ ನಿಂತಿನಗಳ ತಿಕ್ಕಂಡು ಬಾರೆ ನಡು ಒಂಜಿ 10 ವರ್ಷ ಬೆಂದೇರು ಬತ್ತು ಮದ್ಮೆ ಆಯರು ಇಲ್ಲದೆತ್ತೇರು ಆಂಡ ಐನು ಮಾತ ಮರತು ಬಿಡಿಯರು ಆ ಪೊರ್ತುಗು ಐಡ್ದಕ ಆನ ಉದ್ಯೋಗ ಕಲೆ ಹೊಂಡೇರು ಐಡ್ದಕ ಪಿರ ಅಪ್ಪೆನ ಸಾನ್ನಿಧ್ಯ ಬತ್ತೇರು ಬತ್ತನ ಅಪ್ಪೆ ಬಂಡೇರು ಈ ಒಂಜಿ ಪೊರ್ತುಡು ದಾದ ಎಣ್ಣದ ಏನು ಆ ಪೊರ್ತುಗಪ್ಪ ಅರೆ ಜ್ಞಾನಶಕ್ತಿ ಆಂಡು ಆರು ಪಂಡೇರು ಇಂಚೆ ಎಣ್ಣಿದೆ ಇಂಕ ಪಿರ ಉದ್ಯೋಗ ತಿಕ್ಕಂದಾನೆ ಮಣ್ಪದ ಕೊರ್ಪೆ ಪಂಡದು ಆ ಪೊರ್ತುಡು ಅಪ್ಪೆ ಪಿರ ಪ್ರಸಾದ ಕೊರಿಯರು ಉದ್ಯೋಗ ಖಾಲಿ 14 ದಿನ ಅನ್ನ ಕೈ ಸೇರ್ದು ಐಡ್ದಕ್ಕ ಪೋಯರು 5 ವರ್ಷ ಬೆಂದೇರು ಬತ್ತದು 10 ಪವಂದ ಬಂಗಾರದ ಕಿರೀಟನ್ ಮಂತ್ ಕೊರಿಯರು ಅವು ಮಾತ ಅಪ್ಪೆನ ಒಂಜಿ ಕೀರ್ತಿದ ಕಲೆ ಅದುಪ್ಪು ಅಂಚೆ ಅದುಪ್ಪನ ಅಂದು ಯಾನು ಎಲ್ಲೆಡೆ ತೂಯಿನ ಅಂಜಿ ವಿಷಯ ಈ ಸಾನ್ನಿಧ್ಯದ ಅಂಚೆ ಅದುಪ್ಪುನಾಗ ಕ್ಷೇತ್ರ ಎಲ್ಲಿ ಅದುಪ್ಪು ಆಪಗ ಕೀರ್ತಿ ಜಾಸ್ತಿ ಉಂಡು ಪಾಂಡಯಾನು ಈ ಸಾನ್ನಿಧ್ಯಗೂ ಸಮ್ಮಲನ ಬೆರಿ ಬತ್ತದು 18ನೇ ವರ್ಷಕ್ಕೆ ಯಾನು ಬೈದೆ ಅಂಚೆ ಅದುಪ್ಪುನಾಗ ಪ್ರತಿ ಒರಿಯನಲ ಇಂಕೊಂಜಿ ಗುರುತು ಪರಿಚಯ ಉಂಡು ಅಂಚೆ ಅದುಪ್ಪುನಾಗ ಇತ್ತೆ ಈ ಸಾನ್ನಿಧ್ಯಡು ನಿರಂತರ ನಿತ್ಯ ಪೂಜೆ ಆವೊಂದುಂಡು ಆಂಡಲ ಇತ್ತೆ ಸಾಧಾರಣ ಒಂಜಿ ತಿಂಗೊಳ್ಡು 30 ದಿನ ಆಂಡಲ 45 ನಿತ್ಯ ಪೂಜೆ ಕ್ರಾಸ್ ಆವೊಂದುಂಡು ಉದಯ ಪಂಡ ಎನ್ನ ಪ್ರಯತ್ನದೊಟ್ಟಿಗೆ ಜವಣ್ಯರ್ನ ಮಾತ ಪ್ರಯತ್ನಲುಂಡು ಐತೊಟ್ಟಿಗೆ ಸಹಕಾರಲ ಭಕ್ತರನುಂಡು ಈ ಬಾಗಡು ಹೆಚ್ಚಿನಕ್ಲು KSRP ಪುನಿ ಆಂಡ ಅಕ್ಲು ಒಲ್ತಾ ಬತ್ತದು ಮೂಲು ಬಂಜಿದ ಬಡವ ಬೆನೊಂದುಲ್ಲೇರು ಅಕ್ಲನಲ KSRP ಸಹಕಾರ ಮಸ್ತ್ ಈ ಸಾನ್ನಿಧ್ಯ ಗುಂಡು ಅಂಜದುಪ್ಪುನಾಗ ಅಕ್ಲು ಎನ್ನಂಜಿ ಮದ್ಮೆ ದಿನ ಕಾಡು ಬಾಲ್ಯದ ಬರ್ತ್ಡೇ ಕಾಡು ನಿತ್ಯ ಪೂಜೆನ ಕೊರ್ಪೇರು ಆಂಡ ಮಾತೆರ್ಲ ಉದ್ಯೋಗ ಎತ್ತಿನ ಟಿಂಗ್ ಬರಿಯರಾಬುಜಿ ಬಟ್ರೆ ಈರೊಂಜಿ ನಿತ್ಯ ಪೂಜೆ ಮನ್ಪುಲೆ ಆಂಡ ಪ್ರಸಾದ ನಿಂಗೆ ಕೆತ್ತಲೆ ಆಂಡಲ ಯಾನು ಅಪ್ಪೆ ನಡಿಟುಂತುದು ಅಕ್ಲ ಸಂಕಲ್ಪ ಕೊಡ್ದು ಆ ಪ್ರಸಾದನು ಅಕ್ಲ ಬಾಗ್ಲಕ್ಕೊಂದು ಕೊರ್ಪೆ ಅಂಚಾದುಪ್ಪನಾಗ ಒಂಜಿ ತಿಂಗೊಳ್ಡು ಒಂಜಿ ಕಡಿಮೆ ಪಕ್ಷ ಅಣ್ಣ ಒಂಜಿ 16,000 ರೂಪಾಯಿ ಆಪುನು ನಂಗೆ ತಿಂಗೊಳ್ಡು 10-20 ರೂಪಾಯಿ ಕ್ರಾಸ್ ಆಪುನು ಇತ್ತೊಂಜಿ ಒಂಜಿ ದೇವಸ್ಥಾನ ನಡಪಾರಾಡಂಡ ಪಂಡ ಇತ್ತೆ ಕಮ್ಮಿಡ್ ಬಂಡ ಇಂಕ್ ಮುಳು ಸಂಬಳ ಒಪ್ಪುಂದಂಡ ಯಾ ಬೆನ್ಪುನಲ ಕೊರ್ಪುನಿ ಸಮಿತಿ 10,000 ರೂಪಾಯಿ ಸಂಬಳ ತಿಕ್ಕುಪುನಿ ಆಂಡ ಆ ಒಂಜಿ ಸಂಬಳಡೆ ಯಾನು ಎನ್ಮ ಜನಕ್ಲೇನು ಜೀವನ ಮಂತೊಂದಿಲ್ಲ ಎನ್ನ ಅಪ್ಪೆ 10-20 ವರ್ಷ ಆಂಡು ಆನೆಲ್ಲ ಇನ್ನು ಲೆತ್ತೊಂಬೈದೆ ತುಲೆ ದೆಡ್ತೊಂದು ಬಾರ್ಪುನಿ ಆಂಡಲ ಪ್ರತಿ ಒಂಜಿ ಕಾರ್ಯಗಳು ಆರೆ ಲೆತ್ತೊಂದು ಬರಂದಿಲ್ಲ ಅಂಚೆ ಅದುಪ್ಪುನಾಗ ಆ ಒಂಜಿ ಎನ್ಮ ಜನತ ಜೀವನ ಪೋಡು ಆಂಡ ಅಪ್ಪೆನ ಒಂಜಿ ಆಶೀರ್ವಾದ ಗ್ಯಾರಂಟಿ ಇಂಕ್ ನಿರಂತರ ಉಂಡು ಆಂಡ ನಿಕ್ಲೆಗ್ಲ ಮಾತೆಲ್ಲ ಉಪ್ಪಾಡು ಈ ಸಾನ್ನಿಧ್ಯದ ಕೈತಲ್ದ ನಮ್ಮ ಈ ಜಾಗೆ ಸಂಬಂಧಪಟ್ಟನಾರು ಸಿತರನ್ ಸೆಪ್ಟ್ ಅಂಜನೆ ಸುಧಾ ಆರ ಅಕ್ಕೆಲ ಮಾತ ಸೇರ್ದು ಒಂಜಿ ಆಯ್ನಾತ್ ಬ್ಯಾಗ್ ಒಂಜಿ ನಮ್ಮ ಮೀಟಿಂಗ್ ಲೆಪ್ಪುಗ ಆರ ಮುಂದಾಲತ್ತಡೆ ಆ ಮಾದಾ ಪದುವಲ್ನ ಒಂಜಿ ಮುಂದಾಲತ್ತಡು ನಮ್ಮ ಪ್ರಶ್ನೆ ಮಾತ ಚಿಂತನೆ ಮಂತದ ಅಪಗಣೆ ಆರು ಪಂಡೇರು ಎನ್ನ ಕೈಟುಂದು ಆವಾನ್ ಪಂಡದು ಕೇಂಡೇರು ಅಪಗಣೆ ಅವು ಎಡ್ಡೆ ಒಂಜಿ ಆ ಒಂಜಿ ಪೊರ್ತುಡು ನಂಗೆ ಪ್ರಶ್ನೆ ಚಿಂತನೆ ಬೈದುಂಡು ಈರ್ನ ಕೈಟೆ ಎಂದು ಒಂಜಿ ದೇವಸ್ಥಾನ ಜೀರ್ಣೋದ್ಧಾರ ಆಪುಣೊಂದು ಆರು ಪಂತೇರು ಅಪ್ಪದಪ್ಪುನಾಗ ಈ ವೇದಿಕೆ ಇತ್ತಿನ ಮಾತ ಹಿರಿಯ ವ್ಯಕ್ತಿಲ್ಲ ಒಟ್ಟು ಸೇರಿದೊಂಜಿ ಜೀರ್ಣೋದ್ಧಾರದ ಮೀಟಿಂಗ್ ಲೆಪ್ಪುಗ ಆಯ್ನಾತು ಬೇಗ ಈ ಒಂಜಿ ಕಾರ್ಯ ನಮ್ಮ ಜಪ್ಪುಗ ಅಪ್ಪೆ ಖಂಡಿತ ನಂಗೆ ಐಕ್ ಆಶ್ವಾದ ಮನ್ಪೇರು ಪಂಡದು ಈ ಆನೊಂಜಿ ದಯ ಪಂಡ ಒಂದು ಅಧ್ಯಕ್ಷರ ಪಾತಕ ಯಾನ್ ಪಾತೆರ ರಿಜ್ಜಿ ನಿಜವಾದಲ್ಲ ಅವು ಕೊನೆಯ ಅಂತ ಒಂಜಿ ಸಮಾರಂಭದ ಒಂಜಿ ನಿಯಮ ಆಂಡ ದಾದ ಬಂಡ ಸುರೇಶ್ ಚೌಟೇರು ಒಂಜಿ ವೇದಿಕೆಡು ಪಂಡೇರು ಅಂಚಾದಪ್ಪನ ಇಂಕ್ಲಂದು ಒಂಜಿ ಪನೋಲಿ ಅನ್ಪ ಒಂಜಿ ಆಸೆ ಅಂದು ಅಂಚಾ ಬಾಡದು ಆ ಒಂಜಿ ಕಾಸುನೇ ಅನ್ನು ಫಿಕ್ಸ್ ಮಾಡಿ ದೀತೆ ಅಂಚಾದಪ್ಪನ 1 ಲಕ್ಷ ರೂಪಾಯಿ ಯಾಳ್ನ ಆ ಸಂದರ್ಭಡು ಈ ಸಾನ್ನಿಧ್ಯ ಕೊರ್ಪೆ ಪಂಡದು ಎನ್ನ ರಡ್ಡ ಪಾತೆರೇನು ಮುಗಿತೊಂದುಲ್ಲೆ ಇಂದಿನ ದಿನವೇ ಶುಭ ದಿನ ಈ ಧರ್ಮ ಚಾವಡಿಡು ಒಂಜಿ ಧರ್ಮದ ಪಾತಿರಲ್ಲ ಅಂಚನೆ ನಮ್ಮ ಬಂಟರ ವಲಯದ ಅಧ್ಯಕ್ಷರಾಯನ ಸುರೇಶ್ ಚೌಟೇರು ಬೋನಿ ಮಲ್ತಿದ್ದಾರೆ ಅನ್ನ ಕಡೆ ಪನ್ಲೆಕ್ಕಿನ ಅಕ್ಷಯ ಪಾತ್ರ ಯಾವಡೊಂದು ಪನ್ನೊಂದು ಕಾರ್ಯಕ್ರಮದ ಮುಗಿತಾಲದ ಚುಕ್ಕೆದಿ ಒಂದೊಳ್ಳೆ ಶ್ರೀಯುತ ರತ್ನಾಕರ್ ಶೆಟ್ಟಿಗಾರ್. ಹರಿ ಓಂ. ಶ್ರೀ ಆದಿಶಕ್ತಿ ದೇವಸ್ಥಾನ ಸೇವಾ ಸಮಿತಿ ರಿಜಿಸ್ಟರ್ ಶ್ರೀ ಕ್ಷೇತ್ರ ದಡಸ್ ಇದರ ಶ್ರೀ ಆದಿಶಕ್ತಿ ಭಜನಾ ಮಂಡಳಿಯ ಬೆಳ್ಳಿ ಹಬ್ಬದ ಪ್ರಯುಕ್ತ 24 ದಿವಸಗಳ ಸಂಧ್ಯಾ ಭಜನೆ ಸಂಕೀರ್ತನೆಯ ಸಭಾ ಕಾರ್ಯಕ್ರಮಕ್ಕೆ ನಡೀತಾ ಇದೆ. ಈ ಧರ್ಮಸಭೆಟ್ಟು ಗುರುಕಾರ್ಮಿನ ವಹಿಸುವನಂಚಿನ ಸೀತಾರಾಮ್ ಶೆಟ್ಟಿ ನೆತ್ತಿಲ ಬಾಲಿಕೆ ಬೇರೆಗೆ ಜಂಟಿ ಸಮಿತಿ ಬರೋದೇನು ಸೋಲ್ಮೇಲೆ ಸೊಂದ ಒಂದಿಲ್ಲ ಅಂಚನೆ ಬುಲ್ಪಾರ್ಲಾದ ಈ ಲೇಸನ್ ಉದೀಪನೆ ಮಲ್ತಿನಂಚಿನ ಅಶೋಕ್ ರೈ ಬೇರೆಗೆಲ್ಲ ಯಾನು ಜಂಟಿ ಸಮಿತಿ ಬರೋ ಸೋಲ್ಮೇಲೆ ಸೊಂದ ಒಂದಿಲ್ಲ ಅಂಚನೆ ಧಾರ್ಮಿಕ ಪಾತೆರನಂಚಿನ ಡಾಕ್ಟರ್ ಅರುಣ್ ಉಳ್ಳಾಳ ಬೇರೆಗೆಲ್ಲ ಜಂಟಿ ಸಮಿತಿ ಬರೋದು ಯಾನು ಸೋಲ್ಮೇಲೆ ಸೊಂದ ಒಂದಿಲ್ಲ ಅಂಚನೆ ಧರ್ಮಚಾವಡದ ಮಿತ್ತ ಚಿಟ್ಟೆಡು ವಿರಾಜಮಾನ್ ರಾಯನ ಪೂರ ಬಿನ್ನೆರೆಗಳ ಜಂಟಿ ಸಮಿತಿ ಪರವಾದ ಸೋಲ್ಮೇಲೆ ಸೊಂದ ಒಂದಿಲ್ಲ ಅಂಚನೆ 24 ದಿನದ ಸಂಧ್ಯಾ ಭಜನೆಡು ಸಾಧಾರಣ 22
ಭಜನಾ ಮಂಡಳಿ ನಮ್ಮೊಟ್ಟಿಗೂ ಸೇರಿದ ಮೂಲ ಭಜನಾ ಸೇವೆಗೆ ಅಕ್ಲೆಗಲ ಸೋಲ್ಮೇಲೆ ಸಂದ ಒಂದಿಲ್ಲ ಅಂಚನೆ ಎಲ್ಲೇ ಸ್ವರನು ಮಲ್ಲ ಸ್ವರ ಮಲ್ತದ ಊರವ್ರ ಮೇಲೆ ಏನು ಲೆಕ್ಕ ಮಲ್ತಿನ ಅಂಚಿನ ನಮ್ಮ ಸೌಂಡ್ ಸಿಸ್ಟಮ್ ತಗೊಳ್ಳೇರು ಅಕ್ಲೆಗಲ ಯಾನು ಸೋಲ್ಮೇಲೆ ಸಂದ ಒಂದಿಲ್ಲ ಅಂಚನೆ ಶಾಮಿಯಾನ ವ್ಯವಸ್ಥೆ ಮಲ್ತಿನ ಅಕ್ಲೆಗಲ ಸೋಲ್ಮೇಲೆ ಸಂದ ಒಂದಿಲ್ಲ ಅಂಚನೆ ಮುಲ್ಪ ಈ ಕಾರ್ಯಕ್ರಮ ಮಲ್ಪಡೋದನ್ನ ಜಾಗೆ ಅಗತ್ಯ ಉಂಡು ಆ ಜಾಗದ ವ್ಯವಸ್ಥೆ ಮಲ್ದಿನಾರು ನಮ್ಮ ಸೀತಾರಾಮ್ ಶೆಟ್ರು ಮೇರೆಗೆ ಪಿರೋರ ಯಾನು ಸೋಲ್ಮೇಲೆ ಸಂದ ಒಂದಿಲ್ಲ ಅಂಚನೆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಮಲ್ಪೇರೆ ಒಂಜಾತ್ ಜೋಕುಲು ಕಾತುಗೊಳ್ದೇರು ಆ ಜೋಕ್ಲೆಗಲ ಜಂಟಿ ಸಮಿತಿ ಬರೋದೇನು ಸೋಲ್ಮೇಲೆ ಸಂದ ಒಂದಿಲ್ಲ ಅಂಚನೆ ನಂಗೆ ಕಣ್ಣಿಗೆ ತೋಜಂದೇನ ಮಸ್ತ್ ದಾನಿಲ್ ನಂಗೆ ಸಹಕಾರ ಮಲ್ದೇರು ಅಕ್ಲೆಗಲ ಸೋಲ್ಮೇಲೆ ಸಂದ ಒಂದಿಲ್ಲ ಅಂಚನೆ ಇನಿ ಮೂಲ ಸೇರಿದ ಅಂಚನ ಪೂರ ಭಕ್ತಾಭಿಮಾನಿಗಳ ಒಂಜೇ ಪಾತ್ರ ಸೋಲ್ಮೇಲೆ ಸಂದ ಒಂದು ಇನಿ ನಮ್ಮೊಟ್ಟಿಗೆ ಕಾರ್ಯಕ್ರಮ ನಿರೂಪಣೆ ಮಲ್ದಿನಾರು ಭಾಸ್ಕರನ್ನೇ ಬೇರೆಗಲ ಸೋಲ್ಮೇಲೆ ಸಂದ ಒಂದಿಲ್ಲ ಅಂಚನೆ ನಂಗೆ ಒಂಜಿ ನೆನಪುತಿ ಹೊಡೋದಾನ ಅಂದೆತ್ತ ಚಿತ್ರೀಕರಣ ಅಗತ್ಯ ಉಂಡು ಆ ಚಿತ್ರೀಕರಣ ಮಲ್ತಿನ ಅಂಚನ ಗಂಗಾಧರ್ ಅಸ್ಸೆಗೋಳಿ ಬೇರೆಗಲ ಸೋಲ್ಮೇಲೆ ಸಂದ ಒಂದಿಲ್ಲ ಇನಿ 2 ಜನ 1 ಲಕ್ಷ ರೂಪಾಯಿ ಪಾರದೊಂಜಿ ಬ್ರಹ್ಮ ಕಲಸದೊಂಜಿ ಗಾಡಿ ನಿಪಿ ದಾಟ್ಪಾತೀರು ಆ ಗಾಡಿಗೆ ಚಾಲಕರಾದ ಸೀತಾರಾಮ್ ಶೆಟ್ಟಿ ಇತ್ತಂಡ ಈಗ ಡೀಸೆಲ್ ಪಾಟ್ನಂಚಿನ ವ್ಯವಸ್ಥೆ ಪೂರ ಸೇರಿದ ಮಲ್ಪಗ ಪನೊಂದು ಈ ಕಾರ್ಯಕ್ರಮಕ್ಕೂ ಮುಗಿತಲ್ಲ ಚುಕ್ಕಿದಿ ಒಂದಿಲ್ಲ ಸೋಲ್ಮೇಲು ರತ್ನಾಕರ್ ಶೆಟ್ರೆ ಇಡೀ ಕಾರ್ಯಕ್ರಮ ಮುಗಿದಂಡು